ಮೇನ್ಲಿ ಸ್ಟಾರ್ ಸ್ಪೋರ್ಟ್ಸ್ ಒನ್ ಕನ್ನಡ ಪ್ರೈಮ್ ಸ್ಪೋರ್ಟ್ಸ್ ಪ್ರೆಸೆಂಟರ್ ಅದುಲ್ಲೆ ಮೂಲು ಆನುನೊಟ್ಟಿಗೆ ಉಪ್ಪುವಾಲು ಯಾನ್ ಎರಡೊಂದು ಎಡ್ಡೆಡ್ ಪಾತೆಣ್ಣ ಮನದಾನೆ ಆಯ್ತ ಸ್ಟೋರಿಯೇ ಬೇತೆ ಲವ್ ಕ್ರಶ್ ಪೂರ ಇಜ್ಜಾಂದನ ಒಂಜಿ ಪೊನ್ನಗ ಉಪ್ಪೋಲಿ ಅಂದ ಅವು ಎಂಚ ಸೊಸೈಟಿಗೆ ಕನ್ವೆ ಮನ್ಪುನಂದೆ ಇಂಕ ಗೊತ್ತಾಯ್ಚಿ. ದೇರ್ ಡಾಟರ್ಸ್ ಆರ್ ಆಲ್ಸೋ ಹ್ಯಾವಿಂಗ್ ಅಫೇರ್ಸ್ ಆರ್ ಫ್ರೆಂಡ್ಸ್ ಆರ್ ವಾಟ್ ಎವರ್. ಆ ಮೇಲ್ ಫ್ರೆಂಡ್ಸ್ ಗರ್ಲ್ ಫ್ರೆಂಡ್ ಆನಾಗ ಈರ್ ವಿಲನ್ ಆಪರ್ ಪೊನ್ನಾಗ ಕ್ಯಾಂಡಲ್ ಲೈಟ್ ಡಿನ್ನರ್ ಪೂ ಕೊರ್ಪು ನೈಟ್ ಪೂರ ಹೆಂಗ್ ಜಾಸ್ತಿ ಇಂಟ್ರೆಸ್ಟ್ ಇಜ್ಜಿ ಹೆಂಗ್ ಬೋರ್ ಅಂದ ಆಪಿನಿ ಅವು ಪೂರ. They have not, if you have not seen happy marriages, you don't want a marriage, right? Your overthinking always starts after bitter experiences. Stop speaking, you have to throw in 10, 9, 8 and the panna yan mul paatero onde uppanalu untavodu 1 gu yo rice yar mare stars was edde kaasata dharmaga kaas korpina attanna so ಒಂದು ಫಿಕ್ಸಿಂಗ್ ದೈಕ್ ಪುರದ ಅದು ಮನ್ ಪರ್ ಐ ವಿ ಬ್ರೀಚ್ ಆಫ್ ಕಾಂಟ್ರಾಕ್ಟ್ ಆಪಣ ಪಂಡ ಈ RCB CSK ಮ್ಯಾಕ್ಸ್ವೆಲ್ ಇರ್ನ ಪ್ರಕಾರ ಈ ಸಲ ರಿಟರ್ನ್ ಆಪು ಜರ ನಮ್ಮ ಟೀಮ್ ಇಂದ ಇಜ್ಜೆ ಉರ್ರಿಯಂದೆ ತೊಂದ್ರೆ ಆಪು ಜನಿಕ್ಲಿ ಲೈಫ್ ಫುಲ್ಲು ಚಿಲ್ಲಿಂಗ್ ಮಾರ್ ಲೈಫ್ ಫುಲ್ಲು ಚಿಲ್ಲಿಂಗ್ ಮಾರ್. ಮಧು ಮೈಲಂಕೋಡಿ ವಾವ್ ಪುದಾರ್ ಸರಿ ಸರಿ ಕ್ಯಾಚ್ ಮಾಡ್ತಾರೆ ಹೆಂಗೆ ಅವು ಇಷ್ಟ ಆಯ್ತು. ವೆಲ್ಕಮ್ ಟು ಚಿಲ್ಲಿಂಗ್ ವಿತ್ ಚಿಲಿಂಬಿ. ಚಿಲಿಂಗ್ಸ್ ಎಸ್ ಈ ನಿಕ್ಲಾಗಿತ್ತೆ ಫಸ್ಟ್ 1 ನಿಮಿಷದಲ್ಲೇ ಗೊತ್ತಾವು ಈ ಪಾಡ್ಕಾಸ್ಟ್ ಎಂಚೊಪ್ಪು ಒಂದು ಫುಲ್ ಮಾರ್ಲೆ ಎಂಕ್ ಮೇರ್ ಇನ್ಸ್ಟಾಗ್ರಾಮ್ ಒಡಿ ಇಂಚ ಮೆಸೇಜ್ ಮನ್ನ ಪುರ ನಾನು ಸಮ ರೋಸ್ಟ್ ಮಂತದ್ದು ಮರ್ಯಾದೆ ಪುರ ದೆಪ್ಪೇರು ಇನಿ ಇತ್ತೆ ನಮ್ಮ ಶೋಟೆ ನಮ್ಮ ಮರ್ಯಾದೆ ಪೋಯರೆ ಎಂಕಲ್ ರೆಡಿ ಆಗೋದಿಲ್ಲ ಯಾನ್ ಕೃಷ್ಣರಾಜ್ಲ ಪುರ ನೆರಡೆ ತಿಂದಾಂಡು ಆಲ್ರೆಡಿ ಇಜ್ಜಿ ಇಲ್ಲ ನಾನವಳಲ್ಲ ದೇ ಎಂಚ ವೈಬ್ ನಿಕ್ಲೆಗ್ ಇಷ್ಟಾವ್ ಜನಕ್ಲೆಗ್ ಇಷ್ಟಾವ್ ಒಂದು ಪುರ ಇಷ್ಟಾವ್ ಮಸ್ತ್ ಜನಕ್ಲೆಗ್ ಗುರ್ತೋಪ್ ಆಲ್ರೆಡಿ ಅಂಡ್ ಏರೇ ಪುರ ಗೊತ್ತಿಜ್ಜಿ ಮಧು ಮೈಲಂಕೋಡಿ ಏರ್ ಇತ್ತೆ ಫಸ್ಟ್ ಅವ ಈರ್ ಶೋ ಕೂಡ ಕಂಫರ್ಟೇಬಲ್ ಅದಕ್ಕುಲ್ಲಾರ ಯಾನಾತೆ ಕಂಫರ್ಟೇಬಲ್ ಅದಕ್ಕುಲ್ಲೋಡ ಎಂಕಿ ಪಾಡ್ಕಾಸ್ಟ್ ಬರ್ಪುನ ಏಕ ದುಮ್ಮನ ಫ್ರೆಂಡ್ಸ್ ಆಕ್ಲು ರಡ್ಡ್ ಬಂತೇರ್ ಒಂಜಿ ಸರಿಯಾದ ಒಂಜಿ ಡ್ರೆಸ್ ಪಾಡೋ ಪೋಲ ವಡ್ಡಿ ಲೆಕ್ಕ ಪೋವಚ್ಚಂದು ಒಂಜಿ ಬೊಕ್ಕಂಜಿ ಪಂಡೇರ್ ಕುಲ್ಲಾಗ ಪುರುವಂತ ಶಿಸ್ತುಡು ಕುಲ್ಲು ಒಂದು ಆಂಡ ಆರಂಚ ಕುಲಿ ಬೊಕ ಯಾಂದಲ ಯಾನ್ ರೋಲ್ ಆಪ್ನೇಡ್ ದುಂಬಾರ್ ಎಂಚ ಕುಲ್ದಿತ್ತಿರ್ಲಿ ಅವು ಮಚ್ಚಿ ಎಸ್ ಏರ್ ಇತ್ತೇನ ಐಡೆಂಟಿಟಿ ದಾದ ಅಂದಕೇಂಡ ಕೆಲವೊಂಜಿ ವರ್ಷದ ಇಟ್ಸ್ ಪ್ರೈಮರ್ಲಿ ಆಸ್ ಅ ಸ್ಪೋರ್ಟ್ಸ್ ಪ್ರೆಸೆಂಟರ್ ಸ್ಟಾರ್ ಸ್ಪೋರ್ಟ್ಸ್ ಪ್ರೆಸೆಂಟರ್ ಬಂಡ ಪನ್ಲೆ ನಮ್ಮ ಸೊ ಸ್ಟಾರ್ ಸ್ಪೋರ್ಟ್ಸ್ ನೆಟ್ವರ್ಕ್ಡ್ ಮೇನ್ಲಿ ಸ್ಟಾರ್ ಸ್ಪೋರ್ಟ್ಸ್ ಒನ್ ಕನ್ನಡ ಯಾನಾಕಲ್ನ ಪ್ರೈಮ್ ಸ್ಪೋರ್ಟ್ಸ್ ಪ್ರೆಸೆಂಟರ್ ಅದುಲ್ಲೆ ಸೊ ಇರೆಗ್ IPL ವರ್ಲ್ಡ್ ಕಪ್ ಇಜಾಂಡ ಬೇತೆ ಪೂರ ಬೈಲ್ಯಾಟ್ರಲ್ ಸೀರೀಸ್ ಏಷ್ಯಾ ಕಪ್ ಅವು ಪೂರ ಆಪುಂಡು ಅವು ಪೂರ ಕ್ರಿಕೆಟ್ ಟೂರ್ನಮೆಂಟ್ಸ್ ದೊಟ್ಟುಗು ಪ್ರೊ ಕಬಡ್ಡಿ ಆಪುಂಡು ಸೊ PKL ಇಜಾಂಡ ದುಂಬು ಕರಿಯರ್ ಸ್ಟಾರ್ಟ್ ಮಂತೀನಿ ಅನ್ ಫುಟ್ಬಾಲ್ ಇಡ್ದು ಆಕ್ಚುಲಿ ಸೊ ಅವು ಪೂರ ಲೈವ್ ಶೋಸ್ ದ ಆಂಕರಿಂಗ್ ಯಾನ್ ಮನ್ಪೆ ಸೊ ಎನ್ನೊಟ್ಟಿಗೂ ಕ್ರಿಕೆಟ್ ಎಕ್ಸ್ಪರ್ಟ್ಸ್ ಉಪ್ಪೇರು ದುಂಬು ಕ್ರಿಕೆಟ್ ಗೊಬ್ಬಿನಂಚಿನ ಇತ್ತ ರಿಟೈರ್ಡ್ ಕ್ರಿಕೆಟರ್ಸ್ ಅನಿಲ್ ಕುಂಬ್ಳೆ ಪತ್ಲೆ ಜಾನ ವೆಂಕಟೇಶ್ ಪ್ರಸಾದ್ ವಿಜಯ್ ಭಾರದ್ವಾಜ್ ಆರ್ ಇತ್ತೆ ರೀಸೆಂಟ್ ಆದ ರಿಟೈರ್ ಆಯ್ನಂಚಿನ R ವಿನಯ್ ಕುಮಾರ್ ಅಂಚಿನಗಳು ಸೊ ನಮ್ಮ ಕ್ರಿಕೆಟ್ ಸ್ಪೋರ್ಟ್ಸ್ ವಾಟೆವರ್ ಕಬಡ್ಡಿ ನಮ್ಮ ಡಿಸ್ಕಸ್ ಮನ್ಪ ಲೈವ್ ಆದ ಆ ದಿನದ ಮ್ಯಾಚ್ ದ ಬಗ್ಗೆ ಅವಾರ್ಡ್ ಓಲ್ ಅವಾರ್ಡ್ ರಿಸರ್ಚ್ ಮಂತದ ಅಕಲ್ಡ ಇನ್ಪುಟ್ಸ್ ಗೆತ್ತೋನು ಇದು ಈರ್ ದಾದ ಮಂತೊಂದುಲ್ಲಾರು ಅವನ್ ಯಾನು ಸ್ಪೋರ್ಟ್ಸ್ ದ ಜಗತ್ತಿಡು ಮಂತೊಂದುಲ್ಲ ಓ ಅಂಚ ಹಾ ಸೊ ಈರು ಇನ್ನ ಬೇರೆ ಒಂದು ಸ್ಪೋರ್ಟ್ಸ್ ರಿಲೇಟೆಡ್ ಈರ್ ಎಲ್ಲಿಯಪ್ನಾಗಡ್ದು ಸ್ಪೋರ್ಟ್ಸ್ ಇಂಟ್ರೆಸ್ಟೆಡ್ ಆತು ಈರ್ ಬಕ್ಕ ಬತ್ತಿಂದ ಆಯ್ ಪಂಡ ಇಂಕಲ್ ಇತ್ತೆ ಲಾಟ್ ಆಫ್ ಫೀಮೇಲ್ ಫ್ರೆಂಡ್ಸ್ ಎನ್ನ ಫೀಮೇಲ್ ಫ್ರೆಂಡ್ಸ್ ಕ್ರಿಕೆಟ್ ದಾಲ ಗೊತ್ತಿಚ್ಚಿ ಅಗ್ಲೇಗ ವಿರಾಟ್ ಕೊಹ್ಲಿ MS ಧೋನಿ ರೋಹಿತ್ ಶರ್ಮಾ ಗೊತ್ತು ಜಾಸ್ತಿ ಸಚಿನ್ ತೆಂಡೂಲ್ಕರ್ ಬೇತೆ ದಾಲ ಒಂದು ನೋ ಬಾಲ್ ಪಂಡದ ವೈಡ್ ಪಂಡದ IPL ಎಂಜಿನದ ಅದ ಗೊತ್ತಿಚ್ಚಿ ಈರೆಗೆ ಇಂಟ್ರೆಸ್ಟ್ ಇತ್ತಂಡ ದುಂಬುಡ್ದೆ ಸೊ ಆಂಕರಿಂಗ್ ಅಂಕ ಪೊಸತ್ತತ್ ದಾಯಪನ್ನಾಗ ಯಾನ್ ಎನ್ನ ಕರಿಯರ್ ಸ್ಟಾರ್ಟ್ ಮಾಡ್ತೀನಿ ಆಸ್ ಎನ್ MC ಮಾಸ್ಟರ್ ಆಫ್ ಸೆರೆಮನೀಸ್ ನಮ್ಮ ಸುಮಾರು ಸಂಗೀತ್ ನೈಟ್ಸ್ ಅವಾರ್ಡ್ ಈ ಜನ ಕದ್ರಿ ನೈಟ್ ಅಂಚಿನ ಪೂರ ಸುಮಾರು ಮಲ್ತದ ಬೊಕ್ಕ ಯಾನ್ ಸ್ಪೋರ್ಟ್ಸ್ಗೆ ಆಸ್ ಅ ಪ್ರೆಸೆಂಟರ್ ಆರ್ ಆಸ್ ಅ ಸ್ಪೀಕರ್ ಎಂಟ್ರಿ ಕೊರ್ನಿ ಸೊ ಎಂಕ ದುಂಬುಡ್ದೆ ಕ್ರಿಕೆಟರ್ಸ್ ನಾಕ್ಲು ಏರ್ ಪೂರ ಈ ಜನ ಸ್ಪಿನ್ನರ್ ಪಂಡ ಏರ್ ಫಾಸ್ಟ್ ಬೌಲರ್ ಪಂಡ ದಾದ ವೈಡ್ ನೋ ಬಾಲ್ ಅವು ಪೂರ ಗೊತ್ತಿತ್ತು ನಂಗೆ ದುಂಬುಡ್ದೆ ಲೆಗ್ ಬೈಸ್ ಪೂರ ಅಂಡ್ ಟೆನ್ನಿಸ್ ಅಂತ ಯಾನ್ ಏಪಲ ಎಂಕ ಒಂಜಿ ಅಭ್ಯಾಸ ದಿನೋಲ ಸ್ಪೋರ್ಟ್ಸ್ ಸೆಕ್ಷನ್ ಓದು ನ್ಯೂಸ್ ಪೇಪರ್ ಸೊ ಇಲ್ಲಡಪ್ಪ ನಮಕ್ ದೂರದರ್ಶನ್ ಮಾತ್ರ ಇತ್ತಿನ ಅಂದ್ ಅಂಚ ನಮಕ್ ಮಸ್ತ್ ಆಕ್ಸೆಸ್ ಇಜ್ಜಂಡ್ ಬೇದ ಸ್ಪೋರ್ಟ್ಸ್ ಚಾನಲ್ ಪೂರ ಬಟ್ ಹೆಂಗ್ ದಿನೋಲ ಇಂಗ್ಲಿಷ್ ನ್ಯೂಸ್ ಪೇಪರ್ ಇಲ್ಲ ಪಪ್ಪ ತರ್ಪ ಅಂದಿತ್ತೇರು ಸೊ ದಟ್ ಮೈ ಇಂಗ್ಲಿಷ್ ಇಸ್ ಗುಡ್ ಅಂಚ ಏಪಲ ಡೆಕ್ಕನ್ ಹೆರಾಲ್ಡ್ ದ ಸ್ಪೋರ್ಟ್ಸ್ ಸೆಕ್ಷನ್ ಓದು ನ್ಯಾನ್ ಟೆನ್ನಿಸ್ ಬಗ್ಗೆ ಪೂರ ಜಾಸ್ತಿ ಗೊತ್ತಿಜಿನಲ್ಲ ಇಂಕ ಟೆನ್ನಿಸ್ ದ ಸ್ಟಾರ್ಸ್ ಏರಿದ ಪೀಟ್ ಸ್ಯಾಂಪ್ರಸ್ ಏರಿ ಆಂಡ್ರಿಯಾ ಗ್ಯಾಸಿ ಸ್ಟೆಫಿ ಗ್ರಾಫ್ ಸೊ ಅವು ಪೂರ ಅಂತ ಐಡಿಯಾ ಇತ್ತು ನಂಗೆ ಟೆನ್ನಿಸ್ ದ ಸ್ಕೋರ್ ಲೈನ್ ಎಂಚ ಉಪ್ಪುಂಡು ಈ ಜನ ಫುಟ್ಬಾಲ್ ಡೇವಿಡ್ ಬೆಕಮ್ ಪಂಡ ಇಂಗ್ಲೆಂಡ್ ದ ಮಲ್ಲ ಸ್ಟಾರ್ ನೋ ವರ್ಲ್ಡ್ ಕಪ್ ಅಂಚ ಪೂರ ಸೊ
ದಟ್ ಒಂಜಿ ಪಕ್ಕಡ ಅಂತ ಪನ್ಪೆರತ್ತ ಹಿಂದಿಡ್ ಅವು ಇತ್ತು ಎಂಕ್ ಸ್ಪೋರ್ಟ್ಸ್ ದ. ಸೊ ಐ ಥಿಂಕ್ ಐಡ್ದಾದ್ರೆ ಎಂಕಿತ್ತೆ ಮಲ್ಲಾಯ್ ಬೊಕ್ಕಲ್ಲ ಇವೆಂಚುವಲಿ ಎಂಕ್ ಕ್ರಿಕೆಟ್ ದ ಆಪರ್ಚುನಿಟಿ ಬನ್ನಾಗಲ್ಲ ಇಟ್ ವಾಸ್ ಹೆಲ್ಪ್ಫುಲ್ ಬಿಕಾಸ್ ಏನ್ ಫಾಲೋ ಮಲ್ತೊಂದಿತ್ತೆ ಇತ್ತೆ ಪೂರ ಇರ ಗೊತ್ತು ಪೋಡ್ ಬಂದ ದಾಲೇಜ್ ಅವು ಇರ ಕಲ್ಪೋಲಿ ಅವ್ರ ಇತ್ತೆಲ್ಲ ಎಂಕ್ ಕ್ರಿಕೆಟ್ 100% ಪೂರ ಗೊತ್ತು ಜಂಗ್ ನಾಲೆಜ್. ಐ ಆಮ್ ನಾಟ್ ಅ ಕ್ರಿಕೆಟ್ ಎನ್ಸೈಕ್ಲೋಪೀಡಿಯಾ ಬಟ್ ಆ ಒಂಜಿ ಕಾಮನ್ ನಾಲೆಜ್ ಇತ್ತಿನ ಇಡ್ದಾದ ಈಸಿ ಆಪುಂಡು. ಅಂಡ ಈರ್ನ ಎಂಚೂರು ಎಂಗ್ಲು ಪಿರಪೋಯ್ ಈರ್ ಅಡೆ ಮುಟ್ಟ ಎತ್ತನ ಹಿಡ್ದು ಈರು ಒಲ್ತಾರ. ಸೊ ಮೈಲಂಕೋಡಿ ದಾದ ಅಂತ ಮಸ್ತ್ ಜನಕ್ಕೆ ಏನೇರು ಮೈಲಂಕೋಡಿ ಪಂಡ ಆಕ್ಚುಲಿ ಎಂಕ್ಲ ಫ್ಯಾಮಿಲಿದ ಪುದಾರ್ ಎಂಕ್ಲ ಊರು ತೋಟ ಎಂಕ್ಲ ಒಂಜಿ ಪ್ರಾಪರ್ಟಿದ ಪುದಾರ್ ಮೈಲಂಕೋಡಿ ಅಂತ ಬಟ್ ಅಂಚದೆ ಊನ ಫ್ಯಾಮಿಲಿ ಪ್ರಾಪರ್ಟಿ ಅಂಡ್ ಎಂಕ್ಲ ಇಲ್ಲದ ಪುದಾರ್ ಮೈಲಂಕೋಡಿ. ಸೊ ಬೇತೆ ಏರ್ಲೈರೆಗ್ ಅವೇ ಸರ್ನೇಮ್ ದಾಖಲು ತಿಕ್ಕಾಯ್ರು ಎಂಕ್ಲನೆ ಫ್ಯಾಮಿಲಿ ದೊಡ್ಡ ಉಲಾಯ್ ಎಂಕ್ಲು ಕಸಿನ್ಸ್ ದೊಡ್ಡಪ್ಪ ಚಿಕ್ಕಪ್ಪನ ಜೋಕುಲು ಅವು ಬುಂಡ. ಸೊ ಅವು ಕಾಸರ್ಗೋಡ್ ಬದಿಯಡ್ಕ ಪನ್ಪಿರ ಒಂಜಿ ಎಲ್ಲಿಯ ಟೌನ್ ದ ಕೈತಾಲ್ ಉಪ್ಪು ನಂಚಿನ ಒಂಜಿ ಜಾಗ ಎಂಕ್ಲ. ಸೊ ಅಲ್ಪನೆ ಪುಟ್ಟಿನಿ ಮಲ್ಲಾಯ್ನಿ 10th ಮುಟ್ಟ ಅಲ್ಪನೆ ಕಲ್ತೀನಿ ಊರುಡೆ ಆಮೇತ ಕೈತಾಲ್ ಸ್ಕೂಲ್ ಎಡ್ ಪೂರ ಬೊಕ್ಕ PUC ಇಡ್ದು ಯಾನ್ ಕುಡ್ಲಗ್ ಶಿಫ್ಟ್ ಆಯೆ PUC St. Agnes. And a PUC bokka degree St. Agnes. Why bokka St. Aloysius again a masters poditte. Oh, Aloysius. ಅಂಚನೆ ಗೊತ್ತ ವಿಶೇಷ ಒಲವು ಇದು Agnes ಲೆಂಗ್ಲೆ ಬಾರಿ ಮುಟ್ಟ ಪೋಂದಿತ್ತ ದಾಯಗಂದ್ಯಂಕಿ ಅಲ್ಲ ಪೋಂದಿತ್ತ ಯಾನ್ ಗೆಸ್ಟ್ ಆದ್ ಬರೋ ಹೋಗ್ಬೇತ ಅಂಚ ಅವು ಇತ್ತದ ಪನ್ನೋಚೀರು ಕಲ್ತೊಂದು ಪುನಗ ದಾಲಪುರ ಬಂದಿದ್ದಾರೆ ಕಾರ್ ಕಾಲೇಜ್ ಯಾನ್ ಡೀಸೆಂಟ್ ಯಾನ್ ಕಾಲೇಜ್ ಡೇಗ್ ಪೋಂದಿತ್ತ ಕಾಲೇಜ್ ಡೇಗೆ ಆಕ್ನೆಸ್ ದ ಈರ್ದಾಯ್ ಪೋಂದಿತ್ತೀನಿ ಇನ್ವೈಟ್ ಇಂಚ ಫ್ರೆಂಡ್ಸ್ ಲೆ ತೊಂದಿತ್ತೆ ಇತ್ತ ಫ್ರೆಂಡ್ಸ್ ಅಪ್ಪಗ ಅಪ್ಪಗ ಫ್ರೆಂಡ್ಸ್ ಇನ್ವೈಟ್ ಅನ್ಬೋನು ಕಾಲೇಜ್ ಡೇಗ್ ಬಲ ಗರ್ಲ್ಸ್ ಕಾಲೇಜ್ ಈರ್ದಾಯ್ ಪೋಂದಿತ್ತೀನಿ ಪೋಲಿ ಕಾಲೇಜ್ ಡೇಗ್ ಆನುಲ್ಲ ಅಂದಾಯ್ ಬಚ್ಚಿತ್ತನ ನಿಖಲ ಕಾಲೇಜ್ ಡ್ಯಾನ್ಸ್ ಪ್ಲೇಯರ್ ಪೋಪು ನೀರು ಎನ್ನ ರೋಸ್ಟಿಂಗ್ ನಮ್ಗೆ ಅಂಚ ಇದು ಮಾಸ್ಟರ್ಸ್ ಎಲೋಶಿಯಸ್ ಇಡ್ ಮಂತ ಎಲೋಶಿಯಸ್ ಅನ್ನ ಮಾಸ್ಟರ್ಸ್ ಯಾನ ಕಾಮರ್ಸ್ ಗ್ರಾಜುಯೇಷನ್ ಮುಗಿತೇನ ಎಂಕ್ ವಾಯ್ ಬೊಕ್ಕ ಆಕ್ಚುಲಿ ಮಸ್ತ್ ಆಸೆ ಐತಿ ಎಂಕ್ PR ಐ ಮೀನ್ ಐ ವಾಂಟೆಡ್ ಟು ಬಿ ಅ PR ಪ್ರೊಫೆಷನಲ್ ಪಬ್ಲಿಕ್ ರಿಲೇಷನ್ಸ್ ಅಂಡ್ ಎಂಕ್ ಆತನಗ ಅಂಡ್ ಪಬ್ಲಿಕ್ ರಿಲೇಷನ್ಸ್ ಎಡ್ಡೆಡ್ಡೆ ಕಾಲೇಜಸ್ ಪೂರ ಪೂನೆ ಆಮೇಲೆ ಮೇ ಮತ್ತೆ ದೂರ ನಾನು ಹೆಂಗೆ ದಾದ ನಾಂಡು ಹಾಸ್ಟೆಲ್ 5 ವರ್ಷ ಇತ್ತದಾಂಡು ಕೂಡ ನನ್ನಲ್ಲ ಇಲ್ಲಾರ್ದು ದೂರ ಪೋಪಿನ ಬಚ್ಚ ದಾಪಣ ಪೊಪ್ಪಮ್ಮ ಇತ್ತೆಲ್ಲ ಮಾಯಲಂಕೋಡಿ ಎಂಕ್ಲ ಊರುಡೆ ಉಳ್ಳೇರು ಹೆಂಗೆ ಕಾಂಡು ಮಸ್ತ್ ದೂರ ಪೋಂಡ ಬೊಕ್ಕ ಒಂಥರ ಆ ರೂಟ್ಸ್ ಇಡ್ದು ದೂರ ಪೋಯ್ಲಕ್ಕ ಆಪುಂಡು ಒಂದೇ ಕೊಂಚ ಫೀಲ್ ಬರ್ತನ್ ಹೈಕ್ ಬೊಕ್ಕ ಕೈತಾಲ್ ಕಾಲೇಜ್ ಒಂದಿ ಮಣಿಪಾಲ್ ಯಾನು PUC ಇಡ್ದೇ ಯಾನು ವೀಕೆಂಡ್ಸ್ ಪೂರ ಫ್ರೆಂಡ್ಸ್ ನಕ್ಲೊಟ್ಟು ಪೋಪಿನಿ ಪಾರ್ಟಿ ಮನ್ಪುನು. ಸೊ ಐ ನ್ಯೂ ಮಣಿಪಾಲ್ದ ಲೈಫ್ ಎಂಜಾಯ್ ಪಂದು ಹಿಂಗೆ ಕಾಂಡು ಯಾನು ಕುಡ್ಲಡಿತ್ತದೇ ನಮ್ಮ ಮಣಿಪಾಲ್ ಪಾರ್ಟಿ ವಾಟ್ ಎವರ್ ದಟ್ ಸಾರ್ಟ್ ಆಫ್ ಲೈಫ್ ಸ್ಟೈಲ್ ಆಫ್ ಕೋರ್ಸ್ ಅಪ್ಪಗಲ ಯಾನು ಜಾಸ್ತಿ ಪರೊಂದು ಅಂಚಿನ ಕ್ಯಾರೆಕ್ಟರ್ ಅತ್ತು ಬಟ್ ಹೆಂಗೆ ಡಾನ್ಸ್ ಪೂರ ಮನ್ಪುನು ಮಸ್ತ್ ಇಷ್ಟ ಯಾನೆನ್ನೆ ಕುಡ್ಲಡಿತ್ತದ ಇಂಚ ಪೂರ ನನ್ನ ಮಣಿಪಾಲ್ಡಿತ್ತು ನಾ ಕಲ್ಪುನ ಏತ್ ಗಮ್ಮತ್ ಮಲ್ಪುನ ಏತ್ ಅಂದೊಂಜಿ ಎಲ್ಲಿಯ ಕ್ಯಾಲ್ಕುಲೇಷನ್ ಮಾಡ್ತಿತ್ತ ರೇಟ್ ಆ್ಯಂಡ್ ಐ ಥಿಂಕ್ ಮೈ ಮೆಚಾರಿಟಿ ಟುಕ್ ಓವರ್ ಅಪ್ಪಗನೆ ಆ್ಯಂಡ್ ಐ ಥಾಟ್ ಬೊಚ್ಚಿ ನಮ್ಮ ಕುಡ್ಲಡೆ ಉಂತುಗ ಯಾವ ನಮಕ ಮಣಿಪಾಲ್ ಪೂರ ಪೋಪಿನ ಬೊಚ್ಚಿ ಯು ನೆವರ್ ನೋ ಐ ಮೇ ಬಿ ಕ್ಯಾರಿಡ್ ಅವೇ ವಿತ್ ದ ಲೈಫ್ ಸ್ಟೈಲ್ ದೇರ್ ಅಂದ್ ಅಂಚ St. Aloysius ಪೋಯಿನಿ. ಸೊ ಇಟ್ ವಾಸ್ ಅ ನ್ಯೂ ಕೋರ್ಸ್ ಅಪ್ಪಗ ಸ್ಟಾರ್ಟ್ ಆಯ್ನ ಅದೇ ಮಾಸ್ ಕಮ್ಯುನಿಕೇಶನ್ ದ ಕೋರ್ಸ್ St. Aloysius ಸ್ಟಾರ್ಟ್ ಮಲ್ತಿತ್ತೇರು. ಸೊ ಅಂಚನೆ Aloysius ರವನ್ ಮಲ್ತೀನಿ. ಓ ಇರಂಚೆತ್ತ ಗ್ರೋಯಿಂಗ್ ಅಪ್ ಇಂಚನೆ ನೇರ್ಪುನ್ ಅಂಚನೆನಾ ತೆಂಜ ಆಕ್ಚುಲಿ ಎಸ್ ಅಂದೆ ಅತ್ತು ಓಡಾಡ್ದ ಸ್ಟಾರ್ಟ್ ಆದುಪ್ಪ ಇಂಚಿನ ಲೈಫ್ ಯಾನ್ ಇಂಚಿನ ವೇ ಆಫ್ ಟಾಕಿಂಗ್ ಬರ ಎಲ್ಲೆಡ್ದೆ ಐ ಥಿಂಕ್ ಯಾನ್ ಪೊಪ್ಪನೊಟ್ಟಿಗೆ ತಿರ್ಗುನ್ ಪನ್ನಗ ಪೊಪ್ಪ ವೀಕೆಂಡ್ ಆರ್ನ ಪಲಿನಿಲ್ಲ ಪುರ್ ಪೋಪಿನಂಡ ಆರ್ನೊಟ್ಟಿಗೆ ಕಾರ್ಡೆ ಎದುರು ಫ್ರಂಟ್ ಸೀಟ್ ಇಡ್ಕುಲ್ಲೊಂದು ಯಾನ್ ಪೋಪಿನಿ ಇಜಾಂಡ ತೋಟದ ಕಾರ್ನೊಟ್ಟು ಪೋಪಿನಿ ಪಂತಿ ದೆಪ್ಪರ ಪುರ ಪೆತ್ತಾಗ ಅಂಚ ಇಜಾಂಡ ಇಲ್ಲ ತೋಟದ ಬೇಲೆ ಉಪ್ಪುಣತೆ ಇಜಾಂಡ ಪೆತ್ತಾಗ ಅರ್ಕಂಜಿ ಗೊರೆ ಪೋನಾಗ ಯಾನ್ಲ ಒಟ್ಟು ಪೋಪಿನಿ ಅಂಚ ಪುರ. ಸೊ ಎನ್ನನ್ನ ಪೊಪ್ಪ ಒಂಜಿ ಟಿಪಿಕಲ್ ಪೊಂಜೋಕ್ಲೇನ್ ಒಂಜಿ ಬಾರಿ ಮೋಕೆಡ್ ಎಂಚ ಒಂಜಿ ಕೊಂಗಾಟ ಪನ್ಪೇರತೆ ಐಡ್ದು ಜಾಸ್ತಿ ಏನೋ ಒಂಜಿ ಎಲ್ಲ ಲಿಟಲ್ ಬ್ರೋ ಲೆಕ್ಕ ಪನೋಲಿ ಏನೋ ಪೊಪ್ಪ ನಾನು ಟ್ರೀಟ್ ಮಾಡ್ತೀನಿ ಅಂಚೆ ಎಲ್ಲಿಡ್ದವು ವಿನಮ್ರ ಸ್ವಭಾವಡು ಅಂತ ಬಾರಿ ನೆಟ್ಟು ಶೇಲೆ ಒಂಜಿ ಉಪ್ಪುನ ಪೋಡಿಗೆ ಪನ್ಪುನ ನರಂಬ ಇಜ್ಜ ನಾನು ಎಲ್ಲಿಡು ಪುನಃ ಏನ ಕಸಿನ್ ಹಾಕ್ಲು ಪೂರ ವೆಕೇಶನ್ ಪೂರ ಬರೋಂದಿತ್ತೇನತೆ ಹೆಂಗೆ ಇತ್ತೆಲ್ಲ ಚಿಕ್ಕಿ ಪೂರ ಪನ್ಪೇರು ಇಲ್ಲಾಡು. ಸೊ ಆ ಏನಾರ್ದು ಒಂಜಿ ವರ್ಷ ಮಲ್ಲ ಬಟ್ ಆಂಡಲ ಒಂತ ಪಾಪ ಐತೆ ಎಲ್ಲಿ ಒಪ್ಪನಾಗ ವೆರಿ ಸ್ವೀಟ್ ಆಂಡ ಯಾನಂತ ಇಂಚ ರೌಡಿ ಕ್ಯಾರೆಕ್ಟರ್ ಆಯ ದಾದಾಕ್ ಒಂಜಿ ಬಂದಾಗ ಐ ಥಿಂಕ್ ಹೆಚ್ಚಿನ ಇಲ್ಲಿ ಆರ್ಗ್ಯುಮೆಂಟ್ ಅಪ್ಪಗನೆ ಯಾರು ಪನೋದಿತ್ತೆಗೆ ನಿನ್ನ ಕಲ್ಲಡಿ ಅಲ್ಲಿ ಕುಟ್ಟುದು ಜನ ಸೊ ಚಿಕ್ಕಮ್ಮ ಈ ಅಪ್ಪಗನೆ ಲೈಕ್ ಮಿನಿ ಪಟಾಕ ಅಲ್ಲಕ ಜೋರಿತ್ತ ನಂಚ ಜೋರ್ ಬಣ್ಣ ಯಾನ್ ಆಕ್ಚುಲಿ ಮಸ್ತ್ ಪಾಪ
ಜೋರ್ ಬಂಡಾರ ಆಕ್ಚುಲಿ ಮಸ್ತ್ ಪಾಪ. ఒక ఇల్లడేరాన్ల రాంగ్ నంబర్ పూర బత్తన గడి గడి బత్తన అక్లే ఫోన్ యానే నేర్పును పూర పంట అర్థ పూజ రాంగ్ నంబర్. ಯವ್ವೋ ಭಯಂಕರ ಮಾರೆ. సో ಡಿಸ್ಟೆನ್ಸ್ ಇಪ್ಪಡ್. సో అంచ బొక్క ఎన్ అమ్మ పాప ఆర్నాథಗೆ కిచెన్ డే వాట్ ఎవర్ షీ వాజ్ అ టిపికల్ నార్మల్ వెరీ నైవ్ ఇన్నసెంట్ హోమ్ వైఫ్ లెక్క. సో ఇంక ಆರ್ನೋಟುಗೆ ಆತು ಜಾಲ ಇಂಟ್ರಾಕ್ಷನ್ ಇತ್ತದ ಇಂಕ ಈ ನಾರ್ಮಲ್ ಪಂಡ ಆ ಒಂಜಿ ಪೊನ್ನುಲ್ ಮನ್ಪುನ ಆಕ್ಟಿವಿಟೀಸ್ ಇಂಕ ಮಂತದ ಜಾಸ್ತಿ ಗೊತ್ತಿಜಿ ಎಲ್ಲಡ್ದು. ಸೊ ಅಂಚ ಐ ಥಿಂಕ್ ಆ ಔಟ್ಡೋರ್ ಕ್ಯಾರೆಕ್ಟರ್ ಉಂಡತೆ ಅವು ಕಂಟಿನ್ಯೂಡ್ ఇంకా ఫ్రీడమ్లా టచ్ ఉడైన పేరెంట్స్ ఇంకా కొరియర్ పండ ఈ పొన్ను అంచ మన్పెర బల్లి అంచ పాతెర్రె బల్లి ఈ తీరాల గెస్ట్ బత్తన బల్తొంದು ಉಲಾಯ್ ಪೋಪುನ ಪೂರೇಜಿ ಯಾನಾಲ್ ಪಂಡ ಕೂಲನು ಪಪ್ಪನಟ್ಟು ಓ ಅಂಚ ಫುಲ್ ಕಾನ್ಫಿಡೆನ್ಸ್ ಲಪಗ ನೀವು. ಹಾ ಸೊ ಅಪ್ಪಗ ಜನಕಲ್ದ ಪಾತೇರ್ನ ಪೂರ ಇಷ್ಟ. ಅಂದೇರ್ಲೆಂಡ ಪಾತೇನೆ ಯಾನಕಲ್ದ ಪಾತೇರ್ನು ಅಂಚ ಪೂರ ಇಂಕ ಪಂಡ ಶೈನೆಸ್ ಅಂದ ಇಂಕ ಇಜ್ಜಾನ್ ಬೊಕ ಸ್ಕೂಲ್ಲ ಯಾನ ಜಾಸ್ತಿ ಅನ್ನ ಫ್ರೆಂಡ್ಸ್ ಪೂರ ಆನುಲೆ ಅಕಲ್ನೊಟ್ಟಿಗೆ ಪಾತೇರ್ನು ದಾಲ ಗಲಾಟೆ ಪೂರ ಎತ್ತನ ಅಕ್ಲೆಗೆ ಯಾನ ಹಾಕುನು. ಅಂಚಿನ ಪೂರ ಸೀನ್ ಉಂಡ ಹಾಕದಿನ ನೆನಪುಂಡ ಒಂದು ಇನ್ಸ್ಟೆನ್ಸ್ ಉಂಡ ಕೆಲವು ಪೂರ ಐ ಥಿಂಕ್ ಚೇಸ್ ಮಂತೊಂದು ಎನ್ನ ರಡ್ಡ್ ಎಡ್ಡೆ ಫ್ರೆಂಡ್ಸ್ ಇತ್ತೇರು ಸ್ಕೂಲ್ಡ್ ಐಟ್ ಇತ್ತೆ ಮೈ ಫಸ್ಟ್ ರಾಖಿ ಬ್ರದರ್ ಧನ್ರಾಜ್ ಅಂದ್ ಇತ್ತ ಟರ್ಕಿಡುಲ್ಲೆ ಊರಿಗೆ ವೆಕೇಶನ್ಗೆ ಬೈದ್ ಆಯ್ಕೆ ತಿಕ್ಕೊಡು ತಿಕ್ಕದಿಜಿ ನಾನೆಲ್ಲ. ಸೊ ಆ ಎಂಕೆ ನಮಗೆಲ್ಲ ಕಾನೆ ಯಾನ್ ಓನಸ್ ಕಾನೆ ಜನ ಆಯ್ನ ಟಿಫಿನ್ ಹಿಡ್ದು ಯಾನ್ ಪುಂಡಿ ಪುರದೆತ್ತು ತಿನ್ಪುನು ಹೈಸ್ಕೂಲ್ ಅಂಚೊಂದು 2-3 ಸಲ ಎಂಕ್ಲೆ ಜೋರ್ ಗಲಾಟೆ ಯಾನ್ ಹಾಕ್ಲೇನ್ ಗಿಡತೊಂದು ಪೋಪಿನಿ ಪಿರೋಡು ಬಲಿ ಪಾವನ್ ಹಾಕ್ಲೇನ್ ಅಕ್ಲು ಪಾಪ ಲಾಸ್ಟ್ ಸೈತೆ ಪಡ್ಬೋದು ಟಾಯ್ಲೆಟ್ ಎಲ್ಲ ಯವ್ವೋ ಪಡ ಯಾನ್ ನನ್ ಬುಡ್ಪುನೇಜಿ ನಿಕ್ ಪೆಟ್ ಪಾಡುವೇನೆ ಯಾನ್ ಹಾಕ್ಲ ಪಿರೋಡ್ ಬಲಿಪುನ್. ಸೊ ಐ ಥಿಂಕ್ ಅವು ಪೂರ ಅಂಚ ಪೂರ ಇತ್ತಿನ ಇತ್ತಾದ್ರ ಎಂಕ್ ಅವು ಒಂಜಿ ಸೊಸೈಟಿ ಯಾನ್ ಒಂಜಿ ಪೋಡಿದು ಉಪ್ಪೋಡು ಅವು ಪೂರ ಎಂಕ್ ದುಂಬುಡ್ದು ಇಜ್ಜಾನ್. ಆಫ್ ಕೋರ್ಸ್ ಇಟ್ ಹ್ಯಾಡ್ ಅವು ಬ್ಯಾಕ್ ಫೈರ್ ಆತನ ಎಂಕ್. ಎಂಚ ಫಾರ್ ಎಕ್ಸಾಂಪಲ್ ಇತ್ತ ಯಾನ್ ಪಂಡದೆ ಯಾನ್ ನನ್ನ ಫ್ರೆಂಡ್ಸ್ ಆನುಲೆ ಜಾಸ್ತಿ ಬೊಕ ಎಂಕ್ ಬಿಕಾಸ್ ಎನ್ನ ಪೊಪ್ಪನೊಟ್ಟಿಗೂ ರ್ಯಾಪೋ ಇತ್ತಿನ ಇರ್ದಾತ ಎಂಕ್ ಹೈಸ್ಕೂಲ್ ಪುರ ಐತೆ ಆಕ್ಚುಲಿ ಟೀನೇಜ್ ಪನ್ಪೇರತೆ ಪಂಡ ಯಾನುಲ್ಲ ಟುವರ್ಡ್ಸ್ ಇರ ಕೊಂಚ ಅಟ್ರಾಕ್ಷನ್ ಬರ್ಕೊಂಡು ಲವ್ ಲಸ್ಟ್ ವಾಟ್ ಎವರ್ ಎಂಕ್ ಅವು ಪಂಡ ದಾದಾ ಅಂದೇ ಗೊತ್ತುಜಿ ಆಕ್ಚುಲಿ. ಓ ಎಂಕ್ ಹೈಸ್ಕೂಲ್ ಕ್ರಶ್ ಪಂಡ ದಾದಾ ಅಂದೇನೆ ಗೊತ್ತುಜಿ. ಬಟ್ ಎನ್ನ ಕೋಎಡ್ ಸ್ಕೂಲ್ ಯಾನ್ ಪಂಡ ಐ ವಾಸ್ ಸ್ಕೂಲ್ ಹೆಡ್ ಯಾನ್ ಅಪ್ಪಗಲ ಯಾನ್ ಫುಲ್ ಏರ್ ಪೂರ ಸಾಕ್ಸ್ ಪಾಡ್ ಒರಿಯೆಲ್ಲ ಬುಡ್ರೆಜ್ಜಿ ಯಾನ್ ಲೇಟ್ ಪತ್ತಿನಾಗ್ಲೇನ್ ಪೂರ ಪತ್ತುನು ಫೈನ್ ಪಾಡ್ನು ಎನ್ನ ಸ್ಕೂಲ್ ಹೆಡ್ ಪಂತಿನ ಆನ್ ಜಾಸ್ತಿ ಆಯ್ ಒಂತೆ ಲೀನೆಂಟ್ ಪೂರ ಒಂದು ಯಾನ್ ಇಜ್ಜಿ ಬುಡ್ದು ಕೊರ್ರೆ ಚಾನ್ಸ್ ಇಜ್ಜಿ ಯಾನ್ ಸ್ಟ್ರಿಕ್ಟ್ ಯಾನ್ ಅಜ್ಜ ಪೂರ ಯವ್ವೋ ಮೇರ್ನ ಕ್ಲಾಸ್ಮೇಟ್ಸ್ ಪೂರ ಪೋಯಿನ್ಯಾ ಇಜ್ಜೆ ಹೆಡ್ ಎನ್ನ ಬೆಸ್ಟ್ ಫ್ರೆಂಡ್ ನೋಟ್ಸ್ ಯಾನ್ ಏತ್ ಬರೆದೆ ಗೊತ್ತುಂಡ ಆ ಸೈಡ್ಲ ಉಂಡ ಎನ್ನ ಬೆಸ್ಟ್ ಫ್ರೆಂಡ್ಸ್ ಅಂದ ಆಯಡೆ ಇರ್ಲ ಯಾನ್ ಐ ಆಮ್ ವೆರಿ ಪ್ರೊಟೆಕ್ಟಿವ್ ಅಪ್ಪಗಡ್ದ ಅಂಚನೆ ಆಯ್ ಸ್ಕೂಲ್ಗೆ ಬರ್ರೇನೆ ಇಜ್ಜಿ ಆಗ ಇತ್ತಿನ ಒಂಜಿ 4 ಲವ್ ಆಪಿನಿ ಅವು ಅಡೆಗೆ ಕಟ್ ಆಪಿನಿ ಆಯ್ನ ಆಯ್ ಬೊಕ 4 ದಿನ ಸ್ಕೂಲ್ ಬರ್ರೆ ಇಜ್ಜಿ ಯಾನ್ ಆಯ್ನ ಟೆನ್ಷನ್ ಗೆತ್ತೊಂಡು ಬೊಕ ಆಯ್ನ ನೋಟ್ಸ್ ಪೂರ ಯಾನೆ ಬರೆಪಿನಿ ಆಯ್ನ ಆತ ಹ್ಯಾಂಡ್ ರೈಟಿಂಗ್ ಆಯ್ನ ಮ್ಯಾಚ್ ಮನ್ಪೆರೆ ಪೂರ ತೂಪುನ್ ಐಟಿಲ್ಲ ಕೆಟ್ಟಿದೆ ಟೀಚರ್ ಎಂಕೆ ನೆರ್ತಾರೆ ನಿನ್ನ ಅದು ತೂಂಡ ಗೊತ್ತಾಪುಂಡು ನೆಕ್ಸ್ಟ್ ಟೈಮ್ ಬೇತದ ಅಲ್ಲ ಮನ್ಪು ಅಂದ್ ಬೊಕ ಆಯ್ನ ಮೋನ್ ಎಂಚ ತೂಪು. ಸೊ ಯಾನ್ ಹೈಸ್ಕೂಲ್ ಆಬ್ವಿಯಸ್ಲಿ ಐ ಥಿಂಕ್ ಎನ್ನ ಎಲ್ಲಾಡು ವೆಕೇಶನ್ ದಪ್ಪಗ ಮಾತ್ರ ಎನ್ನ ಕಸಿನ್ಸ್ ನಕುಲು ಬರೋಂದಿತ್ತೇರು ಊರಿಗೂ ಆರ್ ಓಣಮ್ದಪ್ಪಗ ಕ್ರಿಸ್ಮಸ್ 4 ದಿನ ಬರ್ಪೇರು ಅಕುಲ್ ಪೀರ್ ಅಕುಲ ಲೈಫಿಗೆ ಪೋಪೇರು ಎನ್ನ ಕಸಿನ್ಸ್ ಕ್ಯಾಲಿಕಟ್ ಮ್ಯಾಂಗ್ಳೂರ್ ಅಂಚಪುರ ಐತಿನ ಅಕುಲ್. ಸೊ ಎಂಕಿ ಸ್ಕೂಲ್ ಆಯ್ ಬೊಕ್ಕ ಎಂಕ ಪಾತೆರ್ರೆ ಇರ್ಲ ಇಜ್ಜಿ ಪೊಪ್ಪಡ ಪಾತೆರೋಡು ಇಜ್ಜಿನ ಅಮ್ಮಡ ದಾದಲ್ಲ ನಾರ್ಮಲ್ ಟಾಪಿಕ್ಸ್ ಪಾತೆರೋಡು ಅವ್ರು ಟಿವಿ ತೋಡು ಅಪ್ಪಗ ನಮ್ಮ ಅಂಚದಾಲ ಇತ್ತದಲ್ಲಕ ಟಿವಿ ಆಪ್ಷನ್ಸ್ ಇಜ್ಜಾಣತೆ ಈ ಜನ ನಾಯಿನೊಟ್ಟು ಗೊಬ್ಬುನು ಪೆತ್ತದ ಕೈತಾಲ್ ಪೋಪಿನಿ ಬೇಲೆದಕ್ಲ ಇತ್ತಿನಕ್ಲ ಹಾಕ್ಲ 6 ಗಂಟೆಗೆ ಹಾಕ್ಲ ಬೇಲೆ ಮಂತ್ ಪೋಪೇರು. ಸೊ ಎಂಕ್ ಸ್ಕೂಲ್ ಅವರ್ಸ್ ಆಯ್ ಬೊಕ್ಕ ಈ ನಾರ್ಮಲ್ ಜೋಕುಲ್ ಗೊಬ್ಬು ಇರತ್ತೆ. ಐ ಆಮ್ ಶೋರ್ ಯು ಆಲ್ಸೋ ಪ್ಲೇಡ್ ಈ ಜನ ಸಂಡೆ ಪೂರ ಎಲ್ಲ ಕ್ರಿಕೆಟ್ ಗೊಬ್ಬುನ ದಾಲೇಜಿ ಜುಬುಲಿಯ ಪೊನ್ನುಲ ದಾದ ಗೊಬ್ಬರು ಎಂಕ್ ಅವು ಪೂರ ಇಜ್ಜಿ. ಸೊ ಐ ಥಿಂಕ್ ವೆನ್ ಐ ವಾಸ್ ಈ ಟೀನೇಜ್ ಸ್ಟಾರ್ಟ್ ಆಯ್ರ ಆನಾಗ I had that thing enk I want friends school ay bokale keranla patere bodu apane nakkagla enkla 10 years difference obbo yana 9.5 ha so yana illi second standard appagane all kudlaga shift aduttal studies ige so enk ancha patere like enna age de erana boda ta enk discuss manpere patere. ಸೊ ದೆನ್ ವಾಟ್ ಹ್ಯಾಪನ್ ಯಾನ್ ಸ್ಕೂಲ್ ಡೇ ನ ಕೆಲವು ಫ್ರೆಂಡ್ಸ್ ನಕುಲ್ ಒಟ್ಟಿಗೆ ಅವ್ರ ಎಂಕನ ಕೆಲವು ಲೆಕ್ಚರರ್ ನಕುಲ್ ಕ್ಲೋಸ್ ಆಯ್ರೆ ನ ಟೀಚರ್ಸ್ ಅನ್ಫಾರ್ಚುನೇಟ್ಲಿ ಅವಲ ಆನುಲೆ. ಸೊ ಯಾನ್ ಹಾಕುಲ್ ಸ್ಕೂಲ್ ಆಯ್ಬೇಕಲ್ಲ ಹಾಕುಲ್ ಎಂಡೊಂಜಿ ಒಂತೆ ಪೊರ್ತು ಪಾತ್ರ ಅಂಡ್ ಜೆನ್ಯುನ್ಲಿ ಯಾನ್ ಹಾಕ್ಲೆ ನನ್ನ ಬ್ರದರ್ಸ್ ಲೆಕ್ಕ ತೂಯಿನಿ ಬಿಕಾಸ್ ಐ ಡೆಂಟ್ ಹ್ಯಾವ್ ಅ ಬ್ರದರ್. I wanted a brother figure ink, you know, like chill man pere onte nerra adupu anche ink, so I never had that. Apaga suran ade urate
ಮೂಲು ಆನುಲೊಟ್ಟಿಗೆ ಉಪ್ಪುವಾಲು ಆನುಲೊಟ್ಟಿಗೆ ಪಾತೆರೊಂದು ಉಪ್ಪುವಾಲು ಪೂರೆಲ್ಲ ಪಾತೆರೊಂದು ಲೇರಂದು ಪೂರ ಇಲ್ಲಾಗ ಪ್ರೆಷರ್ ಪಾಡ್ರೆ ಶುರು ಮಲ್ತೆ ಇನ್ ದ ಸೆನ್ಸ್ ಸ್ಕೂಲ್ ದಾಕುಲ್ಲ ಐ ಥಿಂಕ್ ಪ್ರಿನ್ಸಿಪಲ್ ಓದಿದ್ದಿನ ಐ ವಾಸ್ ವೆರಿ ಗುಡ್ ಇನ್ ಮೈ ಸ್ಟಡೀಸ್ ಐ ಮೀನ್ ಫಸ್ಟ್ ರ್ಯಾಂಕ್ ಮಿಸ್ ಆಗೋದಿಲ್ಲ ಸೆಕೆಂಡ್ ಕನ್ಫರ್ಮಿಂಗ್ ಅಂಚ ಬಟ್ ಪ್ರಿನ್ಸಿಪಲ್ ನಾಕುಲ್ಲ ಎತ್ತದ ಇಜ್ಜಿ ಪೂರ ಸ್ಕೂಲ್ ಪೂರ ಪಾತೆರೊಂದು ಉಲ್ಲೇರು ಅಲ್ಲಿ ಆಲ್ವೇಸ್ ಹುಡುಗರೊಟ್ಟಿಗೆ ಮಾತಾಡ್ತಾ ಇರ್ತಾಳೆ ಅವಳು ಬೊಕ್ಕರಡ್ ಲೆಕ್ಚರರ್ ಆಕುಲ್ ಪೂರ ಪಾತೆರೊಂದು ಉಪ್ಪಾಲು ಆ್ಯಂಡ್ ವಾಡೆವ ಗಾಸಿಪ್ ಅಂತೊಂದು ಉಲ್ಲೇರನ್ ಅಂಚ ಪಪ್ಪ ಬತ್ತೊಂಜಿದ್ರೆ ಅಮ್ಮ ಸುರು ಮಂತೇರಿ ಇಲ್ಲಾಡು ದಾದಯ ಇಂಚ ಪೂರೆಲ್ಲ ದಾದ ಪಾತೆರೊಂದು ಉಲ್ಲೇರಿಗೆ ಯಾ ಪಡ ದಾದ ಪಾತೆರ್ನು ಯಾ ಐಮ್ ಜಸ್ಟ್ ಟಾಕ್ ಟು ದೆಮ್ ಲೈಕ್ ಮೈ ಬ್ರದರ್ ವಾಟ್ ಎವರ್ ಮೈಟ್ ದಾಲ ಇಜ್ಜಿ ಅಂಚತ್ ಯುನೋ ಬುಧಾರ ಹಾಲಾಪುಣು ದಾಯಿ ಇಂಚ ಮನ್ಪುಣು ಅಂಚ ಪೂರಂತೆ ಮನ್ಪೊಚ್ಚಿ ಆಂಡಲ ದಾಲ ದೇ ಡಿಡ್ಂಟ್ ಆಸ್ಕ್ ಮೀ ಟು ಚೇಂಜ್ ಆರ್ ಎನಿಥಿಂಗ್ ಬಟ್ ಐ ರಿಯಲೈಸ್ ದಟ್ ದರ್ ಇಸ್ ಸಮ್ ಟೆನ್ಷನ್ ಆ್ಯಂಡ್ ಯಾನ್ ಬಸ್ ಇಡ್ಲಪ್ಪಿದ ಎಂಕೇರಲ್ಲ ಎತ್ತೊಂಜಿ 2-3 ದಿನ ಒಂಜಿ ದಿನೋಲ್ಲ ಒಂಜಿ ಮೋನ್ ಎತ್ತುಂಡ ಇಫ್ ಹಿ ಸ್ಮೈಲ್ಸ್ ಅಟ್ ಮೀ ಐ ವಿಲ್ ಸ್ಮೈಲ್ ಐ ಡೆಂಟ್ ಫೈಂಡ್ ಇಟ್ ಆಸ್ ಅ ಬಿಗ್ ಇಂದು ದಾದ ಒಂಜಿ ತಪ್ಪು ಮಂತ ಒಂದಿತ್ತ ಹೆಂಗೆ ದಾಲ ಫೀಲ್ ಆಯ್ಜಿ ಅಂಚ ಬಸ್ ಇಡ್ ಪೋನಾಗ ಒಂಜಿ ಇಂಚನೆ 2-3 ಜವಾನರು ತಿಕ್ಕೇರು ಅಕ್ಕಲು ದಾದ ನಾವೇನ ಬ್ಯಾಗ್ ಪಚ್ಚಂದು ಐ ವಿಲ್ ಹೋಲ್ಡ್ ಯುವರ್ ಬ್ಯಾಗ್ ವಾಟ್ ಎವರ್ ಅಂಚ ನಮ್ಮ ಇಂಚನೆ ಪಾತೆರ ಸುರ್ಮ ಅಂತ ಅವು ಮಲ್ಲ ವಿಷಯ ಅಂಡು ಊರುಡು ಐತ ಸ್ಟೋರಿ ಕೆಂಡ್ ಅವು ಪನ್ನೋಡ ಬಚ್ಚಂದ ಇನ್ನೊಂದುಲ್ಲ ಮಲ್ಲ ಬಂದೆ ಬುಡ್ಕಂಚಿ ಇರಗೆಡ್ಡೆ ಕಾಂಟೆಂಟ್ ಅದ ಇಜ್ಜ ಬೆಂಗ್ಳೂರಾಗಿ ಎಡ್ಡೆ ಉಂಡು ಕೇಂದ್ರ ಕತೆ ಸೊ ಊರುಡು ಅವು ಬೇತೆನೆ ಕತೆ ದಾದಂದು ಮೂಲ ಆಕಲ್ನೊಟ್ಟಿಗೂ ತಿರ್ಗೊಂದುಲ್ಲಾಲು ಲವ್ ದಾದನ ಒಡೆ ಮುಟ್ಟ ಈ ಇಂಚ ಕೈ ಬತ್ತ ನಾವು ಪುಗೆಲ್ ಬತ್ತಿನಂದ ಆಪುಣೆ ಅಂಚ ಯಾನ್ ಒಂಜಿ ಪಾತ್ರ ಅಂಚಿನ ಹುಡುಗಡ ಯಾನ್ ಆಯ್ನೊಟ್ಟಿಗೂ ತಿರ್ಗೊಂದುಲ್ಲೆಗೆ ಪೇಟೆ ಪೂರ ಸ್ಕೂಲ್ ಬಂಕ್ ಮಂತದು ಯಾನ್ ಆಯ್ನೊಟ್ಟಿಗೆ ಓಡಾಗ ಐಸ್ ಕ್ರೀಮ್ ಪಾರ್ಲರ್ ಪೋಯೆಗೆ ದಾದ ಪೂರ ಸ್ಟೋರಿ ಆ್ಯಂಡ್ ಅಪ್ಯಾರೆಂಟ್ಲಿ ಹಿ ವಾಸ್ ನಾಟ್ ಆಫ್ ಅ ಗುಡ್ ಕ್ಯಾರೆಕ್ಟರ್ ಅವು ಹೆಂಗೆ ಗೊತ್ತುಜಿ ಐ ವಾಸ್ ಇನ್ನಸೆಂಟ್ ದೆ ಬಟ್ ಯಾನ್ ಆಯ್ನೊಟ್ಟಿಗೆ ಅಂಚ ಸ್ಕೂಲ್ದ ಯೂನಿಫಾರ್ಮ್ ಜತ್ತದು ಒಡೆಲ್ಲ ಪೋತುಜಿ ತಿರ್ಗದಿಜಿ ಪೂರ ಆ್ಯಂಡ್ ಅನ್ಫಾರ್ಚುನೇಟ್ಲಿ ಇಟ್ ಸೋ ಹ್ಯಾಪನ್ ದಟ್ ಇಟ್ ಇಸ್ ಮೈ ಓನ್ ರಿಲೇಟಿವ್ಸ್ ಹೂ ಕೇಮ್ ಆ್ಯಂಡ್ ಟೋಲ್ಡ್ ಇಟ್ ಟು ಮೈ ಡ್ಯಾಡ್ ಇತ್ತ ಇರೆಗ್ ಈರ್ನೇ ಒಂಜಿ ಬಾವೆ ಆರ್ ಕಸಿನ್ ಏರ್ಲ ಬತ್ತದ ಈರ್ನ ಮಗಲ್ನ ಬಗ್ಗೆ ಅಂಚ ಪಾತೆರ್ನಾಗ ಆಬ್ವಿಯಸ್ಲಿ ಯುವರ್ ಪೇರೆಂಟ್ಸ್ ವಿಲ್ ಆಲ್ಸೋ ಡೌಟ್ ಯು ರೈಟ್ ನ್ಯಾಚುರಲ್ ಐ ಆಮ್ ಜಸ್ಟ್ ಸೇಯಿಂಗ್ ಆಂಡ್ ಇಲ್ಲಾಡು ಒಂಜಿ ದಿನ ಬರ್ಪೆ ಅಮ್ಮ ಬುಲ್ತೊಂದುಲ್ಲೇರು ಅವನು ಯಾನದ ಅದು ವಿಷಯದ ಗೊತ್ತು ಜೊತೆ ಅದ್ರ ಪಪ್ಪ ಡೈರೆಕ್ಟ್ಲಿ ಎಂಡ ಕೇಳಿರು ಐ ಅಪ್ರಿಷಿಯೇಟ್ ಮೈ ಡ್ಯಾಡ್ ಫಾರ್ ದ್ಯಾಟ್ ಅಂದ್ರೆ ಇಂಚಿನ ಹುಡುಗನೊಟ್ಟಿಗೂ ಇಂಚ ಪೂರ ಪೋಂದುಲ್ಲನಾ ಏನು ಪಂಡೆ ಪಪ್ಪ ಈ ಹುಡುಗನಿಗೆ ಗುರ್ತೊಂಡು ಬಸ್ ಇಡು ತಿಕ್ಕದೆ ಸುಮಾರು ಸಲ ಪಾತೆರು ಯಾನ್ ಆ್ಯಂಡ್ ಆಯ್ನ ಏರೋ ಒಂಜಿ ಪೊಣ್ಣು ಕಸಿನ್ ಏರೋ ಮ್ಯೂಚುವಲ್ ನಮ್ಮ ಇಂಚ ದಟ್ಸ್ ಹೌ ಐ ಗಾಟ್ ಇಂಟ್ರೊಡ್ಯೂಸ್ ಬಟ್ ಯಾನ್ ಆಯ್ನೊಟ್ಟಿಗೆ ಇಂಚ ಐಸ್ ಕ್ರೀಮ್ ಪಾರ್ಲರ್ ಪೂರ ಪೋತುಜಿ ಅತ್ತು ಇಂಚ ಬತ್ ಪಂಡೇರು ನಮ್ಮ ಸ್ವಂತ ಇಲ್ಲದಾಕಲೆ ಸ್ವಂತ ಫ್ಯಾಮಿಲಿ ನಾಟ್ ಇವನ್ ಲೈಕ್ ದೂರದ ಲೈಕ್ ಇಮಿಡಿಯೇಟ್ ಬ್ಲಡ್ ರಿಲೇಷನ್ ಇಜಿ ಬೊಕ್ಕತುನಾಗ ನನ್ನೊಂಜಿ ರಿಲೇಟಿವ್ಲ ಬತ್ ಪಂಡೇರು ಅಂದ ಅಂಡ್ ಆ್ಯಂಡ್ ಮೈ ಡ್ಯಾಡ್ ಸ್ಟಡ್ ಈತ ಜಪ ನೋಡೋಣ ದಾದಾಲ ಉಪ್ಪೋಡತ್ತ ಯಾನ್ ಪಂಡೆ ಇರು ಬ್ಯಾಕ್ಗ್ರೌಂಡ್ ಚೆಕ್ ಮನ್ಪ್ಲೆ ಯು ಚೆಕ್ ನಮ್ಮ ದಿನೋಲ ಒಂಜೇ ಬಸ್ ಊರತ್ತ ದಿನೋಲ ಸಾಧಾರಣ ಒಂಜೇ ಬಸ್ ಇಡು ಪೋಪಿನಿ ಒಂಜಿ ಟೈಮಿಂಗ್ ಉಪ್ಪುಂಡು ಪಪ್ಪ ನೆನಗೆ ಬಿಡು ಅಂದಿತ್ತೀನಿ ಸೊ ಐ ಸೆಡ್ ಇರು ಸ್ಕೂಲ್ ಇಡ್ಲ ಬೋಡಣ್ಣಕ್ಕೇನ್ಲಿ ಯಾನ್ ಈ ಪಾಂಡಲ ಸ್ಕೂಲ್ಗೆ ಲೇಟ್ ಬೈದೆನ ಆರ್ ಯಾನ್ ಇಂಚ ಜತ್ತದು ಪೋಯಿನ ಬಸ್ ದಾಕ್ಲು ತೂಪಜಾರ ಒಂಜಿ ಪೊಣ್ಣು ಯೂನಿಫಾರ್ಮ್ ಜತ್ತದು ಒಂಜಿ ಆನನೊಟ್ಟಿಗೆ ಬೈಕ್ ಇಡು ಪೋನಾಗ ಊರ್ ದಾಕ್ಲು ತೂಪೇರತ್ತ ಯಾನ್ ಪಂಡೆ ಯು ಕ್ರಾಸ್ ಚೆಕ್ if you think I'm guilty I will accept it otherwise I will not accept this accusation ಅಂಚಾಂಡ್ ಅಮ್ಮನ ಬುಲಿಪಾಟಿಗೆ ಜೋರ್ ಪಾಪ and my mom is very very innocent like she's not ಆತ ಎಡ್ಯುಕೇಟೆಡ್ ಇತ್ತದಾರೆ ಆತಾರ್ ಪಾಪ 10th ಲೈನ್ ಡೌಟ್ ಆರ್ ಪಾಸ್ ಆತಿಜಿತ್ತು ಆಡೆ ಮುಟ್ಟಾರ್ನ ಎಡ್ಯುಕೇಷನ್ ಸೊ ಅವೇ ಪಾಪ ಆರ್ನ ಮೆಂಟಾಲಿಟಿ ಸೊ ಅಮ್ಮ ಬುಲಿಪೆರ ಸುರ್ಮಂತೇರು ಅಮ್ಮ ಪಂಡೇರು ಈ ಮೀನಿ ಅಂಚಿನ ಹುಡುಗನೊಟ್ಟಿಗೆ ಆಯ್ನ ಕ್ಯಾರೆಕ್ಟರ್ ಸರ್ ಈಜಿಗೆ ಆ್ಯಂಡ್ ಶಿ ಸ್ಟಾರ್ಟೆಡ್ ಅನದರ್ ಸ್ಟೋರಿ ಆಯ್ತು ನಿನ್ನ ಬೇತೆನ ಫ್ರೆಂಡ್ಸ್ ಇತ್ತೇರತ್ತ ಯಾರು ಸ್ಕೂಲ್ ಆಗ್ಬೇಕ ಪಟ್ಟಂಗೆ ಹಾಕು ನಾಕುಳ್ಳ ಫೋನ್ ಪೂರ ಆನು ಲಾವಡಿ ಪೊಂಡು ಲಾವಡಿ ಆ್ಯಂಡ್ ಚಾಟ್ ಮಾಡ್ಬೇಕು ನೊಟ್ಟಿಗೆ ಫೋನ್ ಆ್ಯಂಡ್ ಇನ್ ಫ್ರಂಟ್ ಆಫ್ ಮೈ ಪೇರೆಂಟ್ಸ್ ಅಲ್ಲ ನಾನು ದೆಂಗದೀದು ಪಾತೇನ ಅಭ್ಯಾಸ ಇಜ್ಜಂಕ್ ಅಸ್ಲಾಂ ಎನ್ನ ಫ್ರೆಂಡ್ ಅಂದಾಣ ಅಸ್ಲಾಂ ಎನ್ನ ಫ್ರೆಂಡ್ ಎನ್ನ ಬೆಸ್ಟ್ ಫ್ರೆಂಡ್ ಅಲ್ಪ ಇಂಕಲ್ ಮುಸ್ಲಿಂ ಮೆಜಾರಿಟಿ ಜಾಸ್ತಿ ಧನ್ರಾಜ್ ಎನ್ನ ಫ್ರೆಂಡ್ ಪಂಡ ಫ್ರೆಂಡ್ ಪಾತೇರ್ನು ದೆಂಗ ಕುಸ್ಕುಸ್ ವೆಂಜನ್ನ ಅಂಚ ಅದು ಅಮ್ಮ ಪಂಡೇರು ನೀ ಕಾಂಚ ಧನ್ರಾಜ್ ಅಕುಲ್ ಪೂರೊಲ್ಲೇರತ್ತ ನಿನ್ನ ಬೇತೆ ದೋಸ್ತಿನಕ್ಲು ಆ ದೂರ ಸಂಬಂಧದ ಆಯ್ ಉಳ್ಳ ತಾಯಿನೊಟ್ಟಿಗೆ ಈ ಪಾತೇರುವ ಆಯ್ ನಾಡಲ್ಲ ಆತೊಲೆ ಅಂತ ನಿಕ್ದಾದ ಇಂಚಿನ ಹುಡುಗನೊಟ್ಟಿಗೂ ಲವ್ ಮಾಡ್ಕೊಂಡು ಯಾನ್ ಬಲ್ದೆ ತೊಂದ್ರೆ ಯಾನ್ ಗುಯಲ್ಗಳಾಗಿ ಅದು ಹಿಂಗೆ ಹೆಂಗೊಂದು ಬೋರ್ಡ ಶೀರ ಆ್ಯಂಡ್ ಐ ವಾಸ್ ಟು ಯಂಗ್ ರೈಟ್ ಸೊ ಫಾರ್ ಮಿ ಆಲ್ಸೋ ಇಟ್ ಇಸ್ ಅ ಶಾಕ್ ಫಸ್ಟ್ ಪ್ಲೇಸ್ ಹೆಂಗೆ ಮೂಕದ ಮತ್ತೆ ಕೋಪ ಇಂಚ ಸುಳ್ಳು ಬಂದಿನ ಹಾಕುಲೇರು ನಾನು ಒಂಜಿ ಉಂದನ ಹ್ಯಾಂಡಲ್ ಮಾಡ್ಬೋಡತ್ತ ಅಮ್ಮ ಇಂಚ ಪನ್ನೊಂದು ಮನೆ ಲಾಗಿ ಅಂಡ ಐ ನೋ ಹೊಡೆವ ಐ ಸರ್ ಅಮ್ಮ ಈತ ಪೂರ ಪನ್ನೊಚ್ಚಿ ಯು ಫೈಂಡ್ ಔಟ್ ಆ್ಯಂಡ್ ಕಮ್ ಬ್ಯಾಕ್ ಆತ್ನೆಟ್ಟ ಗೂವೆಲ್ಲ ಓಲ ಬೊಚ್ಚಿ ಯಾನ್ ಐ ಆಕ್ಸೆಪ್ಟ್ ನಾನು ఒక ಪಪ್ಪನ ರಿಸರ್ಚ್ ಮಂತಿರ್ತೋಜನು ಕೇಂಡೇರು ಬನ್ನಾಗ ಗೊತ್ತಾಂಡು ಯಾನ್ ಒಂಜಿ ದಿನಲ
ಇಂಚ ಒಂದು ಇಜ್ಜಿ ಮೇ ಬಿ ಆಡ ಪಾತೆರ ಇಪ್ಪನ ಪೂರ ಸರಿ ಪೊಪ್ಪ ಪಂಡೇರು ಇಜ್ಜಿ ಅನ್ ಫೈಂಡ್ ಔಟ್ ಸ್ಕೂಲ್ಗಳ ಬತ್ತು ಕೇಂಡೇರು ತೋಜನು ಅಪ್ಪಗ ಪೊಪ್ಪ ಪಂಡೇರು ಇಜ್ಜಿ ಒಂದು ದಾದನ ಎಕ್ಸ್ಟ್ರಾ ಸೇರ್ಪಾದೇರೇರ ಐ ಸೆಡ್ ಹೂ ವಿಲ್ ಅಪಾಲಜೈಸ್ ಎಂಕ್ ಸಾರಿ ಹೇಳ್ಕೇಳ್ಬೇರು. That was my first question. I still have that thing. Itte akul batenna ಬಗ್ಗೆ ತಪ್ಪು ಪಂಡೇರ akul sorry kenera. I asked my dad just one thing. Call them up right now. This is how I spoke even then. I was in 9th standard, 10th and gottu ji, can't remember, but I told one thing. ಈ ತೆನ್ನ ಮಿತಿ ನಿಕ್ಲು ಅಪವಾದ ಪಾಡ್ಯಾರತ್ತ ಬತ್ತ ಪಂತಿನ ಹಾಕ್ಲು ಸ್ವಂತ ಇಲ್ಲದ ಹಾಕುಲೆ ಆತ ಹಾಕಲು ಇತ್ತೆ ಸಾರಿ ಪನ್ಪೇರ ಇಂಕ್ ಕಾಲ್ ದಮ್ ರೈಟ್ ನೌ ಟೆಲ್ ದಮ್ ಟು ಸೇ ಸಾರಿ ಅಂತ ಅಮ್ಮ ಪಂಡ್ರಿ ಇದಾದ ಇಂಚು ಗಲಾಟೆ ಯಾರು ಮಾಡಿ ಗಲಾಟೆ ಇಂಚಿನ ದೇ ಮೇಡ್ ಅಸ್ ಗೋ ಥ್ರೂ ದಿಸ್ ರೈಟ್ ಈತು ದಿನ ವಾರ ಟೆನ್ಷನ್ ಆತ ಇಲ್ಲಾಡು ಎನ್ನ ಕ್ಯಾರೆಕ್ಟರ್ ಅಸಾಸಿನೇಷನ್ ಅಮ್ಮಗ ಧರ್ಮಗ ಟೆನ್ಷನ್ ಪೊಪ್ಪಗ್ಲ ಏರೆರಡ ಪೋದು ಮಗಲ್ದಾದ ಮನ್ಪಲ್ಲ ಒಂದು ಕ್ಯಾರೆಕ್ಟರ್ ಸರ್ಟಿಫಿಕೇಟ್ ಕೇನ್ನ ಬೇಲೆ ಏನೋ ಪಾಪ ಮೈ ದೊಡ್ಡಮ್ಮ ಕಾಲ್ ಐ ಥಿಂಕ್ ದಟ್ ಡೇ ಫಾರ್ ಸಮಥಿಂಗ್ ಆ್ಯಂಡ್ ಪಾಪ ಯಾನ್ ಫೋನ್ ಆರ್ನ ಮಿತ್ತು ಬೆಚ್ಚದ ಆರೆಗ್ಲನ ಇರ್ತಾನೆ ಪಾಪ ಆರ್ದಲ್ಲ ಸೀನಡ್ ಇಜ್ಜಾಂಡು ಬಟ್ ಐ ಥಿಂಕ್ ಶಿ ಕಾಲ್ ಟು ಆಸ್ಕ್ ದಾದಾ ಅಂಡು ವಾಟ್ ಐ ಸೆಡ್ ಇತ್ತ ಯಾನು ಪೋತು ಜಂದ್ ಪೂರ ಗೊತ್ತಾಣತ ಇತ್ತನಿಗಳು ಪೂರರ್ಗಳ ಫೋನ್ ಮಂತ್ ಪನ್ಪಾರ ಅಂಚಣ್ಣ ಯಾನ್ ಪೋತು ಜಂದ್ ಇಜ್ಜಾತ ವಾಟ್ ಇಸ್ ಡನ್ ರೈಟ್ ಜಸ್ಟ್ ಲೀವ್ ಮೀ ಅಲೋನ್ ವಾಟ್ ಅಂಚದಾದನ ಪಂತೇನ್ ಅವ ಆ್ಯಂಡ್ ಇಂಕ ನಾಕ್ ಅಂಚ ಬತ್ತು ಪನ್ನ ರಿಲೇಟಿವ್ಸ್ ನಾಕ್ಲ ಮಿತ್ತು ಮಸ್ತ್ ವರ್ಷ ಮುಟ್ಟೆಗೆ ಬೆಚ್ಚ ಇತ್ತನ್ ಪನಗ whatever. But then after growing up I realized maybe akleg ancha bat panyera adu pera akul avene bat panyera end of the day akleg itini ane da odu pand aduppu but awenke accept manpara on the time de tonunde and aita nadudla heng bechada adu gottune ಈ ಇಂಚ ಪೂರ ಪನೊಂದಿತ್ತಿರತ್ತೆ ಅಕುಲ್ದಲ್ಲ ಸೊಬಗನ ಅಕುಲ್ ಹತ್ತು ಇತ್ತೆ ಕ್ಯಾರೆಕ್ಟರ್ ಸರ್ಟಿಫಿಕೇಟ್ ಕೊರ್ಪುನ ಅಕುಲು ಬಾರಿ ಎಡ್ಡೆ ಶಿಸ್ತು ಒಂಜಿ ಓವುಲ ಚಟ್ ನೋ ಆಕ್ಟಿವಿಟೀಸ್ ಇಜ್ಜಾನ್ ಎತ್ತಿನ ಅಕುಲು ಎನ್ನ ಬಗ್ಗೆ ಪಾಯಿಂಟ್ ಔಟ್ ಮಂತನ ಅಟ್ ಲೀಸ್ಟ್ ಇಟ್ ಮೇಕ್ಸ್ ಸೆನ್ಸ್ ಅವು ಆಯ್ಬೇಕು ನಾನೊಂಜಿನ್ಸನ್ ಐ ಥಿಂಕ್ ಎಂಕ್ ಎಲ್ಲಿಯರ್ದೆ ಎಂಕ್ ಈ ಸ್ಟೇಟಸ್ ತೂದು ಪಾತಿರ್ನದಾದನ ಎನ್ನ ಪೇರೆಂಟ್ಸ್ ಕಲ್ಪ ಆಯ್ತು ಅಂಚ ಪನ್ಪುಜಾನ ಇದು ಎನ್ನೊಂಜಿ ಬಸ್ ಕಂಡಕ್ಟರ್ಲ ಎಡ್ಡೆಡ್ ಪಾತಿರ್ಂಡ ಯಾನ್ ಆಯ್ಡ್ ಎಡ್ಡೆಡ್ ಪಾತಿರ್ವೆ ಯಾನು ಬಸ್ ಕಂಡಕ್ಟರ್ ಮೇಡ ಯಾನ್ ಪಾತಿರ ಬಲ್ಲಿ ಎಂಕ ಅಂಚ ಇಜ್ಜಾನೆನ ತರೇಟ್ ಅವುಲಾ ಪ್ರಾಬ್ಲಮ್ ಯಾನ್ ಎರಡೊಂದು ಎಡ್ಡೆಡ್ ಪಾತಿರ್ನ ಮನದಾನೆ ಆಯ್ತ ಸ್ಟೋರಿಯೇ ಬೇತೆ ಒಕ ಎಂಕ ಇಲ್ಲಾಗ ಗಡಿ ಯಾನ್ ಇಲ್ಲಾಡ್ ನಡ್ತೊಂದು ಬಂದಾಗ ಬಸ್ ಸ್ಟಾಪ್ ನಡ್ತೊಂದು ಬರ್ರೆ ಒಂಜಿ ಹೆಂಗೊಂದು 5 ನಿಮಿಷ ಪತ್ತೊಂದಿತ್ತು ನಾನು ನೆನ್ಲೆ ಅಪ್ಪಗನೆ ಕಾಲ್ ಬರ್ಪುನು ಇಂಕ್ ಲ್ಯಾಂಡ್ಲೈನ್ಗೆ ಆ್ಯಂಡ್ ಎನ್ನ ಇಲ್ಲ ಲ್ಯಾಂಡ್ಲೈನ್ ಪೂರ ಯಾನಿದೆ ಫೋನ್ ಬಾಸ್ ಆಯ್ತಾ ಆಂಡ ಸರಿ ಪಾತೇರೇಜಿದ ಅಲ್ಲ ಹಲೋ ಪನ್ಪುನು ಬೊಕ್ಕ ಫೋನ್ ದೀಪುನು ಪೂರ ಆಂಡ್ ಬೊಕ್ಕ ಒಂಜಿ ದಿನದಾದ ಎನ್ನ ಇಲ್ಲದಾಕುಲ್ ಜೊತೆ ಅಪ್ಪಗನೆ ಕಟ್ ಮನ್ಪೇರಾಕುಲ್ ಪಾತೇರ ದಮ್ಮಿಜ್ಜಿ ಒಂಜಿ ದಿನ ಯಾನ್ ಫೋನ್ ದೆಪ್ಪುನಾಗ ಏರೋ ಒಂಜಿ ಕನ್ನಡ ಪಾತೇರಿ ಎಂತು ನಿಮ್ದು ಬಾರಿ ಆಗ್ತಾ ಉಂಟು ಅವನೊಟ್ಟಿಗೆಲ್ಲ ಮಾತಾಡ್ತಾ ಇದ್ದೀರಿ ಗೊತ್ತುಂಟಲ್ಲ ಅವ್ರು ಒಳ್ಳೇದಕ್ಕಲ್ಲ ನಿಮ್ದಿದೆಲ್ಲ ಗೊತ್ತಾಯ್ತಲ್ಲ ಅಂದರೆ ಧಮ್ಕಿಲಕ ಎಂಕ್ ಯಾನ್ ಏರ್ ಪಾತೇನು ಕೇಳ ಅಪ್ಪಾಗ ಇಲ್ಲ ಅದೆಲ್ಲ ನಿಮಗೆ ಬೇಡ ಗೊತ್ತಾಯ್ತಲ್ಲ ನಾವೆಲ್ಲ ಸಮಾಜಕ್ಕೆ ಒಳ್ಳೇದು ಮಾಡಲಿಕ್ಕೆ ಫೋನ್ ಮಾಡೋದು ಸಮಥಿಂಗ್ ಐ ಸರ್ ಸಮಾಜಕ್ಕೆ ಒಳ್ಳೇದು ಮಾಡೋದಾಗಿದ್ರೆ ನನ್ನ ಅಪ್ಪ ಫೋನ್ ತೆಗಿವಾಗ ಮಾತಾಡಲಿಕ್ಕೆ ದಮ್ ಇರಬೇಕು ಕರೆಕ್ಟ್ ಆಯ್ತಾ ಇಫ್ ಯು ಆರ್ ಸೇಯಿಂಗ್ ಒಂಜಿ ಪೊನ್ನ ನಾವಾಡು ಒಂಜಿ ಏರ್ನ ಎಡ್ಡೆಗೆ ಇತ್ತೊಂಜಿ ಇಟ್ ಇಸ್ ನ್ಯಾಚುರಲ್ ಫಾರ್ ಎನಿ ಗರ್ಲ್ ಟು ಗೋ ಆಫ್ ಟ್ರ್ಯಾಕ್ ಆ ಏಜ್ಡ್ ಆನುಲ ಅವಾರ್ಡ್ ಪೊನ್ನುಲ ಅವಾರ್ಡ್ ಇತ್ತೆ ನಮ್ಮ ಆಕ್ಸೆಪ್ಟ್ ಮಾಡಿ ಆನುಲ ಸಿಗರೇಟ್ ಬೀಡಿಯೋ ಇಪ್ಪರ ಸ್ಟಾರ್ಟ್ ಮಾಡ್ಕೊಂಡು ಹೈಸ್ಕೂಲ್ ದೆಂಗದಿದ್ದು ವಾಟ್ ಎವರ್ ಬಟ್ ಇಫ್ ಯು ವಾಂಟ್ ಟು ಕನ್ವೇ ಇಟ್ ಅವೇನು ಕನ್ವೇ ಮನ್ಪುನಲ್ಲಿ ರಿಕಿಟ್ ಕನ್ವೇ ಮಾಡ್ಬಿಡತ್ತ ಯಾನು ಕಲ್ವರ್ಲಕ್ಕ ಫೋನ್ ಮಾಡ್ತದಿಂದ ಏನು ಇಲ್ಲದಾಕ್ಲು ದೆಪ್ಪನಾಗ ಪಾತೆರ ಅಂದೆ ಕುಲ್ಲುನು ಈರ್ ದೆಪ್ಪನಾಗ ಈರೆಗ್ ದಮ್ಕಿ ಕೋರ್ಪುನು ವಾಟ್ ನಾನ್ ಸೆನ್ಸ್ ರಿಡಿಕ್ಯುಲಸ್ ಅಂತ ಏನ್ ಪಡ್ ಹಿಂಗೆ ಇದೆಲ್ಲ ಯಾರು ಅಂತ ನೀವು ಹೇಳಿ ಇಲ್ಲದ್ರೆ ನಾನು ಅಪ್ಪ ತೆಗಿಯುವಾಗ ಫೋನ್ ಮಾಡಲಿಕ್ಕೆ ದಮ್ ಇಟ್ರೆ ನೀವು ದಮ್ಕಿ ಕೊಡ್ಲಿಕ್ಕೆ ಫೋನ್ ಮಾಡಿ ಫೋನ್ ದಿಯ ಓಕೆ ಐ ಥಿಂಕ್ ಅಗೇನ್ ದಟ್ ಮೆಸೇಜ್ ಕೇಮ್ ಥ್ರೂ ಅನದರ್ ರಿಲೇಟಿವ್ಸ್ ಮಸ್ತ್ ಇರ್ತಾರೆ ಪಾಪ ಮುಕ್ಲಿ ಟಾರ್ಗೆಟ್ಗೆ ಈ ಜಿಜಿ ಅಲ್ಲ ಇಂಚ ಪಾತೆನೊಂದು ಉಳ್ಳಾರ್ಗೆ ಎರಡಲ್ಲ ಊರ್ದಕ್ಲು ಪೂರ ಇಂಚ ಇಟ್ ಮೇ ಗೆಟ್ ಅ ಲಿಟಲ್ ಕಮ್ಯೂನಲ್ ವಾಟ್ ಎವರ್ ಆಳ್ಳ ಪನ್ಲೇನ್ ಆ್ಯಂಡ್ ದಟ್ ಟೈಮ್ ಐ ಥಿಂಕ್ ಮೈ ಡ್ಯಾಡ್ ಪುಟ್ ಇಸ್ ಫುಡ್ ಡೌನ್ ಅ ಲಿಟಲ್ ಆ್ಯಂಡ್ ಟೋಲ್ಡ್ ಮಿ ಇಂದ ಈ ನಿಕ್ಕ ಎಂಕ್ಲು ಒಯ್ಕಲ ಬೊಚ್ಚಿ ಪನ್ನೊಂದಿಜ ಅಂಡ ಕೆಲವು ಪೂರ ಯೋಚನೆ ಮಾತದ ಪಾತೆರೋಡು ದಾಯಪಂಡ ಪೊಕ್ಕಡೆ ಮಲ್ಲ ಇಶ್ಯೂ ಆಯರ ಬಲ್ಲಿ ಇಟ್ಸ್ ನಾಟ್ ಅಬೌಟ್ ನಿಕ್ಕಂದತ್ತು ಕುಡೋರಿಯಗಲ ನಿನ್ನಡ್ದು ಅದು ಧರ್ಮಗ ದಾಲ ಪ್ರಾಬ್ಲಮ್ ಆಯರ ಬಲ್ಲಿ ಅಂತ ಸೊ ದಟ್ಸ್ ವೆನ್ ಐ ರಿಯಲೈಸ್ಡ್ ಓ ಒಂದು ಆನು ಪೊನ್ನು ಪಾತೆರ್ನು ಪನ್ನಾಗ ಇದು ಪೂರ ಆಸ್ಪೆಕ್ಟ್ ಒಂದು ಯೋಚನೆ ಮನ್ಪೋಡು ಆ್ಯಂಡ್ ಅಂಡ್ ಇತ್ತೆ ಬೊಕ್ಕ ಸ್ಕೂಲ್ ಟಪಗ ಈ ಕೆಲವೊಂದು ಪೂರ ಆಯ್ಗ ಅಲ್ಲ ಮಿತ್ತು ಲವ್ಗೆ ಒಂದು ಎಂಕ ಕಾನ್ಸೆಪ್ಟ್ ಅರ್ಥ ಒಂದಿಜ್ಜ ಸೊ ಐ ಸ್ಟ್ರಗಲ್ಡ್ ಅ ಲಾಟ್ to sort of find my identity saying ಈ ಲವ್ ಕ್ರಶ್ ಪೂರ ಇಜ್ಜಾಂದನ ಒಂಜಿ ಪೊನ್ನಗ ಉಪ್ಪೊಲ್ಲಿ ಅಂದ ಅವು ಎಂಚ ಸೊಸೈಟಿಗೆ ಕನ್ವೆ ಮನ್ಪುನಂದೆ ಇಂಕ ಗೊತ್ತಾಯ್ಚಿ when I think I tried to tell it to my sister and ಅಕ್ಕೊಂತೆ ಹಾಸ್ಟೆಲ್ ಹಿಡ್ದು ಇಲ್ಲಾಗ ಬಂದಾಗ she sort of tried to give me company ಆಲ್ನ ಎಡ್ಡೆ ಬೆಸ್ಟ್ ಫ್ರೆಂಡ್ಸ್ ಏರ್ ಆನುಲಿತ್ತೇರು ಅಕ್ಕನೊಟ್ಟಿಗೆ ನನ್ನ ಪಾತೇರ್ ಪಾರ ಸುನುಮಂತಲ್ ಸೊ ಫೈನಲಿ ಐ ವಾಸ್ ಇನ್ ಅ ಝೋನ್ ಕಿ ಓಕೆ ಫೈನ್
ಎನ್ನ ಏಜ್ದ ಜಾನೇರ್ ಆರ್ ವಾಟ್ ಎವರ್ ಎಂಕ್ ಫ್ರೆಂಡ್ಸ್ ಆವರ ಕನ್ವೆ ಮನ್ಪರ ಆವೊಂದಿಜ್ಜಿ ಬಟ್ ಅಟ್ ಲೀಸ್ಟ್ ಗೈಸ್ ಹೂ ಐ ಕ್ಯಾನ್ ಟ್ರಸ್ಟ್ ಥ್ರೂ ಮೈ ಸಿಸ್ಟರ್ ಆರ್ ಸಂಬಡಿ ಬಿಕೇಮ್ ಮೈ ಬೆಸ್ಟ್ ಫ್ರೆಂಡ್ಸ್ ಸೊ ಎನ್ನ ಬೆಸ್ಟ್ ಫ್ರೆಂಡ್ ಎನ್ನ ಅರ್ಧೊಂಜಿ 16 ವರ್ಷ ಮಲ್ಲ ಇಮ್ಯಾಜಿನ್ ಸೊ ಐ ಥಿಂಕ್ ದ್ಯಾಟ್ ವೇ ಮೈ ಮೆಚೋರಿಟಿ ಕೇಮ್ ಇನ್ ಅರ್ಲಿ ಆಕುಲ್ ಕೊಂತೆ ಲೈಫ್ ಅಡ್ವೈಸ್ ಕೊರಸು ಮಂತೇರಿಂದ ಯಾಂಚಪುರ ಮನ್ಪುಚ್ಚಿ ದಿಸ್ ಇಸ್ ನಾಟ್ ಹೌ ಇಟ್ ಈಸ್ ಅಂಡ್ ದೆನ್ ಐ ಸ್ಟಾರ್ಟೆಡ್ ಜರ್ನಲಿಂಗ್ ಬರೇರ ಪುರ ಸುರು ಮಂತೆ ವಾಟ್ ಎವರ್ ಇಸ್ ದಟ್ ಐ ವಾಂಟೆಡ್ ಐ ಕ್ರಿಯೇಟೆಡ್ ಅ ಬ್ರದರ್ ಬೈ ಮೈ ಸೆಲ್ಫ್ ಇತ್ತೆ ಪೀಪಲ್ ಸೇ ನೋ ಯು ಇಮ್ಯಾಜಿನ್ నేను లవ్ పండ ఇంచొప్పుడు ఇంక అంచే ఇమాజినేషన్ ఇచ్చి ఇంకెన్నొంది పలా పండ ఇంచొప్పే ఇంచపుర పాత్రుడు ఆయన ఇమాజిన్ టేక్ అ గెస్ who became my imaginary brother? Take a guess. Like a famous person became my imaginary brother. I'll give you a hint. Ayana movie appaga release aada he was the heartthrob of the country. Ayana madhi managa punulu suicide attempt pura manterge. Ayalaka body uppodu bandu aananu pura they had like dance panda ay uppodu acting or whatever hero panda ayalaka uppodu. Imagine. Hey, Hrithik Roshan? Yes. Anda? I made Hrithik Roshan my imaginary brother. Yeah. People make him imaginary crush in your boyfriend. I had no crush. No. I wanted a brother. Like Hrithik Roshan. And I wanted him to be like Hrithik in the sense, a kahona pyara downji character ittanade where he had that younger brother and a ondu puram. So I wanted a elder brother who would sort of talk to me, take care of me, and I could like banter with him and things like that. Itla miss and I started collecting his photos and a notebook the cover pura Hrithik uppodu poster ನಮ್ಮ 15 ರೂಪಾಯಿ 20 ರೂಪಾಯಿಗೆ ಮಲ್ಲ ಪೋಸ್ಟರ್ ಬರೋಂದಿತ್ತಿನದೆ ಎನ್ನ ರೂಮ್ ಇಡೀ ಗೋಡೆ Hrithik Roshan ಇಡೀ ಗೋಡೆ ಐ ಥಿಂಕ್ ಹ್ಯಾಡ್ ಸಮ್ 80-90 ಫೋಟೋಸ್ ಕಟ್ ಔಟ್ಸ್ ಗಮ್ಮಡ್ ಪತ್ತಾವನು ಪೂರ ಎನ್ನ ಫ್ರೆಂಡ್ಸ್ ನಾಕುಲ್ಲ ಹಿಂಗೆ ಕಲೆಕ್ಟ್ ಮತ್ತೆ ಕಂತು ಕೊರ್ಪುನು Hrithik Roshan ಬಟ್ ಐ ಇಟ್ಟಿಲ್ಲ ಎವ್ರಿಬಡಿ ಥಾಟ್ ಹಿ ವಾಸ್ ಮೈ ಕ್ರಶ್ ಐ ಆಮ್ ಲೈಕ್ ಕ್ರಶ್ ಅತ್ತ ಹಿಂಗೆ ಓಕೆ ನಾಕ್ಲಿಗೆ ಅದು ಎಂಚಿ ಸಾವ್ಯ ಮೋಲ್ಲ ಅಂತ ಐ ಆಮ್ ಶೋರ್ ಒಂದೇ ಟೈಮ್ ಆಯ್ಬೇಕು ಆ್ಯಂಡ್ ಆಬ್ವಿಯಸ್ ಏನ ಪಪ್ಪ ಮಮ್ಮಗ್ಲ ಅವು ಅರ್ಥ ಅದು ಉಪ್ಪನ್ ಐ ಮೀನ್ ಅಂಚಕ್ಕೇನು ಜರತ್ತ ನಿಕ್ಕಾಯ್ದು ಆದಾವಡೊಂದಕ್ಕೇನು ಜರತ್ತ ಅಂಥ ಟೈಮಿಗೆ ಒಂದಿನ ಪಪ್ಪ ಪಂಡೇರು ಒಂದು ಪರದೆ ಪೊಡಿ ಇಲ್ಲಿ ಪೇಂಟ್ ಮನ್ಪ ಒಂದುಳ್ಳಲ್ಲ ಬಾಂದ್ ಎಂಗೆ ಅಪ್ಪಗನೇ ಒಂಜಿ 6th sense ಹಾಕೊಂಡು ಒಂದು ಪೊಕ್ಕಡೆ ಪನ್ಪಿನಿ ಪೇಂಟ್ ಹಾಕ್ಯಾರ ಇಜ್ಜೆ ನಮ್ಮೇರಿಲ್ಲ ಹಿ ಜಸ್ಟ್ ವಾಂಟ್ಸ್ ಮೀ ಟು ಗೆಟ್ ರಿಡ್ ಆಫ್ ದೀಸ್ ಪೋಸ್ಟರ್ಸ್ ಆರ್ ವಾಟ್ ಎವರ್ ಮೇ ಬಿ ಅಕುಲೇನಿಯರ್ ಒಂದು ಒಬ್ಸೆಷನ್ ಅನ್ ಫಾರ್ ಮೀ ದಯಾನ್ ಐ ಮೀನ್ ಗೋಡೆ ಐ ಮೀನ್ ಐ ವುಡ್ ಇಮ್ಯಾಜಿನರಿ ಟಾಕ್ ಟು ಮೈ ಬ್ರದರ್ ಆ್ಯಂಡ್ ಐ ವುಡ್ ರೈಟ್ ಇವ್ರು ಅಂಚ ಪಾತಿರೊಂದು ಬರುತ್ತಾರ ಪೋಸ್ಟರ್ I mean, I would say silent talks, loud talks atte, but I would talk. I would imagine him listening to me or whatever, and then I would write like. Okay. Like you're trying, yeah. Atyan pidayid janaklencha tudu. Exactly. Nobody understood. Everybody thought on the crush. Nenga appagala yapande. Nenga crush adu undu ejjan. Hanchada that was my like major portion of my teenage. But appagala I was very bold and whatever. Enka da eda paatherodi an paathernu. I was that way. Then I moved to Mangalore, and that is when my sort of entire world changed or whatever, because in an St. Agnes Padiyar girls college ನಮಗೆ ಈ ಗರ್ಲ್ಸ್ ದೊಟ್ಟಿಗೆ ಇತ್ತದು ಗೊತ್ತು ಜಿ ದಾದಮನ್ ಹಾಸ್ಟೆಲ್ ಆಡಲ್ಲ ಮಲ್ಲೇಜ್ ಒಂದು ವರ್ಷ ಅಕ್ಕ ಇತ್ತಲ್ಲ ನೊಟ್ಟಿಗೂ ಅಲ್ಪ ಆಡಲ್ಲ ಮಲ್ಲೇಜ್ ಅಡ್ಜಸ್ಟ್ ಆಪುನು ಇಡೀ ದಿನ ಪೊನ್ನುಲೊಟ್ಟಿಗೂ ಕಾಲೇಜ್ ಇಲ್ಲ ಪೊನ್ನುಲು ಹಾಸ್ಟೆಲ್ ಇಲ್ಲ ಪೊನ್ನುಲತ ಇಂಕ್ ಟಾಪಿಕ್ಸ್ ಪಾತೆರೆ ಐ ಕಾಂಟ್ ಕನೆಕ್ಟ್ ಆಸ್ ಸಚ್ ಈ ಮೇಕಪ್ ಇಂಕ ಪಾತೆರೇನೆ ಗೊತ್ತುಜಿ ದಾದಂದೇ ಗೊತ್ತುಜಿ ಮೇಕಪ್ ಪಂಡ ಪಾಡ್ದ ಅಭ್ಯಾಸ ಇಜ್ಜಿ ಬೊಕ್ಕ ಈ ಫ್ಯಾಷನ್ ಗೀಷನ್ ಅವು ಇಂಕ ಇಂಟ್ರೆಸ್ಟೇ ಇಜ್ಜಿ ಆ್ಯಂಡ್ ಒಂಜಿ 2 ತಿಂಗಳು ಪೂಂಡು ದಾದ ಮನ್ಪುನು ದಮ್ಮ ಕಟ್ಟರೆ ಸುರಾನ್ ಇಂಕ್ ಪಂಡ್ರಲ್ಲ ಇಜ್ಜಿ ಎರಡ ಪನ್ಪುನು ಬೊಕ್ಕ ಐ ಥಿಂಕ್ ಆಫ್ಟರ್ ವೈಲ್ ಐ ಥಿಂಕ್ ಏರೋರ್ತಿ ನಾ ಕ್ಲಾಸ್ಮೇಟ್ ಪೊನ್ನು ಅಲ್ಲ ಒಂಜಿರ ಡಾನುಲು ಫ್ರೆಂಡ್ಸ್ನು ಗುರ್ತಮಂತೇರು ಆ್ಯಂಡ್ ಯಾನ್ ಬೊಕ್ಕ ಅಕ್ಕಲ್ ನೊಟ್ಟಿಗೂ ತಿರ್ಗಾರ ಸುರ್ ಮತ್ತೆ ಕ್ಲಾಸ್ ಆಯ್ ಬೊಕ್ಕ ಅಲ್ಲ ಬಾಯ್ ಫ್ರೆಂಡ್ ಅವ್ರಿಗೆ ಅಂಚ ಯಾನ್ ಥರ್ಡ್ ಲೆಕ್ಕ ಬೋಪಿನಿ ಆಯ್ ಪಾಪ ಕೂಡ ಒಂಜಿ ದೋಸ್ತಿನ ಲೆತ್ತೋ ಬತ್ತೆ ಪಂಡ ಎಂಕದ ಕಂಪೆನಿ ಆಡನ್ ಅಂಚ ಪಾತೆದು ಪೂರ ದೆನ್ ಐ ಥಿಂಕ್ ಐ ಸಾರ್ಟ್ ಆಫ್ ಸ್ಟಾರ್ಟೆಡ್ ಲವ್ ಒಂದು ಆತಿಜಿ ಎಂಕ ಅಪ್ಪಗಲ್ಲ ಬಟ್ ಐ ಡೆಸ್ಪರೇಟ್ಲಿ ನೀಡೆಡ್ ಅ ಗೈ ಟು ಟಾಕ್ ಟು ಅತ್ತ ಇನ್ ದ ಸೆನ್ಸ್ ಎಂಕಿ ಪೊನ್ನುಲೊಟ್ಟಿಗೂ ಜೆಲ್ಲ ಆಪುಜಿ ಪೊಪ್ಪ ಅಲ್ಪ ಉಲ್ಲೇರು ಪಾತೆರ್ ನೇಡ ಅಂದ ಪೂರ ಅನಗ ದೆನ್ ಐ ಥಿಂಕ್ ಸ್ಲೋಲಿ ಓಕೆ ವಾಟ್ ದೆನ್ ಐ ರಿಯಲೈಸ್ ಡೇಟಿಂಗ್ ಪಂಡ ಇಂಚ ಅನ್ಪುನೊಟ್ಟಿಗೂ ಪೋಪೇರು ಎಂಕ್ ಅಡ್ಡೆ ಮುಟ್ಟಲ್ಲ ಕಿಸ್ ಅವು ಪೂರ ದಾದೆನ ಥರೆಟೇ ಇಜ್ಜಿ ಐ ಆಮ್ ಝೀರೋ. So then I think whatever, then eventually yes, I had a boyfriend or whatever then I realized okay incha
ಪಣ ಲವ್ ಆರ್ ಡೇಟಿಂಗ್ ಪೂರ ಇಂಚ ಪೂರ ಆಪುಂಡು ಒಂದು ಇಂಕ ಆ ಫಸ್ಟ್ ಹ್ಯಾಂಡ್ ಎಕ್ಸ್ಪೀರಿಯನ್ಸ್ ಕಾಲೇಜ್ ಆಂಡ್ ಅತ್ತಂದೆ ಇನ್ನು ಇಮ್ಯಾಜಿನೇಷನ್ ಅವು ಇಜ್ಜೆ ಇಜ್ಜಿ ಐ ಹ್ಯಾವ್ ನೆವರ್ ಹ್ಯಾಡ್ ದಿಸ್ ಥಿಂಗ್ ದಟ್ ಒಂಜ ಅನ್ಪಣೆ ಸ್ಮಾರ್ಟ್ ಉಲ್ಲ ಹೌ ವುಡ್ ಇಟ್ ವಾಟ್ ಇಟ್ ವುಡ್ ಬಿ ಲೈಕ್ ಟು ಹಗ್ ಹಿಮ್ even if I look at you now, you could be the smartest, you can come here with your 6-pack abs or the best body on earth, I will not look at you for more than 2 seconds. I will not, because it doesn't matter to me. As a person he range and ancha matter. So for me that aspect of being a typical girl undate, my man is damn hot. Etho friends panpere and colleagues or whatever ponnulla, hey dude, that guy, I'm telling you, I'll be like an inch ite daadu panpinana, he is hot, ya daadu anpunu. So that way I've been a little different. So ancha I think on the boldness, I think in a bailed avadi and pather night avadla, they say kelavara guys go on a back foot because yani iti incha pather irve pand, but yani intentionally manpunatta, this is how I am. Yeah, wow. ಟಾಪಿಕ್ ಅಂತ ನಾವು ಅಂಚಿಂಚಿ ಪೋಯನ ಮಲ್ಲ ಇರು ಓಡೆ ಬರ್ರೆತ್ತಾರೆ ಅಡೆಗೆ ಬರ್ತಾರೆ ಮಾತ್ರ ಬಟ್ ಐ ಎಡ್ಡೆ ಇರೊಂದು ಬಂತಾರೆ ಜಸ್ಟಿಫೈ ಮಾಡ್ತಾರೆ ಇರ್ನ ದಾಯ ಶೈನೆಸ್ ಇಜ್ಜಿ ಬೋಲ್ಡ್ ಎಂಚ ಓಕೆ ಒಂದು ಆಕ್ಚುಲಿ ಮಸ್ತ್ ಜನಕ್ಲೆ ಮಸ್ತ್ ಪೊಣ್ಣಲಿಗೆ ರಿಲೇಟ್ ಆವು ಬಿಕಾಸ್ ಇತ್ತದ ಟೈಮ್ ಅಟ್ ಲೀಸ್ಟ್ ಇತ್ತೆ ಆನ್ಲ ಪಾತೆರ್ನಾಗ ರೂಮರ್ಸ್ ಸ್ಪ್ರೆಡ್ ವೆರಿ ಫಾಸ್ಟ್ ಇತ್ತೆ ಸೋಷಿಯಲ್ ಮೀಡಿಯಾ ಕೂಡ ಆ್ಯಡ್ ಹಾಕೊಂಡು ಟು ಸಚ್ ರೂಮರ್ಸ್ ಸೊ ಮಸ್ತ್ ಜನಕ್ಲೆಗ್ ಅವು ಕನೆಕ್ಟ್ ಆವು ಏನು ಒಪಿನಿಯನ್ ಅದಿತ್ತು ಒಂಜಿ ಕೆಲವರಿಗಿಂದು ಟಾಪಿಕ್ಸ್ ಇಲ್ಲಿ ಅವು ಬಟ್ ಒಂಜಿ ಸೆಕ್ಷನ್ ಆಫ್ ದಿ ಆಡಿಯನ್ಸ್ಗೂ ಮಸ್ತ್ ರಿಲೇಟ್ ಆವು ಕೆಲವರು ಈರು ಪಂಡರಿತ್ತೆ ಹೆಂಗೆ ಆಣುಲ್ ಫ್ರೆಂಡ್ಸೇ ಜಾಸ್ತಿ ಆಪುನು ಆಣುಲ್ಡನೆ ಜಾಸ್ತಿ ಪಾತೆರೋಡು ಅಪ್ಪಂಡ ಈರೆಗಿತ್ತೆ ಪನೊಂದಿತ್ತೆ ಇಂಚ ಇಂಚ ಒಂಚೂರು ಎಣ್ಣೆ ಇನ್ನ ಪಪ್ಪನೆ ಹೊರ ಬತ್ತು ಪಂಡೇರು ಒಂಚೂರು ಎಣ್ಣದ ತೂಲ ಇನ್ನ ಸಿಸ್ಟರ್ ಅತೆ ಬತ್ತದವರ ಪಣ್ಣಿ ಇಂಚ ಆರ್ನ ಫ್ರೆಂಡ್ಸ್ ಪಂಡೇರು ಇಂಚ ಇಂಚ ಸೊ ಈರೆಗ ಅವು ಎಂಚಿನ ಆತ ಎನ್ನೋಡ ಆಪುಂಡ ಒಂಜಿ ಆನಡ ಪಾತೆರ್ನಾಗ ಫಾರ್ ಅ ಗರ್ಲ್. Like I said, that bit of high school that incidents pandete au enkonta trauma like and I took it very negatively to an extent that I mean I don't hide it enk yan mantinen or en odemutta panna yan devasthanada pura ponaga I used to pray akul mantini tappondanda aklega aita shikshe tikkodu pan. I've prayed it, I will not deny, because that's how much it affected me. yan mantad akul pantuna enka malleji nertve an manasu saittupoina dayana pantu pandana illadande but I didn't, I couldn't forgive them, whoever au gossip start mantinaklavadu athavenu verify manpande but pantinaklavadu. I mean ನಮ್ಮ ಮನಸ್ಸುನ ಜೋಕ್ಲಾಟಿಗೆ ಅವು ಇತ್ತೆ I don't wish that for them. Once I realized, I stopped praying like that. I said ದೇವರಪ್ಪಣ್ಣೆ ಒಂದು ಎನ್ನ ಜೋಕ್ಲಾಟಿಗೆ ನಾನು ಅಂಚ ಪಣ್ಣಿ ಅಂಚ forgive me ಅಂತ ಅನ್ಕೇನು ಬಟ್ I would pray. I had a mantra ತರೇಟಿ ನಾನು ಮಂತ್ರ ಪೂರ ಫ್ರೇಮ್ ಅಂತಿತ್ತೆ ಅಕುಲ್ ಮಂದಿನ ತಪ್ಪಣ್ಣ ದೇವರ ಹಾಕ್ಲಿಕ್ಕೆ ಮಂತಿನ ಪೂರ ಶಿಕ್ಷೆ ತಿಕ್ಕೋಡು ಅಂಚೆ ಇಂಚ ಪೂರ ಐಟನ ಪಪ್ಪ ಮಾಮಗ್ಲ ನೆರವಂದಿತ್ತಾನೆ ಪಣ ಏನ ನಂಬದಿಜ್ಜೇರತ್ತ ಅಕ್ಲೇಗ್ಲ ಅಕುಲ್ ಮಂತಿನ ತಪ್ಪಂದ ಅಕ್ಲೆಗಾಯ್ತು ಅನುಭವ ಆವೋಡು ಒಂದು ಅನ್ನು ಏತ ವರ್ಷ ಒಂದು ಐ ಥಿಂಕ್ ಈಸಿಲಿ ಒಂದು 4 ವರ್ಷ ಪ್ರೇಮ ಅಂತದ್ದು ಸುಳ್ಳು ಪನ್ಪುಜಿ ಆತ ಹೆಂಗೆ ಬೇಜಾರಾದಿತ್ತು ಮನಸ್ಸಿಡು. ಸೊ ಅವಾಯ್ ಬಕ್ಕ ಯಾನೇನ ಕಾಲೇಜ್ ಏನ್ ಪಡೆದ ಗರ್ಲ್ಸ್ ಕಾಲೇಜ್ ಆಂಡಲೆ ನಾನು ಫ್ರೆಂಡ್ಸ್ ಇತ್ತೇರು ವಾಟ್ ಎವರ್ ಆ್ಯಂಡ್ ಅಲ್ಪಲ್ಲ ಯಾನ್ ಮಿಂಗ್ಲಾನಾಗ ಯಾನ್ ಇನ್ನೊಂದು ಜನ್ ಇತ್ತೆ ಯಾನ್ ಪಡ ದಾಲ ಆಪುಣ ಆಂಡ ಕುಡ್ಲಡಿ ಯಾನ್ ತಿರ್ಗನಾಗ ಒಂತೆ ಕೆಲವರ ಯಾನ್ ಕಾನ್ಷಿಯಸ್ ಆವೊಂದಿತ್ತೆ ಪನ ನನ್ನ ರಿಲೇಟಿವ್ಸ್ ನಕಲು ತುಂಡ ಕುಡ ದಾಲ ಪನ್ಪೇರ ಇಲ್ಲಬೋದು ಕುಡ ಹಾಕ್ಲೆಗ್ದ ಐ ಟೆನ್ಷನ್ ಅಂದ್ ಬಟ್ ಇವೆಂಚುಲಿ ಐ ಥಾಟ್ ನನ್ನ ಪನ್ಪುನಕ್ಲು ಪನ್ಪೇರೆ ಅಂದಾಂಡ ದಾಯ ಪನ್ನಾಗ ಯಾನು ಜಿರಿಗೆ ಕಟ್ ಪಂಡೈತೆ ಡೈಲಾಗ್ ಇತ್ತೆ ಪನ್ಪುನಕ್ಲು ದಾಲ ಸೊಬಗನಕ್ಲು ಹತ್ತು ಪಂಡೈತೆ ಇತ್ತೆ ಇರಗೊಂಜಿ ಮಾಹಿತಿ ಬತ್ತು ಕೊರ್ಪಿನಕ್ಲೆಗ್ಲ ಬೊಡೆದಿ ಜೋಕುಲು ಉಪ್ಪುಂಡೆ ಅಕಲ್ನ ಜೋಕುಲ ದಾದನ್ಲ ಮಂತೊಂದು ಉಪ್ಪೇರೆ ಕರೆಕ್ಟಾ ಅವೇನ್ ತೂರ ಪುರ್ಸೊತ್ತುಂಡ ಅತ್ತ ಅಕಲು ದಾದ ಮಲ್ತೊಂದು ಉಲ್ಲರ ಕೆಲವು ಪುರ ಎಂಕ್ ನಮಕ್ಲ ವಿಷಯ ಬರ್ಪುಂಡು ಕೆಲವರು ಇಂಚು ಅಲ್ತು ಪರ ಬರ್ಪುಂಡದ ದೆನ್ ಐ ಗಾಟ್ ನೋ ದೇರ್ ಡಾಟರ್ಸ್ ಆರ್ ಆಲ್ಸೋ ಗೋಯಿಂಗ್ ಔಟ್, their daughters are also having affairs or friends or whatever ಹೆಂಗೆ ಗೊತ್ತು ಹೆಂಗೆ ಬುಡ್ದಿಲ್ಲ ಬೋದು ಜಾಗಲು ದಾದ ಓಡ ಮನ್ಪಾಡ್ ಇಟ್ಸ್ ದೇರ್ ಲೈಫ್. ಸೊ ನಿಖಲ್ನ ಜೋಕುಲು ಮನ್ಪುನಾಗ ನಿಖಲು ಅವೇನು ಕಂಟ್ರೋಲ್ ಮನ್ಪಾರ ಆತಂಡ ಇಜ್ಜ ಅತ್ತ ನಿಕ್ಲಾಗ ಅವು ವಿಷಯನೇ ಗೊತ್ತು ಜ ಬೇತಾಗನ ಜೋಕುಲ ಬಗ್ಗೆ ನಿಕ್ಲಾಗ ಈತ ಟೈಮ್ ಸ್ಪೆಂಡ್ ಮನ್ಪರತಿಕೊಂಡು ನಿಖಲ್ನ ಜೋಕುಲ ಬಗ್ಗೆ ನಿಕ್ಲು ಈತ ಟೈಮ್ ಸ್ಪೆಂಡ್ ಮಾಡ್ತಾರ ಅಂಚಂಡ. I have nothing against those girls, I had nothing against those whatever particular characters, but ಹೆಂಗಿತ್ತೀನಿ ನಿಖಲ್ ಈತ ಬೇತ ಬಿತ್ತಿಲ್ ದಾಕಲ ಬಗ್ಗೆ ನಿಕ್ಲೆ ಪುರ್ಸೋತುಂಡು ನಿಖಲ್ನ ಬಿತ್ತಿಲ್ ಅಲ್ಪ ಕುರಿಯೊಂದುಂಡ ಕುಮೆಯೊಂದುಂಡ ಫ್ಲರಿಶ್ ಆವೊಂದುಂಡ ನಿಕ್ಲೆ ಗೊತ್ತುಂಡ ಇಜ್ಜ. ದಟ್ಸ್ ವೆನ್ ಐ ರಿಯಲೈಸ್ಡ್ ಪಾತೇರ್ ನಕಲು ಪಾತೇರ್ ಬೇರೆ ಎಕ್ಸ್ಟ್ರಾ ಪಾಡ್ ನಕಲು ಎಕ್ಸ್ಟ್ರಾ ಪನ್ ಬೇರೆ
ದಾಲ ನಮ್ಮನ್ನ ಎಡ್ಡೆ ಮನ್ಪರತಿ ಪಣ ಪುಗಾರೆ 4 ಜನ ಬರಾಯರು ಅಂದ್ರೆ ಪಾಯಿಂಟ್ ಔಟ್ ಮನ್ಪರ 40 ಜನ ಬರ್ಪಿರ ಅಂದ್ರೆ ಹಿಂಗೆ ಅವು ಕ್ಲಿಯರ್ ಗೊತ್ತಾಂಡಪ್ಪಾಗ. ಆ್ಯಂಡ್ ಐ ಡಿಸೈಡೆಡ್ ಆಸ್ ಲಾಂಗ್ ಆಸ್ ಐ ಆಮ್ ನಾಟ್ hurting anyone or lying to somebody or cheating, and I'm going in a path that is not wrong, I will not be ashamed, I will not hesitate. ಯಾರೇನದು ಆನುಲ್ ಪಿದಾಯು ಅಕಲು ಓಲ ಚಿಲ್ ಮಂತೊಂದುಲ್ಲರ ಯಾನ್ ಪೋದು ಅಕಲು ನೊಟ್ಟು ಚಿಲ್ ಮನ್ಪೆ ಅಲ್ಪ 10 ಆನುಲ್ ಇತ್ತಿದೆ ಯಾನ್ ಒರ್ತಿ ಪೊನ್ನಾಂಡಲ್ ಯಾನ್ ಪೋಂದಿತ್ತೆ. ಬಿಕಾಸ್ ದಟ್ ಇಸ್ ದ ಸರ್ಕಲ್ ದಟ್ ಐ ಹ್ಯಾಡ್. ಐ ಮೀನ್ ಟಚ್ ವುಡ್ ಎನ್ನ ಫ್ರೆಂಡ್ಸ್ ಅಪ್ಪಗ ದ ಸರ್ಕಲ್ ಏರ್ಲ ನಾನು ಮಿಸ್ಯೂಸ್ ಮಾಡ್ತೀನಿ ಅಂಚಿನ ಸರ್ಕಲ್ ಅತ್ತನ. ಐ ಹ್ಯಾಡ್ ದಟ್ ಥಿಂಗ್ ದಟ್ ಐ ಚೋಸ್ ದ ರೈಟ್ ಪೀಪಲ್. ನಾನು ಎಡ್ಡೆಡ್ ತೊಗೊಂಡಿತ್ತೇರು ನಾನು ಸೇಫ್ ಅದು ಡ್ರಾಪ್ ಮಂತೊಂದಿತ್ತೇರ ಅದು ರೂಮ್ಸ್ ನಮ್ಮ ಬುಕ್ ಮಾಡ್ತಿದ್ದೆ ಫ್ರೆಂಡ್ಸ್ ಇತ್ತನಲ್ಲ ಎನ್ಕೆ ಎನ್ನ ಸೇಫ್ ರೂಮ್ ತಿಕ್ಕೊಂಡಿರ್ತೀನಿ. ಸೊ ಅಂಚೈತಿನ ಇಡ ಅದ ದೆನ್ ದಾಯ್ ವೈ ಶುಡ್ ಐ ಹೈಡ್? ಸೊ ಐ ನೆವರ್ ಹಿಡ್. ಐಕೆ ಪೂರೆಲ್ಲ ಆಲೆ ಎಂಚಿನ ಮರೇಪ ತುಂಡಲ್ಲ ಆನುಲೊಟ್ಟಿಗೆ ಉಪ್ಪುನ್. ಬಟ್ ಐ ಆಮ್ ಲೈಕ್ ದಾದವಡು ಆನುಲೊಟ್ಟಿಗೆ ಉಲ್ಲ ಅಂತ ಹೆಂಗಾದಲ್ಲ ಮಂತೊಂದಿಜ್ಜಾತ ನಾನು ಎದುರೇನು ಐ ಆಮ್ ಮೀಟಿಂಗ್ ಯು ಇನ್ ದ ಐ ರೈಟ್. ಸೊ ಐ ಸ್ಟಾಪ್ಡ್ ಆಫ್ಟರ್ ದಟ್. ಐ ಸ್ಟಾಪ್ ಬಾದರಿಂಗ್ ಅಬೌಟ್ ಏರು ದಾದ ಪನ್ ಪೆರಿಜಿ ಎನ್ನ ಫ್ರೆಂಡ್ಸ್ ಆನುಲ ಅಕಲ ಪುದಾರ ಅಕಲ ಎನ್ನ ರಿಲೇಟಿವ್ಸ್ನ ಎದುರು ಎನ್ನ ಫೋನ್ ಬತ್ತಲ್ಲ ಯಾನು ಅಕಲನ ಎದುರೇ ಪೋದು ಫೋನ್ ಪಾತಿರೊಂದು ಬರೋಂದಿತ್ತು ಅಕಲು ದಾದ ಬೋಡ ಎನ್ನಾಡು ಮೈ ಫ್ರೆಂಡ್ಸ್ ವರ್ ಇಂಪಾರ್ಟೆಂಟ್ ಟು ಮೀ, ದಟ್ ಪರ್ಸನ್ ಮ್ಯಾಟರ್ ಟು ಮೀ ರೈಟ್. ಆ್ಯಂಡ್ ಐ ನ್ಯೂ ಎಲ್ಲದಾಲ ಆಂಡ ಮುಕುಲು ಕೂಡ ಉಲ್ಟಾನೇ ಪಾತಿರ್ನು ಹಾಲಂಚ ಇಜ್ಜು ಐಟ್ ದಟ್ ಐ ಕ್ಯಾನ್ ಟಾಕ್ ಟು ಅ ಫ್ರೆಂಡ್ ಹೂ ಐ ನೋ ವಿಲ್ ಬಿ ವಿತ್ ಮೀ ಥ್ರೂ thick and thin, right? So that was a sort of policy that I had. My friends were more close to me than my family, and now a lot of them in the family I think didn't like it also, because I think a few of my younger cousins or relatives were told ಅಲ್ಲೊಟ್ಟಿಗೆ ಜಾಸ್ತಿ ಇಂಟ್ರ್ಯಾಕ್ಟ್ ಮನ್ಪೋಚಿ ಪಣ ಅಲ್ಲೊಂತೆ ನಮ್ಮ ಲೆಕ್ಕತ್ತು ಒಂತೆ ಡಿಫ್ರೆಂಟ್ ಏನೊಂಜಿ ಕಸಿನ್ ಇಂಕ ಪಂಡೆ ಅಮ್ಮ ಇಂಚ ಪಂಡೇರಿ ಇಂಕ ಕೆಪ್ಪೆಗೆ ಹಾಕಿಲ್ಲ ಕಾಂಡ ಆ್ಯಕ್ಚುಲಿ ಯಾನೇನಿದ ವೈ ಬಣ ಯಾನ್ ಆತ ಬ್ಯಾಡ್ ಇನ್ಫ್ಲೂಯೆನ್ಸ್. ವೈ ಬ್ಯಾಡ್ ಇನ್ಫ್ಲೂಯೆನ್ಸ್? ಜಸ್ಟ್ ಬಿಕಾಸ್ ಐ ಟಾಕ್ ಟು ಬಾಯ್ಸ್. ಐ ಕಾಂಟ್ ಬಿ ಅ ಬ್ಯಾಡ್ ಇನ್ಫ್ಲೂಯೆನ್ಸ್ ಜಸ್ಟ್ ಬಿಕಾಸ್ ಐ ಟಾಕ್ ಟು ಬಾಯ್ಸ್ ಆತ. ಬಟ್ ಐ ರಿಯಲೈಸ್ ಯಾನ್ ಪಂಡೆ ಇಟ್ಸ್ ಐ ಮೀನ್ ಮಜ್ಜ ಏನೊಟ್ಟು ಜಾಸ್ತಿ ಪಾತಿರೋಚಿ ಪೊಕ್ಕಡೆದ ನಿನ್ನ ಪುದಾರ ಅಲಾಪುನ್ ಈ ನಿನ್ನ ಆತಗೆ ಉಪ್ಪೊಂದು. ಸೊ ದೆನ್ ಐ ರಿಯಲೈಸ್ ಪಣ ರಿಲೇಟಿವ್ಸ್ಗಳ ಎನ್ನ ಬಗ್ಗೆ ಯಾವಂಜಿ ಉಂಡು ದ್ಯಾಟ್ ಮೇ ಬಿ ಮೈ ಕ್ಯಾರೆಕ್ಟರ್ ಇಸ್ ನಾಟ್ ಗ್ರೇಟ್ ಆರ್ ಆದರ್ಶ ದಂಪತಿ ಹಾಕೋದು ಟ್ಯಾಗ್ ಬರ್ಬೋದು ಐಡಿಯಲ್ ಗರ್ಲ್ ಅವು ಯಾನ್ ಆದುಪ್ಪ ಅಂದ ಅಕ್ಲೆಗೆ. So I started sort of drifting away a little. Pana negatively at the pan. It's nothing like yanakla mone tu on the jand akul anchat. But I sort of kept my distance a little. And then over maturity, then I realized, of course, that akula mentality appaga anchaitani. Takala jokulu, madimad, love, madimad, puranaga akla accept mantir akulu. Or akula jokulu, eliyela kuntu pardu disco ponaga okay. ನಮ್ಮ ಅವು ಮನ್ಪುನಾಗ ನಮ್ಮ ಮಲ್ಲ ವಿಲನ್ ಲೆಕ್ಕ. ಸೊ ಅಂಚಪುರ ಎಲ್ಲೆಲ್ಲ ಇಂಕ ಮನಸ್ಸಿರ್ತೇನೆ. ಬಟ್ ದೆನ್ ಓವರ್ ಇಯರ್ಸ್ ಐ ಫರ್ಗೇವ್ ಇಟ್ ಆಲ್. ಯಾನೇನೆ ಒಂದು ಇನ್ನದು ಎಂಕ ದಾದ ಇರೋಂಡು ಅಕಲ ನೇಚರ್ ಅಪ್ಪಗ ಅಂಚೈತೇನೆ ಇತ್ತಕಲು ಚೇಂಜ್ ಯಾರು ಗುಡ್ ಫಾರ್ ದೇರ್ ಚಿಲ್ಡ್ರನ್ ರೈಟ್. ಅಟ್ ಲೀಸ್ಟ್ ಅಕಲ ಜೋಕ್ಲೆಗ್ ಆಯ್ತಾ ಬೆನಿಫಿಟ್ ತಿಕ್ಕಣಾತ ಹೆಂಗಾಯ್ತ ಪೂರ ಇತ್ತಿನ ಬಡ್ಡಿ ಅಸಲ್ ನೆಗೆಟಿವಿಟಿ ತಿಕ್ಕಣಲ್ಲ ಇಟ್ಸ್ at least spreading to the next generation, and they have advanced to that level. So I think it's good. I mean, I don't mind having been the black sheep. It's okay. ಯೋವಾ ನೈಸ್. ಇತ್ತದ ಅವು ಮೇ ಬಿ ಇಯರ್ಸ್ ಆಗೋ ಆತೆ ಇತ್ತೆ ವರ್ಲ್ಡ್ ಎಂಚ ಚೇಂಜ್ ಆತನ್ ವಿತ್ ರೆಸ್ಪೆಕ್ಟ್ ಟು ದಿಸ್ ಟಾಪಿಕ್ ಇಂಕಲ್ ಪಾತನ ಇತ್ತೆ ಆಕ್ಸೆಪ್ಟೇಬಲ್ ಮಾತ ಆಣುಲ್ ಪೊಣ್ಣುಲ್ ಪೂರ ತಿರ್ಗುನ್ ಬತ್ತನು ಇತ್ತೆ. ಐ ಥಿಂಕ್ ಫೈನಲಿ ಐ ಫೀಲ್ ಸೋ ಗುಡ್ ದಟ್ ಇತ್ತದ ಪೇರೆಂಟ್ಸ್ ಅಂತ ಆಕ್ಸೆಪ್ಟ್ ಮಾಡ್ಪೇರು ಪೊಣ್ಣುಲು ಫ್ರೆಂಡ್ಸ್ ನೊಟ್ಟಿಗೆ ಹಾಲಿಡೇ ಪೋಪಿನ ಆವಾಡಿ ಇತ್ತೆ ವೆಕೇಶನ್ ಪೋಯಿ ನಾನು 4 ಜನ ಇತ್ತೆ ಯಾನ್ ಕಾಲೇಜ್ ದೇಜ ಜೋಕುಲ್ನ ಪನ್ಪುನು ಇತ್ತೆ ನಮ್ಮ ಅಡಲ್ಟ್ಸ್ ಆಯ್ಬೇಕು ಆಬ್ವಿಯಸ್ಲಿ ಪೇರೆಂಟ್ಸ್ ಆತದ ಅಲ್ಲೇರ್ ನೊಟ್ಟು ಪೋಪಿಂದ ಅದಕ್ಕೇನು ಜೇರು. ಬಟ್ ಇತ್ತೆ ಕಾಲೇಜ್ದೆಲ್ಲ ಫ್ರೆಂಡ್ಸ್ ಪೂರ ಒಟ್ಟು ಒಂಜಿ ಚಿಲ್ ಮನ್ಪರ ಮೂವಿ ಪೋಪಿನ ಒಂಜಿ ದಿನದ ಪಿಕ್ನಿಕ್ ಪೋಪಿನ ಪೂರ ಪಂಡ ಪೇರೆಂಟ್ಸ್ ಅವನ್ ಸ್ಲೋಲಿ ಆಕ್ಸೆಪ್ಟ್ ಮನ್ಪರ ಶುರು ಮಾಡ್ತಿದ್ದಾರೆ. ಹಲ್ಲಿಡ್ಲ ಎಲ್ಲೆಲ್ಲ ಪೇಟೆಡ್ಲ ಐತೆ ಆನುಲ್ ಪೊನ್ನುಲ್ ಒಟ್ಟು ಒಂಜಿ ಐಸ್ ಕ್ರೀಮ್ ಪಾರ್ಲರ್ ಅಟ್ ಲೀಸ್ಟ್ ಪೋಪುನ ಇತ್ತು ಒಂಜಿ ಕಾಮನ್ ಉಂದ ಆತನು. ಸೊ ದ್ಯಾಟ್ ವೇ ಐ ಥಿಂಕ್ ಇಟ್ಸ್ ಗೆಟಿಂಗ್ ಬೆಟರ್. ಬಟ್ ಅ ಪಾರ್ಟ್ ಆಫ್ ದ ಸೊಸೈಟಿ ಇಸ್ ಗೋಯಿಂಗ್ ಟು ರಿಮೈನ್ ದ ಸೇಮ್. ಇರ್ ಏತಿಲ್ಲ ಪಂಡ ಅವು ಚೇಂಜ್ ಮನ್ಪರ ಆಪುಜಿ ಕೆಲವು ಆಸ್ಪೆಕ್ಟ್ಸ್ ಇರೇಗ ಪಾತೇರ್ ನಕುಲು ಪಾತೇರ್ ಬೇರೆ ಇತ್ತೆಲ್ಲ. ಆರ್ ಮೇ ಬಿ ನಾನೊಂಜು ಉಪ್ಪುಂಡು ಇಂಚಿನ ಮುರಾನಿ ಮುಟ್ಟ ಆಯನೊಟ್ಟಿಗೆ ತಿರ್ಗೊಂದು ಇತ್ತಲ್ಲಿ ಐತ ಕೂಡ ಒಂಜಿ ಆನನೊಟ್ಟಿಗೂ ತಿರ್ಗೊಂದುಲ್ಲೆ ಅವೇ ಒಂಜಿ ಆನ ತಿರ್ಗಾಡಿಗೆ 4 ಪೊನ್ನುಲ್ ನೊಟ್ಟುಗು ಅಪಗ ತೊಂದರೆ ಜಾಯ ಸೊಬ್ಬಗೆ ಆಗಿಡ್ಡೆ ಮಲ್ಲೇಚಿ ಅಂದ ఆయన ఫ్రెండ్స్ అది బ్యాగ్ మస్తు ఫ్రెండ్స్ పొన్నులు అంచ అవే ಒಂಜಿ పొన్ను 4 ಆನು ಫ್ರೆಂಡ್ಸ್ ದಿಂಡ ಅವು ಅಪ್ಲೈ ಆಪುಜಿ. ಬಿಕಾಸ್ ಶತಮಾನದವು ಬೈದಿನಿ ನಮ್ಮ ಸಿಸ್ಟಮ್ ಅವನ್ ಓವರ್ ನೈಟ್ ಚೇಂಜ್ ಮನ್ಪೆರ ಆಪುಜಿ. ಆನಾಗ 4 ಗರ್ಲ್ ಫ್ರೆಂಡ್ ಇತ್ತದ 4 ವಾಯ್ ಬಕ್ಕಾಯ ಮದಿ ಮ್ಯಾಂಡಲ್ ಐತ ಬಗ್ಗೆ ಏರ್ಲ ಪಾತೇರಾಯರು ಪೊನ್ನ ಬಿಡಿ ಯಾಲ್ ಆಯತ ದುಂಬುದ ಅಂದ ಹೌದಾದ ನಾಯಿಜ್ಜ ಅಂದ ಅವೇ ಬಕ್ ಕುಡಂಜಿ ಎಲ್ಲ ಇತ್ತೆ ತೋಜುನು ಇತ್ತೊಂಜಿ ಮದಿ ಇತ್ತ ಏರ ಎಡ್ಡೋಡಿಗೆ ತಿಕ್ಕೆ ತೋಜುನು ಮದಿ ಮ್ಯಾಯಲ್
that's how people talk. When ಜಾಸ್ತಿ ಚೇಂಜ್ ಮನ್ಪೇರ ಆಪುಜಿ, ಐ ಥಿಂಕ್ ಯು ಜಸ್ಟ್ ಹ್ಯಾವ್ ಟು ಟೇಕ್ ಇಟ್ ವಿತ್ ಅ ಪಿಂಚ್ ಆಫ್ ಸಾಲ್ಟ್ ಅಂತ ಇಂಗ್ಲೀಷ್ ಪನ್ಪೇರತ್ತ ಪನ್ಪೇರ ಅವು ಜಾಸ್ತಿ ಎಫೆಕ್ಟ್ ಆವಾಂದಿಲ್ಲ ಕೈರಿ ಫ್ರೆಂಡ್ ಸರ್ಕಲ್ ಇತ್ತು ನೋಡತ್ತೆ. ದ್ಯಾಟ್ಸ್ ಯೋರ್ ಬಿಗ್ಗೆಸ್ಟ್ ಸ್ಟ್ರೆಂತ್. ಫ್ರೆಂಡ್ಸ್ ವಿಲ್ ಟೆಲ್ ಯು ಪಾತೇರ್ ನಕಲು ಪಾತೇರಿ ಅವ್ರ ಮಲ್ಲಜ್ಜಿ ಇತ್ತೆ ಎಕ್ಸಾಂಪಲ್ ಇತ್ತೆ ಯು ಮೇ ಹ್ಯಾವ್ ಅ ಗರ್ಲ್ ಫ್ರೆಂಡ್, ಯು ಮೇ ಬಿ ಮ್ಯಾರಿಡ್ ಆರ್ ವಾಟ್ ಎವರ್, ಬಟ್ ಐ ಮೇ ಬಿ ಯೋರ್ ಗುಡ್ ಫ್ರೆಂಡ್. ನಮ್ಮ ರಡ್ಡು ಇತ್ತ ತಿರ್ಗೊಂದುಲ್ಲ ಅಂದೇನಿಲ್ಲ ಮಾಲ್ ಗಿಲ್ಡ್ ಪೂರ ಅಂದೆ ಆಲೆಂಚಿನ ಮಾಯ ಮದಿ ಮಾತೆ ಮಾರ ಆಂಡಲ ಆಯ್ನೊಟ್ಟಿಗೆ ತಿರ್ಗೊಂದುಲ್ಲ ಅಂಚ ಪೂರ ಪಾತೆನಾಗ್ಲು ಉಪ್ಪೇರೆ. ಸೊ ಬಟ್ ಇಫ್ ಯೋರ್ ಸರ್ಕಲ್ ಇಸ್ ಸಾಲಿಡ್, ಇಫ್ ಯೋರ್ ಸರ್ಕಲ್ ಇಸ್ ಗುಡ್, ದೆಲ್ ಬಿ ಲೈಕ್ ಅಂತಿ ಅಕ್ಲು ಫ್ರೆಂಡ್ಸ್ ಪೋಂದುಲ್ಲ ದಾದಾವಡು ಅಂಚಕ್ಕೇನ ನಾಕ್ಲು ಒಂದು 4 ಜನ ತಿಕ್ಕನು ಉಂಡತೆ ಅಪ್ಪಗ ಪೀಪಲ್ ಸ್ಲೋಲಿ ಸ್ಟಾಪ್ ಟಾಕಿಂಗ್. ಯು ನೀಡ್ ಟು ಹ್ಯಾವ್ ಅ ಸಪೋರ್ಟ್ ಸಿಸ್ಟಮ್ ಲೈಕ್ ದ್ಯಾಟ್. ಇತ್ತ ಒಂಜಿ ಪೊನ್ನನ ಬಗ್ಗೆ ಎಲ್ಲ ಪಾತೆನಾಗ ಅಂಚ ಅಂದೆ ದಾಯ ಪೊಕ್ಕಡ ಅಲ್ನ ಬಗ್ಗೆ ಪಾತೆ ನಂಗೆ ಗೊತ್ತುಂಡು ಅಲ್ಲ ಅಂಚಿನ ಪೊನ್ನತ್ತು ಅಂಚ ಪಾನ್ಪು ನಾಕ್ಲು ಉಪ್ಪೋಡು. Your friend should have the guts to talk to the other boys like that. ಅಂಚ ಪಾತೆ ರೋಚಿ ಆ ಲಂಚಿನ ಪೊನ್ನತ್ತು ಮಾರ ಹೆಂಗೆ ಗೊತ್ತುಂಡು ಅಂಚ ಪೂರ ಪನ್ಪಿನ ಒಂದು ಎಡ್ಡೆ ಫ್ರೆಂಡ್ಸ್ ಇತ್ತನೊಂಡ ತೈರೆಗ್. ಇವೆಂಚುವಲಿ ಪೀಪಲ್ ಆಲ್ಸೋ ರಿಯಲೈಸ್ ಇಜ್ಜಿ ಆ ಪೂರೆಲ್ಲ ಇಂಚ ಪನ್ನಾಗ ಆದುಪ್ಪು ಮಾರ ಎಂಕಲ ಗೊತ್ತುಜಿ ಅಂಚ ಕನ್ವರ್ಟ್ ಆವಡು. ಇಟ್ ಹ್ಯಾಸ್ ಟು ಕನ್ವರ್ಟ್ ಫ್ರಮ್ ಗಾಸಿಪಿಂಗ್ ಲೆಸ್ ಟು ಪೀಪಲ್ ಸಪೋರ್ಟಿಂಗ್ ಯು ಟು ನಾಟ್ ಗಾಸಿಪಿಂಗ್. ಇಟ್ ಈಸ್ ಅ ಪ್ರಾಸೆಸ್ ಆಲ್ ಟುಗೆದರ್. ಅವು 2 ನಿಮಿಷದ ಮ್ಯಾಗಿಲ ಕಾಪುಜ. ನೈಸ್. ಇತ್ತೆ ನೆಕ್ಕೊಂಜಿ ಸಿಮಿಲರ್ ಸಿಚುವೇಶನ್ ತಾನೆ ಒಂಜಿ ಕ್ವಶನ್. ಈನ ಲೈಫ್ ಈ ಟೈಪ್ ದ ಸಿಚುವೇಶನ್ ಆತನ ಸಿನ್ಸ್ ಈನ ಫ್ರೆಂಡ್ಸ್ ಪೂರ ಮೇಲ್ ಫ್ರೆಂಡ್ಸ್ ಇತ್ತೆ ಆ ಮೇಲ್ ಫ್ರೆಂಡ್ಸ್ ಗರ್ಲ್ ಫ್ರೆಂಡ್ ಆನಾಗ ಈರ್ ವಿಲನ್ ಆಪರ್ ಪೊನ್ನಾಗಿ ಅಂಚಾಪುಂಡು ಈಗ ಆಲ್ ನೊಟ್ಟಿ ತಿರ್ಗು ನೀನ್ ಕಾಲ್ ಕೊಂಡು ಇಷ್ಟನೇ ಇಜ್ಜಿ ಈ ಬೇತೆ ಆ ಪೊಣ್ಣೊಟ್ಟಿಗೆಲ್ಲ ಕಾಲ್ ನೊಟ್ಟಿಗೆ ತಿರ್ಗು ಹಚ್ಚಿ ಆತನ ಆತಿಜಿ ಹೆಂಗ್ ಇಜ್ಜಾಂದಿ ನೆನ್ ಪಂದ ಅಭ್ಯಾಸ ಇಜ್ಜಿ ಪೊಕ್ಕಡುಜಿ ಗ್ಲೋರಿಫೈ ಮಾಡ್ತಾರೆ ಪನೋಲಿ ಹೆಂಗ್ ಬಟ್ ಆ ಲೆವೆಲ್ಗೆ ಆತಿಜಿ. ಬಟ್ ಐ ಹ್ಯಾಡ್ ಕಪಲ್ ಆಫ್ ವೆರಿ ಗುಡ್ ಫ್ರೆಂಡ್ಸ್. ಐ ಥಿಂಕ್ 1 or 2 ಫ್ರೆಂಡ್ಸ್ ಅಕ್ಲೆ ಗರ್ಲ್ ಫ್ರೆಂಡ್ ಎನ್ನ ಮೀಟ್ ಆಯ್ ಬೊಕ್ಕ ಎನ್ನಡ ಕ್ಲೋಸ್ ಆತ ಗರ್ಲ್ ಫ್ರೆಂಡ್ ಆಯ್ನ ಅಕ್ಲು ಕಮ್ಮಿ ಆಕ್ಚುಲಿ. ಮೀಟ್ ಆದ ಗರ್ಲ್ ಫ್ರೆಂಡ್ ಎನ್ನ ಮೀಟ್ ಆದ ಎನ್ನ ಕ್ಲೋಸ್ ಆಯ್ ಬೊಕ್ಕ ಅಕ್ಲು ಬೇತೆ ಗರ್ಲ್ ಫ್ರೆಂಡ್ ಆಯ್ನಿ ಅಂಚ ಆ ಲೆವೆಲ್ ಹೆಂಗೆ ಮಸ್ತ್ ಕಮ್ಮಿ. ಬಟ್ ಕೆಲವು ಎನ್ನ ಫ್ರೆಂಡ್ಸ್ ಇತ್ತಿನ ಅಕ್ಲಾಗ ಆಲ್ರೆಡಿ ಗರ್ಲ್ ಫ್ರೆಂಡ್ ಇತ್ತೇರ್ ಅವ್ರು ಇತ್ತಾಲ್ ಆ್ಯಂಡ್ ಬಟ್ ಅಕ್ಲ ಎಂಡ ಜೆಲ್ ಆಯ್ರು ಕ್ಲೋಸ್ ಆಯ್ರು ದೇ ರಿಯಲೈಸ್ ಐ ಆಮ್ ಲೈಕ್ ಜೆನ್ವಿನ್ ಫ್ರೆಂಡ್ ವಾಟ್ ಎವರ್. ಬಟ್ ಅವ್ ಆಯ್ ಬೊಕ್ಕ ಐ ಥಿಂಕ್ ಗರ್ಲ್ ಫ್ರೆಂಡ್ ಅಕ್ಲಾಗ ಇಂಟ್ರೊಡ್ಯೂಸ್ ಮಲ್ತೇರ್ ಎಂದು ನಾವು ಎಡ್ಡೆ ಫ್ರೆಂಡ್ ಮಾಡಿ ಪಂದು ಪೊಸತ್ ಪೂರ ಆಂಡ್. ಬಟ್ ಐ ಥಿಂಕ್ ಆಫ್ಟರ್ ಅ ವೈಲ್ ಅತ ಐ ಥಿಂಕ್ ದ ಗರ್ಲ್ ಸ್ಟಾರ್ಟೆಡ್ ಫೀಲಿಂಗ್ ಅ ಲಿಟಲ್ ಇನ್ಸೆಕ್ಯೂರ್. ಪನಾಗ ಅಲ್ಲ ತಿಕ್ಕರ ಬಲ್ಲಿ ಮಾತ್ರ ದಾದ ಏಪತ್ತುಂಡಲ್ಲ ನಿಕುಲ್ ಮೆಸೇಜ್ ಮಂತೊಂದು ಉಪ್ಪಾಲು ಅಲ್ಲಿ ಹಗ್ ಮನ್ಪಲ್ಲ ಅವ್ರು ಅಲ್ಲಿ ಎಂಕ್ ಮೆಸೇಜ್ ಅಭ್ಯಾಸ ನಾ ಕ್ಲೋಸ್ ಫ್ರೆಂಡ್ ಹಗ್ಸ್ ಅಂತ ಏನೋ ಮೆಸೇಜ್ ಕಡ್ಬೆ ಐ ಮೀನ್ ಇಟ್ಸ್ ಲೈಕ್ ಐ ಆಮ್ ಹಗಿಂಗ್ ಯು ಎನ್ನ ಮನಸ್ಸಿಡೆ ಅಗೇನ್ ಎಂಕ ಆನನ ಹಗ್ ಮನ್ಪುನು ಪೊನ್ನನ ಹಗ್ ಮನ್ಪುನು ವ್ಯತ್ಯಾಸನೇ ಇಜ್ಜೆ. ಸೊ ಐ ಥಿಂಕ್ ಏನು ಯಾವತ್ತು ನೋಡಿದ್ರು ಅವಳು ಮಾತಾಡ್ತಾ ಇರ್ತಾಳೆ ನಂಗೆ ಇಷ್ಟ ಆಗಲ್ಲ ವಾಟ್ ಎವರ್. ಸೊ ಇನ್ನೊಂದು 2 ಫ್ರೆಂಡ್ಸ್ ಅಂಡ್ ಆನೆಸ್ಟ್ಲಿ ಪಂತಿನಲ್ಲ ಉಂಡು ಮಾಡಿ ರಿಯಲಿ ಸಾರಿ ಎಂಕ್ ಐ ವುಡ್ ಲವ್ ಟು ಬಿ ವಾಟ್ ಐ ಆಮ್ ವಿತ್ ಯು ಬಟ್ ಅಲ್ಲಿಗೆ ಒಂತ ಇನ್ಸೆಕ್ಯೂರಿಟಿ ಯಾವೊಂದುಂಡು ವಿಲ್ ರೆಡ್ಯೂಸ್ ಆರ್ ಇಂಟೆನ್ಸಿಟಿ ಆಫ್ ಫ್ರೆಂಡ್ಶಿಪ್ ಏನಪ್ಪಗ. ಬಟ್ ಐ ವಾಸ್ ವೆರಿ ಓಪನ್ ಟು ಎಂಕ್ ಬೇಜಾರಾತಿಜವು ಪೊನ್ನನ ಪ್ಲೇಸ್ ಇದ್ದಾಲ ಅಂಚದು ಜಸ್ಟ್ ಬಿಕಾಸ್ ಐ ಆಮ್ ನಾಟ್ ಪೊಸೆಸಿವ್. ಇತ ಯಾನ್ ಇಫ್ ಐ ಆಮ್ ಅ ಗರ್ಲ್ ಫ್ರೆಂಡ್ ಐ ಆಮ್ ನಾಟ್ ಪೊಸೆಸಿವ್ ಎಂಕೆ ನಾನು ಆನಂದ ಮಿತ ಆತ ಧೈರ್ಯ ಉಂಡು ಅಂಚಿನಲ್ಲಿ ಯಾನ್. ಬಟ್ ಕೆಲವು ಪೊನ್ನುಲಗೆ ಬೈ ನೇಚರ್ ಪೊನ್ನುಲ ನೇಚರ್ ಬೈ ಕ್ರಿಯೇಷನ್ ಆದುಪ್ಪು ಆರ್ ಕೆಲವು ಪೊನ್ನುಲ ನೇಚರ್ ಯಾವು ಪೊಸೆಸಿವ್ನೆಸ್ ಆರ್ ದಟ್ ಪಿಂಚ್ ಆಫ್ ಜೆಲಸಿ ಇಟ್ಸ್ ಇನ್ ಅ ವುಮನ್ ಐ ಗೆಸ್. ಸೊ ಐ ಸೆಡ್ ಇಜ್ಜಿ ಹೆಂಗೆ ಬೇಜಾರಿಜ್ಜಿ ಅಲ್ಲೊಟ್ಟಿಗೆ ಎಡ್ಡೆಡುಪ್ಪು ಮಾತ್ರ. ಸಿ ಶಿ ಈಸ್ ಬೀಯಿಂಗ್ ಪಾಸಿಟಿವ್ ಅಬೌಟ್ ಯು ವಾಟ್ ಎವರ್, just be with her and ensure that this relationship is worth the sacrifice you're doing. ಇತ್ತೆ ಈ ಆತ ಪೂರ ಸ್ಯಾಕ್ರಿಫೈಸ್ ಆಲೆಗೋಸ್ಕರ ಈ ದೋಸ್ತಿನಾಗ್ಲೇನು ಪೂರ ಬುಡ್ಯ 4 ತಿಂಗಳ 1 ವರ್ಷ ಆಗ್ಬೇಕ ಲವ್ವೇ ಬ್ರೇಕ್ ಅನ್ ಈ ನಾಚೆ ಕಡ್ದು ಕೂಡ ಫ್ರೆಂಡ್ಸ್ನ ಕೈ ತಲುಪೋಪ ನಾ ಇಜ್ಜಿ ಅಲ್ಲಿ ಬುಡ್ದು ಸಾರಿ ಅನ್ನ ನಿಮ್ಮಂತಿನ ತಪ್ಪು ಲೆಟ್ಸ್ ಬಿ ಫ್ರೆಂಡ್ಸ್ ಅಗೇನ್ ಅಂಚ ಪರಿಸ್ಥಿತಿ ನಿಕ್ ಬರ್ಪು ನಾವು వచ్చి. ಇಫ್ ಶಿ ಈಸ್ ಆಸ್ಕಿಂಗ್ ಯು ಟು ಲೀವ್ 1 or 2 friends fine, but if your partner whoever it could be boy or a girl if is asking you to leave 80% of your friends just for one person, then it's not healthy, right? So that is all I've told to my friends when they told me that onte paatena kammi manpu malleji ana yochane mandadu decision deppu ayapana it's not just her life, your life also. So our experience unde and I know how it feels. I can consciously itte undada ayna ಕೆಲವು ಫ್ರೆಂಡ್ಸ್ ಆಕ್ಲೆ ಗರ್ಲ್ ಫ್ರೆಂಡ್ಸ್ ಉಲ್ಲೇರು ಅವ್ರ ಆಕ್ಲೆಗೆ ಮದಿ ಮ್ಯಾತನ್ನು ಪೂರೈತನ ಯಾನ್ ಸುರುಕೆ ಅವನಿ ಮೇಂಟೈನ್ ದೀಪುನ್ ಡಿಸ್ಟೆನ್ಸ್ ದಾಯಪನ ಇಂಕ ಕೂಡ ಅವು ಕೇಂದ್ರ ಬೊಚ್ಚಿ ಏರ್ನ ಬಾಯಿಡ್ಲ ಗೊತ್ತಾನೆ ಅವ್ರು ಸ್ಪೆಷಲಿ ಮದಿ ಮೈನ ದೋಸ್ತಿನ ಹಾಕಲ ಒಂದು ಗೃಹಸ್ಥಿ ಜೀವ ನಾಡು ಎನ್ನಡ್ದಾದ ಒಂದು 5 ನಿಮಿಷ ಹಾಕಲ ಕಿರಿಕಿರಿ ಆಪಿನ ಬೊಚ್ಚಿ ಬೇರೆ ಎರಡಲ್ಲ ಆವಾಡು ಎನ್ನಡ್ದಾದ ಯಾರು ಯಾನ್ ಸೂರ್ಯ ಪಂಡ್ವೇನು ಗುರು ನಿನ್ನ ಹೆಂಡ್ತಿ ಗೊತ್ತಾ ನಿನ್ನ ಹತ್ರ ಮಾತಾಡ್ತಾ ಇದೆಯಾ ಫಸ್ಟ್ ಅದೆಲ್ಲ
ಕ್ಲಿಯರ್ ಮಾಡ್ಕೋತೀನಿ ನಾನು ಬೇಡ ಹೆಂಗೆ ಬಕ್ಕ ಜಾಕ ಬಚ್ಚಿ ಐ ಡೋಂಟ್ ವಾಂಟ್ ಬಿ ಧರ್ಮಗೆ ವಿಲನ್ ಫಸ್ಟ್ ಆಫ್ ಆಲ್ ಯಾನ್ ಫ್ರೆಂಡ್ ಅಂದು ಪೋಪುನು ಆಕಲು ಬೈತೇನೆ ಎನ್ನದು ಕೂಡ ಸಮಥಿಂಗ್ ಎಲ್ಸ್ ಎನ್ನು ಎನ್ನದಾಯೆ ಏನಾಯ್ತು ಸುರೇ ಪಂದು ಬಿಟ್ಪೆ ಈ ಸುರು ಆಡ್ಲಪ್ಪನ ದಟ್ ಯು ಬೀಂಗ್ ಫ್ರೆಂಡ್ಸ್ ವಿತ್ ದ ಸೋ ಆ್ಯಂಡ್ ಸೋ ಗರ್ಲ್ ಇಫ್ ಶಿ ಈಸ್ ಓಕೆ ವಿತ್ ಮೀ ಯು ಕಂಟಿನ್ಯೂ ಬೀಂಗ್ ಫ್ರೆಂಡ್ಸ್ ವಿತ್ ಮೀ ಅದರ್ವೈಸ್ ಲೆಟ್ಸ್ ಜಸ್ಟ್ ಸ್ಟಿಕ್ ಟು ಹೈ ಬೈ ಅಂಚ ಪನ್ ಪ್ಯಾನ್ ದಯಪಂಡ ಇತ್ತದ ಒಂಜಿ ಕಾಲಡ್ ಮಸ್ತ್ ಆಪಿನ ಅಂಚಿನ ಸಿಚುವೇಶನ್ ಒಂದು ಒಂಜಿ ಮೇಲ್ ಬೆಸ್ಟ್ ಫ್ರೆಂಡ್ ಫೀಮೇಲ್ ಬೆಸ್ಟ್ ಫ್ರೆಂಡ್ ಬಿಕಮ್ಸ್ ಅ ವಿಲನ್ ಅಂದು ಕರೆಕ್ಟ್ ಕೆಲವು ಸಲ ಐತೆ ಎನ್ನ ಲೈಫ್ ತೂಂಡ ಇಡೆ ಯಾನ್ ಕಾಂಟೆಂಟ್ ಕ್ರಿಯೇಟರ್ ಆದ ಅಂಚಿನ ಪೆಟ್ಟು ಸುಮಾರು ತಿಂತೆ ಬಿಕಾಸ್ ಇತ್ತೆ ಅಕಲ್ನ ಇತ್ತೆ ಹೆಂಗ್ ಒಂಜಿ ಫ್ರೆಂಡ್ ಯಾರನ್ನ ಫೀಮೇಲ್ ಫ್ರೆಂಡ್ ಉಪ್ಪೇರು ಅಕಲ್ ಆಫ್ಟರ್ ಸಮ್ ಟೈಮ್ ಅಕ್ಲೆಗೆ ಯಾರನ್ನ ಬಾಯ್ ಫ್ರೆಂಡ್ ಪೂರ ತಿಕ್ವೇರು ಅಪ್ಪ ಬಾಯ್ ಫ್ರೆಂಡ್ ಆಯನ ಇಂಚ ಕೊಡ್ತಾ ನಿಕ್ ಆಯನ್ನ ಫ್ರೆಂಡ್ ಆಂಡ ಅಕ್ಲೆಗೆ ಇಂಚ ಇತ್ತೆ ಎನ್ನ ಫ್ರೆಂಡ್ ಇಂಬೆ ಜಸ್ಟ್ ಶರಣ್ ಅಕಲ್ ತೂಪುನ್ ಪವರ್ ಹೌಸ್ ಅಕ್ಲೆಗೆ ಬೆಚ್ಚ ಆಯನ ಪೋಸ್ಟ್ ದ ಲೈಕ್ ಮನ್ಪುನು ಆಯನ ಲೈಕ್ ನಿನ್ನ ಪೋಸ್ಟ್ ಅಂಜಿನ ಸುಮಾರು ಆಲ್ ವಿಲನ್ ಆಪೆ ಯಾನ್ ಐಕ್ಗೆ ಅಂಜಿನ ಸಿಚುವೇಶನ್ಸ್ ನೈಸ್ ಓಕೆ ಇತ್ತೆ ಈ ಫ್ರೆಂಡ್ಶಿಪ್ಸ್ ತಗೊಂಡೆ ರೆಕಾರ್ಡ್ ಒಂಜಿ ಅವು ಮೆನ್ಷನ್ ಬತ್ತನ್ ಫಸ್ಟ್ ರಿಲೇಶನ್ಶಿಪ್ ಬಗ್ಗೆ ನಾ ಒಂಜಿ ಬತ್ತನ್ ದಾದ ಕಲ್ತಾರ ರಿಲೇಶನ್ಶಿಪ್ ದ ಬಗ್ಗೆ ದಾದ ಕಲ್ತಾರ ಫಸ್ಟ್ ಟೈಮ್ ಈ ರಿಲೇಶನ್ಶಿಪ್ I luckily had a very good relationship. Panaga, a very sweet, nice guy who was serious about me. But this was in PUC? Degree. So, but he was again elder to me. And Pandit, and boyfriend, and first boyfriend, that was Varshamalla. Inch and more chance that. But he was from a different religion. I know illa da kleg. I mean, Catholic ponne board to be specific. And I was too young, obviously. Degree I was kapag ennala tharate madime pure jada. So we called it off or whatever. So enka dala negative learnings and ancha pura dala tikkiji. But onte realize ane dayapanna ite ಕೆಲವರು ಮಸ್ತ್ ಮೋಕೆ ಇತ್ತು ನಾ ಕೆಲವರಿಗೆ ಅವನ್ ಬುಡ್ದುಕೋ ರಾಪುಜಿ ಅಂಚಪೂರ ಎಂಕ್ ರಿಯಲೈಸ್ ಆಂಡ್ ಬಿಕಾಸ್ ಹೀ ಲವ್ ಮೀ ಮಚ್ ಮೋರ್ ದೆನ್ ಐ ಲವ್ಡ್ ಹಿಮ್ ಗೊತ್ತಾಂಡೆ ಸೊ ಆಯಗ್ ಬ್ರೇಕಪ್ ಆಂಡಲ್ ಅವನ್ ಹ್ಯಾಂಡಲ್ ಮನ್ಪೆರ ಆಯ್ಜಿ ಹೀ ಸ್ಟಿಲ್ ವಾಂಟೆಡ್ ಟು ಸಾರ್ಟ್ ಆಫ್ ಮೀಟ್ ಮೀ ಆರ್ ಟಾಕ್ ಟು ಮೀ ಸ್ಪೆಂಡ್ ಟೈಮ್ ಆ್ಯಂಡ್ ಐ ಆಮ್ ಲೈಕ್ ಗುರು ಆಂಡ್ ಮುಗಿಂಡತ್ತ ಕೂಡ ಮೀಟ್ ಆದ ದಾದ ಇರೋಂಡು ನನ್ನ ಗೊತ್ತಾಂಡೆ ನಾನೆಲ್ಲ ಪೊಕ್ಕಡೆ ದಾಯ ಅಂಚಪುರ ಎಲ್ಲೆಲ್ಲ ವಿಷಯ ಅನ್ಕಲ್ತೆ ಬಟ್ ಐ ಲರ್ನ್ಡ್ ಖಾಲಿ ಒಂಜಿ ಬಾಯ್ ಫ್ರೆಂಡ್ ಅಂತ ಆಯನ ಫ್ರೆಂಡ್ಸ್ ಪೂರ ಎಡ್ಡೆ ಫ್ರೆಂಡ್ಸ್ ಇತ್ತೆಲ್ಲ ಕೆಲವು ಆಯನ ಎಡ್ಡೆ ಫ್ರೆಂಡ್ಸ್ ನೊಟ್ಟಿಗೆ ನಾನು ಆತು ಕ್ಲೋಸ್ ಆದುಲ್ಲೆ ಫ್ರೆಂಡ್ಸ್ ಆದು ಸೊ ಐ ಲರ್ನ್ಡ್ ದಟ್ ಇನ್ ಒನ್ ರಿಲೇಶನ್ಶಿಪ್ you can gain many other relationships. Good friends, brothers, extended family like us. So that's the first thing that I learned in my relationship and I stick to it even today. అంటే యాని ಒಂದು ದಾಯಕಂಡೆ ಬಂಡ ಈರ್ನ ಎಂಚ ಐಡ್ ದುಂಬುದ ಜರ್ನಿ ಇತ್ತಂಡ ಈರೆಗ್ ಆ ರಿಲೇಶನ್ಶಿಪ್ ದ ಲವ್ ತ ಪುರ ಕಾನ್ಸೆಪ್ಟ್ ಗೊತ್ತಿಜಾಂಡ್ ಸೊ ಇರ್ ವರ ಪೊಗ್ಗನಾಗ ಇಟ್ಸ್ ಫಾರಿನ್ ಟು ಯು ಅತೆ ವರನೆ you will not believe it enk when whatever ಈ ಸರ್ಪ್ರೈಸ್ ಕೊರ್ಪುನ ಒಂಜಿ ಅಪ್ಡೇಟ್ ಮನ್ನು ಗುಡ್ ಮಾರ್ನಿಂಗ್ ಗುಡ್ ನೈಟ್ ಆಲ್ ದಟ್ ಇಸ್ ನ್ಯೂ ಅತ್ತ ಐಟ್ಲ ಪ್ರಾಬ್ಲಮ್ ಸಮಸ್ಯೆ ಆದ ಗೊತ್ತುನೆ ಯಾರನ್ನ ಪೂರ ಆನುಲೆಗ್ ಫ್ರೆಂಡ್ಸ್ ಲೆಗ್ ಲವ್ ಕಡಬುಡೆ ಏನ್ ಚಲ ಚಾಪರ್ಯಾನ ಅದಾದ ಬಂದಲ್ಲ ಸೊ ಎಂಕಿ ಬಾಯ್ ಫ್ರೆಂಡ್ ಮಾತ್ರ ಸೀಮಿತವಾಯಿನ ಕಾನ್ವರ್ಸೇಷನ್ ದಾದ ಲವ್ಲ ಇಚ್ಚಿ ಕೈ ಎಂಕಿ ಇಂಚ ಕೈ ಕೊರ್ಲಿ ಇಂಚ ಪಾತ ಎಂಕ ಅವು ಪೂರ ಮಂದಿದೆ ಗೊತ್ತು ಇತ್ತಲ್ಲ ಎನ್ನ ರಿಲೇಶನ್ಶಿಪ್ಸ್ ಇಲ್ಲ ಯಾನೋ ಮಲ್ತದಿಚ್ಚಿ ಎಂಕ ವಾಡಾಪು ಇಂಚಿನ ಕೈ ಪಾತ ಹೋಪಿನ ಕರ್ಮ ಇಂಚ ಪಾತು ಯಾರ ಪೂರ್ ಬಾಯ್ ಫ್ರೆಂಡ್ ಲ ಇಂಚೆ ಪಾತು ಐಕ್ಲ ಗಲಾಟೆ ಬರೋ ಒಂಜಿ ರಿಲೇಶನ್ ಜೋರ್ ಗಲಾಟೆ ಏನಿನ ಪೂರ ಆನುಲ್ಲ ಕೈಪತ್ತ ಯಾ ಮನೆ ಕೈಪತ್ತನ ದಾದಾಪುಡು ಇಂಕ ಐ ಜಸ್ಟ್ ಇಟ್ ಡಿಂಟ್ ರೆಜಿಸ್ಟರ್ ಇನ್ ಮೈ ಹೆಡ್ ದ್ಯಾಟ್ ಒಂಜಿ ರಿಲೇಶನ್ಶಿಪ್ ಅಂದು ಪಂಡ ಕೆಲವು ಪೂರ ಅವು ಎಕ್ಸ್ಕ್ಲೂಸಿವ್ ಆದ ಉಪ್ಪೋಡು ಎನ್ನ ತರೆಟ್ ದಾದ ಓಕೆ ಒಂಜಿ ಬಾಯ್ ಫ್ರೆಂಡ್ ಇಂಟಿಮಸಿ ಅಂದು ಉಪ್ಪುಣತ ಅವು ಮಾತ್ರ ಬೇತೆ ಪೂರ ಎಂಕ್ ದೋಸ್ತಿನ ಬಾಯ್ ಫ್ರೆಂಡ್ ಒಂಜಿ ಮೂವೈತು ವೇರ್ಲ ಏರ್ನೊಟ್ಟುಗಳ ಪೋಲಿ ಪಿದಾಯ್ ಬೈಕ್ಲ ಏರ್ನೊಟ್ಟುಗಳ ತಿರ್ಗೋಲಿ ಬಾಯ್ ಫ್ರೆಂಡ್ ಒಟ್ಟಿಗೂ ಮಾತ್ರ ಫ್ರೆಂಡ್ಸ್ ಒಟ್ಟಿಗೂ ಬೈಕ್ ತಿರ್ಗೋಲಿ ಸೊ ಆ ರಿಲೇಶನ್ಶಿಪ್ ಆಸ್ಪೆಕ್ಟ್ ನಾನು ಮಸ್ತ್ ಸ್ಟ್ರಗಲ್ ಏನ ಬಾಯ್ ಫ್ರೆಂಡ್ಸ್ ಆಲ್ವೇಸ್ ಹ್ಯಾಡ್ ಅ ಥಿಂಗ್ ಇಂಚಿನ ಈ ಪಣ ಈ ಪೊನ್ನು ಲೆಕ್ಕ ಜಾಸ್ತಿ ಉಪ್ಪುಜ ಲೈಕ್ ಯು ಆರ್ ನಾಟ್ ವೆರಿ ಸೆನ್ಶುವಲ್ ಇನ್ ದ ಸೆನ್ಸ್ ಆ ರೊಮ್ಯಾನ್ಸ್ ಈ ಕ್ಯಾಂಡಲ್ ಲೈಟ್ ಡಿನ್ನರ್ ಪೂ ಕೊರ್ಪುನ ಐಟು ಪೂರ ಹೆಂಗೆ ಜಾಸ್ತಿ ಇಂಟ್ರೆಸ್ಟ್ ಇಜ್ಜಿ ಹೆಂಗೆ ಬೋರ್ ಅಂದ ಆಪಿನಿ ಅವು ಪೂರ ಪೊಕ್ಕಡೆ ಕ್ಯಾಂಡಲ್ ಲೈಟ್ ಅಂತ ಅಂಚತ್ತೆ ಇಂಚಲ ಮಾಡ್ತಿರೋದ ಈಗ ಕ್ಯಾಂಡಲ್ ಹೊತ್ತ ಅಂದ ಬೇತನೆ ಪಾಡ್ಕಾಸ್ಟ್ ಸೊ ಎನ್ನ ಫ್ರೆಂಡ್ಸ್ ನಾಕಲು ಪೂರ ಪಂಡ ಸುರ್ಮಂತೇರು ನೈ ಅಂಚತ್ಯ ದಾದಲ್ಲ there should be a difference no my boyfriend or I mean my relationships would always tell me that ಒಂತ ಈ ಕೆಲವು ಪೊಣ್ಣು ಲೆಕ್ಕ ರಿಯಾಕ್ಟ್ ಮಾಡ್ಬೋಡತ್ತ ಆರ್ ವಾಟ್ ಎವರ್ ನೋ ಯು ಶುಡ್
be a little girly. Enki baka physical intimacy pura enka at interest. Very rarely. When I'm in the flow, obviously, if I feel like getting intimate with you, I will. But enki normal frequency apparently, ee ponnuleg uppuna frequency de enkancha physical intimacy the urge barpuji enk. So my relationships had that small problem also that, you know, you often forget nee ee ponnondu ee jaasti maretu budpa. Yan panpene enko battana mare enko puttadu madra pujata. I can't feel ನಾಟ ಕಡೆ ಎಂಕಾಗ ಹಗ್ ಮನ್ಪುನಿ ಬಟ್ ಎಂಕ ಫೀಲ್ ಬತ್ತನ ಮಾತ್ರ ತಾನೆ ಎಂಕ ಇಟ್ 100% ಇನ್ವಾಲ್ವ್ ಆಯರ್ ಆಪಿನಿ ಸೊ that way I think onte I have been unfair to my relationships that ಇರೆಗೆ ಅವು ತಪ್ಪು ಲಕ ಆಪುಂಡ ಇರ್ನ ಸೈಡ್ ಹಿಡಿದು ತಪ್ಪು ಒಂದು ಎಂಕ ಆಪುಜಿ that you should work on it ಅಂದಾಪುನ maybe yeah that I think I have thought about it but appaga yan anche innondu janata I mean I would obviously tell them yan panonditte sorry enka aondi bana anche enka aatri ರೆಗ್ಯುಲರ್ ಆದ ಯಾನು ರೊಮ್ಯಾಂಟಿಕ್ ಆದ ಉಪ್ಪೋಡು ಅಂಚ ಪೂರ ಮನ್ಪೊಡು ಗಡಿ ಗಡಿ ಬರ್ಪು ಜನ ತಾರೇಟ್ ಅಪ್ಪಗ ಅಕ್ಕುಲೆ ಪನೊಂದಿತ್ತೇರ ಅಂದು ಒಲ್ತೊಂಜು ಟಾಂಬಾಯ್ ಲೆಕ್ಕದ ಪೀಸ್ ನಾನು ಲವ್ ಮಾಡ್ತೇನ ಅಕ್ಕುಲೆ ಅಂಚ ಪನೊಂದಿತ್ತೇರ ಬಟ್ ಆಸ್ ಅ ಗೈ ಕೆಲವರ ಉಪ್ಪುಣತೆ ಅಪರೂಪ ಗಂಡಲ್ಲ ಬೊಕ್ಕ ಎಂಕೆ ಏಪಲ್ಲ ಫ್ರೆಂಡ್ಸ್ ಲೆಪ್ಪುಗ ಫ್ರೆಂಡ್ಸ್ ಮಟ್ಟು ರಡ್ಡು ಜನ ಖಾಲಿ ರಡ್ಡು ಜನ ಹೋಗ್ನ ಬಂದ್ಬನೆ ಕೋಳಿ ದಾಕ ಆಕಲೆಲ್ಲ ಲೆಪ್ಪಿಗೆ ಗಮ್ಮತ್ ಸೊ ಕೆಲವರು ಇನ್ನು ನಮ್ಮನೆ ಪೋಯ ಯಾರು ಬಂದು ದಾಯ ಆಕಲೆಲ್ಲ ಅವಳು ಆಕುಲ ಪೂರ ಆನುಲೆ ಕಮ್ಮಿ ಪನಗ ಎನ್ನ ಸರ್ಕಲ್ಡ್ ಎನ್ನ ಬಾಯ್ ಫ್ರೆಂಡ್ಸ್ ನ ಸರ್ಕಲ್ ಇಡ್ಲ ಎಂಕ ಎಕ್ಸ್ಟೆಂಡ್ ಆಪಿನ ನಾನು ಲಿಸ್ಟ್ பொண்ணுలు కమ్మి అన్న లిస్టెడ్ యాడ్ ఆపిన్ సో అన్షపూర్ I think fun in life plus learning so itta now that I've sort of really grown in age I mean in a only friend in the last relationship that I at least which was very serious I tell listen I'm sorry I think it didn't strike me then that I had to give us time and all that but the ship has sailed right but so he I pan pengittela enna nammade inchana but at least he next to that tula see that you correct it and you know you give them that sort of time and all of that and enkana best friends anule I'm with my best friend from years enna best friend otige an sumar varshan so enka aanolotige ittadu undade kelavu pura programming enna tarete avu aa ponnula programming almost fade aathe anchina type so yeah it's fun but it's okay itte va stage udullar itte ir typical ponnula ka avundullara ಎನ್ನ ಬೆಸ್ಟ್ ಫ್ರೆಂಡ್ ಪೂರ ಯಾನು ಎಡ್ಡೆ ಶೋಕದ ಡ್ರೆಸ್ ಪಾಡ್ದು ಪೂರ ಈವೆಂಟ್ ಪೂರ ಪೋಪತ್ತೆ ಕೆಲವು ಎಡ್ಡೆ ಶೋಕದ ಪೊರ್ಲು ತೋಜೊಂದುಲ್ಲಾರ್ ಕಿನ್ನಿ ಪೂರ ಪನ್ಪೇರು ಈವೆಂಟ್ ಆದ ಬತ್ತಿವಕ್ಕ ನನ್ನ ಯಾವ ಅಂದೊಂದು they are so used to like incha kullu nayan ಒಂದು ನೀರ್ ನೈಕ್ಲ ಲಿಪ್ಸ್ಟಿಕ್ ಒಂಜಿ ಕಾಜಲ್ ಪೂರ ಪಾಡ್ದು ಬಂಗ ಅವಲ ಇಜ್ಜಿ ಅನ್ನ ಏತೋ ಲಾಸ್ಟ್ ಯಾನ ಓನ್ ಇವೆಂಟ್ ಗೆ ಪಾಡ್ದಿನ ಅವು ಆಯ್ಬಕ ಇನಿ ಪಾಡಿ ಅಂತಂದ್ರೆ ಐ ಆಮ್ ಲೈಕ್ ದಿಸ್ ಅಂಡ್ ಮೈ ಫ್ರೆಂಡ್ಸ್ ಹ್ಯಾವ್ ಆಕ್ಸೆಪ್ಟೆಡ್ ಮೀ ಲೈಕ್ ದಟ್ they know that mol incha nopun and we like her for what she is so anjana onji aspect undu and another aspect is like I said I am with my best friend in Kudla from years we started off as a couple but it didn't work out and I made a promise ki yan da dandala ninottu megdi bodedi pali tag I don't care but I'm going to be with them so I have my best friend with me from years arda Kudla I think thinks that you know we are something or whatever I don't know ಕೆಲವರು ಕೇನುಂಡು ಪಕ್ಕ 6 ಇಂಚ್ ಒಳ್ಳೆ ಇರಂದು ಯಾನೇನು ಒಂದು 6 ಪಂಡ ಏರನ ఆయనకేನು ಅದು ಪಂಡ ಜಾಸ್ತಿ ఆయనೊಟ್ಟಿಗೆ ಉಪ್ಪುನತ ಹುಷಾರು ಏರ್ ಪನ್ಪುನ್ ಯಾನು ಕೂಡ ಹಾಕಲ್ಲ ಏರ್ನಕೇನು ನೀರು ಕಾಕುಲ ದಾದ I don't want to give them justifications I know who is with me who is not with me so I think I'm in the happy zone that you know ನಾನು ಖುಷಿ ಟುಲ್ಲೆ ದಾದ ನಾಯರಿತ್ತ ನಾವು ಆಪುಂಡು ಅವೇನು ಯಾನು ನಾಡೊಂದು ಪೋಪುನು ಈ ಜನ ಇಜ್ಜಿ ಪಂದು ಯಾನು ದುಕ್ಕಡು ಕೊರಗದು ಉಪ್ಪುನು ಅವು ಹೆಂಗೆ ಮನ್ಪೆರ ಬಚ್ಚಿ ಅಂಚನೆ ಇದು ಸಿಂಗಲ್ ಅನ್ಕೊಂಡು ಐತೆ ಇದು ದಾದೈತೆ ಇದು ಮಿಂಗಲಾಪರ ಇರು ಮಿಂಗಲಾಪರ ಯಾನಿಜ್ಜೆ ಅದು ಏನು ಫ್ಯಾನ್ಸ್ ಉಪ್ಪೇರು ಫೀಮೇಲ್ ಫ್ಯಾನ್ಸ್ ಅವು ಆಕಲು ಫ್ಯಾನ್ಸ್ ಫೀಮೇಲ್ಸ್ ಫ್ಯಾನ್ಸ್ ಅದು ಮೇಲ್ ಫ್ಯಾನ್ಸ್ ಫೀಮೇಲ್ ಫ್ಯಾನ್ಸ್ ಉಪ್ಪೇರು ಅದು ಅದು ಉಳ್ಳೇರು ಅದು ಇಟಾಗ ನೆಕ್ಕು ಅನ್ಪು ನಾನು ಪಂಡೈತೆ ನಮ್ಮ ನಾಡುನ ಪೂರ ಜಾಗ ಉಪ್ಪೇರು ಇತ್ತೆ ಇನ್ನ ಥಾಟ್ಸ್ ಮ್ಯಾಚ್ ಆಂಡಕ್ಲಿಗೆ ಅಕ್ಲಿಗೆ ಶಾ ಹೆಂಗೆ ಇಂಚಿನ ಪೊಣ್ಣು ಬೋರ್ಡು ಮಾರೆ ಇನ್ಸ್ಟಾಗ್ರಾಮ್ನಾಗ ಕೊಂಚ ಮೆಸೇಜ್ ಕಾಡ್ಬಿಟ್ರಿ ಐತಂಜಿ ಬೇತಾರೆ ಸ್ಟೋರಿ ನಾನು ಇನ್ಸ್ಟಾಗ್ರಾಮ್ ದ ಸ್ಟೋರಿಗೆಲ್ಲ ತೂಲೆ ತಾಣಲು ಎಂಚ ಇತ್ತಿತ್ತು ಮಲ್ಲ ಪ್ಯಾರಾಗ್ರಾಫ್ ಚಾಟ್ GPT ನಾಡ್ದು ಬರೆದು ಪೇರು ಇತ್ತಿತ್ತು ಲವ್ತ ಮೆಸೇಜ್ ಬರ ಅದೇ I mean I take it positive in the sense that if somebody is appreciating you or maybe aklega love adu peer panlekane see
I'm not talking at a celebrity. Like there are so many instances that they ಈರನ್ಲ ಏರ್ಲ ಲವ್ ಮಂತೊಂದು ಉಪ್ಪಲ್ಲ ಒಂಜಿ ಪೊಣ್ಣು ಮೇಲೆ ಇರ್ಪಣ್ಣ ಜೀವಾಲೆಗ್ ಈರಾಲೆನ್ ಲವ್ ಮಂತೊಂದು ಜರ ಇಲ್ಲ ಗೊತ್ತಿಲ್ಲ ಉಪ್ಪಂದ ಲವ್ ಮಂತೊಂದು ಬಟ್ ಆ ಒಂಜಿ ಕಮಿಟ್ಮೆಂಟೆಡ್ ಈರ್ನ ಮಿತ್ ವಾಟ್ ಎವರ್ ರೆಸ್ಪೆಕ್ಟ್ ದೀದಂದಾಂಡ. ಐ ಆಮ್ ನಾಟ್ ಟಾಕಿಂಗ್ ಅಬೌಟ್ ಲಸ್ಟ್ ಸೆಕ್ಸಿ ಉಲ್ಲಾಲ ಹಾಟ್ ಉಲ್ಲಾಲ ಒಂದು ಮೆಸೇಜ್ ಕಡಪುಟ್ನ ಬೇತೆ ಒಂಜಿ ಏರಾಂಡಲ ಒಂತೆ ರೆಸ್ಪೆಕ್ಟ್ ಇತ್ತದ ಮೆಸೇಜ್ ಅವು ಸ್ಟೈಲ್ಡೆ ಗೊತ್ತಾಪು ನೀರಿ. ಸೊ ಇಫ್ somebody is adoring you that way or whatever it is, you have to think it at least maybe inke edde hope mantondulera adu maybe they pray that yan edde uppodo or ennan manasade diyonderu avena you should take it as a blessing and say idu pur enku korondullerata yane tapune erenga lanchane pira korpe. It has to be like that. ఒక పూర ఇర్పన్ లెక్క కెలవ పూర ఉప్పారు అవు ఖాళీ అక్క మెసేజ్ని మాత్రం ఆయ అక్క అంದ್ నెక్స్ట్ మెసేజ్ లుకింగ్ సెక్సీ అక్క అందుకు యా నిన్ను ಏರು ಮೆಗ್ಗೆ ಜನ ಈರಿನ ಅಕ್ಕಗ ಅಕ್ಕ ಸೆಕ್ಸಿ ತೋಜೊಂದುಲ್ಲ ಬನ್ಪಾರ ಶೋಕು ತೋಜೊಂದು ಮುದ್ದು ತೋಜೊಂದು ವಾಟ್ ಎವರ್ ಅಂಚ ಪನ್ನವರ ತಂದೆ ಹಾಟ್ ಅಕ್ಕ ಅಂದ ಅಪ್ಪಗನೆ ಗೊತ್ತಾಪು ನಾನು ನಿನ್ನ ಮನಸ್ಸಿಡು ಬೇತೆ ಬಾಯಿಡ್ ಮಾತ್ರ ಅಕ್ಕೆ ಬೈದಿನಿ ಇದೀಲ ಸಮ ಇತ್ತೆ ಈದ ಒಂಜಿ ರಡ್ಡ್ ಕ್ವೆಶ್ಚನ್ ಕೇಂದ್ರಂಡು ರಿಲೇಟೆಡ್ ಪರ್ಸನಲ್ ಲೈಫ್ ದೆನ್ ವಿ ಗೋ ಟು ಇನ್ನ ವರ್ಕ್ ದ ಪಂಡ ಜನಕ್ಲೆಗ್ ಎಂಕ್ಲ ಸ್ಪೆಷಲಿ ಎಂಕ್ ಇನ್ನ ವರ್ಕ್ ದ ಒಂಜಿ ವೆರಿ ಇಂಟ್ರೆಸ್ಟಿಂಗ್ ಅಂದ ಆಪುಂಡು ಇನ್ನ ವರ್ಕ್. ಸೊ ಐಡ್ ದುಂಬು ರಡ್ಡ್ ಒಂಜಿ ಯೋರ್ ಟೇಕ್ ಆನ್ ಮ್ಯಾರೇಜ್ ವುಡ್ ಬಿ ಇಂಟ್ರೆಸ್ಟಿಂಗ್. ಇನ್ನ ನನೊಂಜಿ ಈರ್ ಓವರ್ ಥಿಂಕಿಂಗ್ ಅಂದ್ ಈರ್ ಬಯೋಡ್ ಪಾಡ್ದಾರೆ ಎಂಕ್ಲೆಗ್ ಅವಲ ಟಚ್ ಮಾಡ್ಲೆ ಈರ್ ಬೊಯ್ತ ಬಗ್ಗೆ ಓವರ್ ಥಿಂಕ್ ಮಾಡ್ಕೊಂಡು ದಟ್ ಇಸ್ ಸೆಕೆಂಡ್ ಆಸ್ಪೆಕ್ಟ್. ಫಸ್ಟ್ ಈರ್ ಸ್ಟಾರ್ಟ್ ಮಾಡ್ತೀನಿ ಪನ್ನೋಡ ಅದೇ ನಾನು ಈತ ಪೂರ ಪಾತ್ರ ಬಲ್ಲಿತ್ತು ನಾನು ಐ ಆಮ್ ಓವರ್ ಥಿಂಕಿಂಗ್ ಅಬೌಟ್ ದಟ್ ಆಲ್ರೆಡಿ ಯು ನೋ ನಾನು ಈತ ಪಂಡ್ರೆ ಬಲ್ಲಿತ್ತು ಒಂದು ಓಲೋಲ್ ಬ್ಯಾಕ್ ಫೈರ್ ಒಂದು ಏರು ತೂದು ದಾದ ಏರೆಗ್ ಪಂಡ್ರೆ ಐ ಆಮ್ ಆಲ್ರೆಡಿ ಥಿಂಕಿಂಗ್ ಅಬೌಟ್ ಇಟ್. ನಾನು ಸ್ಟಾರ್ಟಿಂಗ್ ಪಂಡ್ ಬಿಡೆ ಬೈದಿನ ಗೆಸ್ಟ್ ಆಲ್ಮೋಸ್ಟ್ 90% ಅಂಚ ಥಿಂಕ್ ಮಲ್ದೆ ಅದಾ ಬಿಡೆ ಫುಲ್ ದಾಖಲ್ ಪಾತ್ರದ ಮಕ್ಕ ಇನ್ನಿಲ್ಲ ಕಾಲ್ ಬತ್ತಿತ್ತಂಡು ಶರಣ್ ಬಾಯ್ ಯಾನ್ ಪಾತೆ ಎಲ್ಲ ಜಾಸ್ತಿ ಕಟ್ಟು ಅನ್ಲೇನ್ ಐ ವೋಂಟ್ ಟೆಲ್ ದಟ್ ಟು ಯು ಪನ್ಲೆ ಫಸ್ಟ್ ಮ್ಯಾರೇಜ್ ದ ಪನ್ಲೆ ಇರ್ನ ಥಿಂಕಿಂಗ್ ದ ಇರ್ನ ಥಾಟ್ ಓನ್ಲಿ ಪರ್ಸ್ಪೆಕ್ಟಿವ್. I think marriage is a beautiful institution in itself. Okay. Yeah, it's surprising in a statement. Idu pura ai bakka like I said enna mast angles undu kelavu angles idi I'm the typical whatever indu it's beautiful irna prakara encha beautiful pande that is like I said if it is carried forward like that by two people in the marriage panpuna ite marriage pannaga pura iradada onji ideal marriage panna onji ಆನು ಪೊಣ್ಣು ಮದಿಮೆ ಆಪೇರ ಅಕಲ್ನ ಎಕ್ಸ್ಟೆಂಡೆಡ್ ಫ್ಯಾಮಿಲಿ ಒಟ್ಟಿಗೆ ಬರ್ಪೇರಿ ಇಫ್ ದರ್ ಇಸ್ ಅ ಫ್ಯಾಮಿಲಿ ಅಕಲು ಮೇ ಬಿ ಅಕಲ್ನ ಜೋಕುಲು ವಾಟೆವರ್ ಅಂಚ ಒಂಜಿ ಇನ್ಸ್ಟಿಟ್ಯೂಷನ್ ಲಕ ಪನ್ನಾಗ ಇಟ್ಸ್ ಅ ಫ್ಯಾಮಿಲಿ ದಟ್ಸ್ ವಾಟ್ ಮ್ಯಾರೇಜ್ ಈಸ್ ರೈಟ್. ಸೊ ಒಂಜಿ ಆನು ಒಂಜಿ ಪೊಣ್ಣಾಡು ಆರ್ ವಿತ್ ಡ್ಯೂ ರೆಸ್ಪೆಕ್ಟ್ಸ್ ಇತ್ತೆದ ಮಾಡರ್ನ್ ಎರಾಡು ನಮ್ಮ ಲೆಸ್ಬಿಯನ್ ಕಪಲ್ಸ್ ಆವಾಡು ಗೇ ಕಪಲ್ಸ್ ಆವಾಡು ರಡ್ಡು ಜನಕ್ಕೆ ಒರಿಯನ ಮಿತ್ತ ಆತು ಮೋಕೆ ಇತ್ತದು ಎನ್ನಲ ನಿನ್ನಲ ವೀಕ್ನೆಸಸ್ ಇತ್ತುಂಡಲ ಅವೇನೆ ನಮ್ಮ ತೆರಿಯೊಂದು ಪಾಸಿಟಿವಿಟಿ ದಂಚಿ ನಡತೊಂದು ಒಟ್ಟಿಗೂ ಪೋಪಿನ ಒಂಜಿ ಕಾನ್ಫಿಡೆನ್ಸ್ ಇತ್ತಿನ ರಡ್ಡು ಜನ ಮದಿಮೆ ಮಾತ್ರ ಐ ಕೆಡ್ನೆ ಮದಿಮೆ ಪನ್ಪುಂಡು ಇಜ್ಜಿಂಡ ಐ ವುಡ್ ಸೇ ಟುಡೇ ಮೆಜಾರಿಟಿ ಆಫ್ ದ ಮ್ಯಾರೇಜಸ್ ಐ ಜಸ್ಟ್ ಸಿ ಆಸ್ ಒಂಜ ಸೊಸೈಟಿಗೋಸ್ಕರ ಆಪೇರು ಒಂಜಿ ಪನ್ಪುನಿ ನಾಮಕೆ ವಾಸ್ತೆ ಮ್ಯಾರೇಜಸ್ ವಾಟ್ ಇಜ್ಜನ ಮದಿಮೆ ಆದುಪ್ಪುಂಡು ಆಯನೆಲ್ಲ ಒಕ್ಕಡುಪ್ಪೆ ಆರು ಜನ ಅಲ್ಲೆಲ್ಲ ಬೇಸಿಕಲಿ ಆ ಟ್ರಾನ್ಸ್ಪರೆನ್ಸಿ ಇಜ್ಜಿ ಪನ್ಪುಣ್ಯ ಇತ್ತದ ಮಾಡರ್ನ್ ಮ್ಯಾರೇಜಸ್ ವಿ ನೋ ಐ ಮೀನ್ ಇಟ್ಸ್ ಅ ಫಿಲ್ಮ್ ಇಂಡಸ್ಟ್ರಿ ಅವಡು ಕೆಲವು ಸೆಕ್ಟರ್ಸ್ ದೇ ಸೇ ಇಪ್ಪ ಅಂದೇ ಆಕ್ಲೆ ರಡ್ ಜನ ತಲೆ ಎಕ್ಸ್ಟ್ರಾ ಮ್ಯಾರಿಟಲ್ ಉಂಡಿ ಆಕ್ಲೆಗೆ ಅಂಡ್ ದೇ ಆರ್ ಚಿಲ್ ವಿತ್ ಇಟ್ ನಮ್ಮೊಂದು ಸೆಲೆಬ್ಸ್ ಬಗ್ಗೆ ಪನ್ಪ ಐ ಮೀನ್ ಅಂಚ ಯಾನ್ ಪನ್ಪಿನಿ ಅಕ್ಲೆಗದು ಅವು ಓಕೆ ಇತ್ತಂಡ ಇತ್ತ ನಮ್ಮ ಮದಿಮೆ ಆತ ವಾಟ್ ಎವರ್ we have gotten married because we wanted to get married right itte irege da it's not working out between us enna a ondiji mare namak ee divorce bande illadakla mande onji bela anpuga innatege daada boda mantonduppu yan innatege daada boda mantonduppu ana eduru onji erla kandala kandani bodedilla kappuga avu onji situation undu that's you have to admit it is there nikulu etla when dengadi ijji anchapore ijjappa mana unde society nanonji category dada onja aye beto wala setting diduppe ಸಾರಿ ದಟ್ಸ್ ಹೌ ಐ ಟಾಕ್ ಸಾರಿ ಈ ಜನ ಆಲೊಂದು ದಾದನ ಪಿರೋಡು ಕುಟ್ಟ ಒಂದು ಒರೇ ಗೊತ್ತಿಲ್ಲ ಇಜ್ಜದಾದ ವಾಟ್ ಮೇ ಬಿ ಬೋತ್ ಆರ್ ಚೀಟಿಂಗ್ ಆನ್ ಈಚ್ ಅದರ್ ಬಟ್ ಬೋತ್ ಡೋಂಟ್ ನೋ ಆರ್ ಒನ್ ಆಫ್ ದೆಮ್ ಇಸ್ ಚೀಟಿಂಗ್ ದ ಅದರ್ ಪರ್ಸನ್ ಡಸಂಟ್ ನೋ ಯಾನ್ ಪನ್ಪನ್ ಈತ ಬಂಗಾಡು ನಿಕ್ಲೆಗೆ ಮದಿಮೆ ಬೋಡ ಒಂಜಿ ಸುಳ್ಳು ರಿಲೇಶನ್ಶಿಪ್ನ ಮೇಂಟೈನ್ ಮನ್ಪುನೇಕ್ ಮದಿಮೆ ಎಂದು ಪನ್ಪುನಾಂಡ ಎಂಕ್ ಮದಿಮೆ ಬೊಚ್ಚಿ ಯಾನ್ ಎನ್ನ ಪನ್ಪುನು ದಿಸ್ ಇಸ್ ಮೈ ಆಟಿಟ್ಯೂಡ್. ಸೊ
if two people are ready to work it out, ಇತ ಎನ್ನ ದಾದನ ಓಕೆ ಹೆಂಗ ಬೇಗ ಕೋಪ ಬರ್ಪುನು ಇರಗೊಂತೆ ತಾಳ್ಮೆ ಅವು ಗೊತ್ತುಂಡೆ. ಸೊ ಯು ನೋ ಬಿಫೋರ್ ಯು ಗೆಟ್ ಮ್ಯಾರಿಡ್ ಟು ಮೀ ದಟ್ ಎನ್ನ ಇಂಚಿನ ಪೂರುಂಡು ಅವೇನು ಹ್ಯಾಂಡಲ್ ಮನ್ಪೇರು ಈರೇ ಗೊತ್ತುಪ್ಪುಡು ಅವ್ರು ಈರ್ನ ದಾದನ ವೀಕ್ನೆಸ್ ಇತ್ತನಲ್ಲ ಅವೇನೊಂದು ಮಲ್ಲ ಇಶ್ಯೂ ಮನ್ಪ ಅಂದ್ರೆ ಜಗಳ ಆಪುಂಡು ಗೊತ್ತಿತ್ತದು ಇತೆ ಆ್ಯಸ್ ಅ ಕಪಲ್ ನಮ್ಮ ಲೈಫ್ ಫ್ಯೂಚರ್ ಮಸ್ತ್ ಗಲಾಟೆ ಆಪುಂಡೆ ಆಂಡ ಆ ಗಲಾಟೆನು ಒಟ್ಟಿಗೂ ನಮ್ಮ ಎಂಚಾಂಡಲ್ಲ ಮಂತದು ಅವರ್ ಲವ್ ವಿಲ್ ರಿಮೈನ್ ದ ಸುಪ್ರೀಮ್. ಆ ಕಾಮನ್ ಪಾಸಿಟಿವಿಟಿ ವಿಲ್ ಓವರ್ಟೇಕ್ ದ ನೆಗೆಟಿವಿಟಿ ಅಂದ ಪನ್ಪಿನ ಒಂಜಿ ಕಾನ್ಫಿಡೆನ್ಸ್ ಇತ್ತನ ಐ ಥಿಂಕ್ ಪೀಪಲ್ ಶುಡ್ ಗೆಟ್ ಮ್ಯಾರಿಡ್. ಅದರ್ವೈಸ್ ಐ ಡೋಂಟ್ ನೋ. ಇಫ್ ಯು ಆಸ್ಕ್ ಮೀ, ಇಫ್ ಐ ಫೈಂಡ್ ಅ ಗೈ ಆ್ಯಂಡ್ ಎವ್ರಿಥಿಂಗ್ ಐ ಮೀನ್ ಮ್ಯೂಚುವಲ್ ಅಂಡರ್ಸ್ಟ್ಯಾಂಡಿಂಗ್ ರಡ್ಡು ಸೈಡೆಡ್ ಲಕ್ ಈ ರಿಲೇಷನ್ಶಿಪ್ಗೋಸ್ಕರ ನಮ್ಮ ಇಂಡಿವಿಜುವಾಲಿಟಿನ ಒಂತೆ ಕಾಂಪ್ರಮೈಸ್ ಮನ್ಪೆರೆ ರೆಡಿ ಉಲ್ಲ ಅಂದಿತ್ತನ ವೈ ನಾಟ್? It's beautiful, right? You have somebody to share your life. I mean, maybe you share the house, you share the kitchen, you share friends, or if you want to have a baby, nikla jokul, whatever happened in a family is la happy adu peru mama mami, or you gain a new family. So it's a good thing, yeah, marriage. I have nothing. I would love to see people being happily married, or myself to be happily married that way, because it's nice to share life with somebody. It's just that I konja pudar korperanda atite register marriage or whatever and madime and dalat ite live in relationship the concept eto by then, like I said, ite live in itna kelavaru as a couple uppere, kelavaru uppere as just friends or whatever. I'm just saying. So ite namma nadu namakku clarity ittunda, even if it is not marriage, I think a relationship is wonderful, right? It depends on end goal. Ide madime adu jokulu pura avadu nana ide sumari I think celebrity ning pudar barpuji akulu madime na atwa irge jokulu apunu joklege society de problem ayra valli bande register mandin madime relationship anu gotande. So avu pura kelavaru aspects uppundu. So it depends on what you want. Marriage is beautiful, but I am let down by marriages that are a sham. ಕೋಟಿ ಖರ್ಚು ಮನ್ಪಾರು ನಿಕುಲು or ಲಕ್ಷಡ್ ಖರ್ಚು ಮನ್ಪಾರು, ಬಟ್ ಯು ಆರ್ ಫೂಲಿಂಗ್ ಯೋರ್ ಸೆಲ್ಫ್ ಆ್ಯಂಡ್ ಯು ಆರ್ ಪ್ರೊಜೆಕ್ಟಿಂಗ್ ಅ ಫಾಲ್ಸ್ ಇಮೇಜ್ ಟು ಸೊಸೈಟಿ ಆತ. ಯು ಆರ್ ಮಿಸ್ಲೀಡಿಂಗ್ ಪೀಪಲ್ ಇನ್ ಅದರ್ ವರ್ಡ್ಸ್. ದಟ್ಸ್ ವಾಟ್ ಐ ಆಮ್ ಸೇಯಿಂಗ್. ಈತ ನಮ್ಮ ಇಲ್ಲಡೆ ಈತ ಕೆಲವರ ಪನ್ಪಿನಿ ಪೊಪ್ಪ ಮಾವ ಏಪತ್ತುಂಡಲ ಗಲಾಟೆ ಅಂಚಿನ ಹೌಸ್ ಹೋಲ್ಡ್ಸ್ ಪೂರ ಒಪ್ಪುಂಡು ಅಕ್ಲೆಗೆ ವಾಂಜಿ ನೆಟ್ ಹಾಕಲು ಎಂಕ್ ಮದಿಮೆ ಆವಡೊಂದು ಏನು ಬೇರೆ ಪತ್ತಿಲೇರು ಎಂಗ್ ಬೊಚ್ಚೆ ಮಾರ ಇಲ್ಲಡೆ ಇತ್ತಿನ ತೂದೆ ಸಾಕಾಪುಂಡು ಕಂಡನಿ ಬಡಿದಿ ಮಕ್ಳ. They have not, if you have not seen happy marriages, you don't want a marriage, right? So that's what it is. It is your irna akka pakkada couples encholleru, irna upbringing enchon, ir dadena toodu malla attaru avu pura depend upon irna marriage decision gu. As a matured person yan panpini itte 24-25 ವರ್ಷ love ad madive patta apir akul gushi tuppe nan ijen pannatu. But for people who have had setbacks in life, itte onte relationships ittudu ait kaltudu ನನ್ನ ಮದಿಮೆ ಆವಡ ಬೊಚ್ಚ ಅನ್ನೊಂದು ಸಂದಿಗ್ಧ ಪರಿಸ್ಥಿತಿ ರೂಪನಾಗ್ಲಿಗೆ ಯಾನೊಂದು ಪನಿ. ಐ ಮೀನ್ ಇರ್ನಂಚಿನ 20 ವರ್ಷದಾಗ್ಲೇ ಪುರತ್ ಸಮ ಎಂಡಿ ಎಂಕ್ದಿ ಮಲ್ಲೆ ಯಾನ್ 20 ವರ್ಷದ ಅಪ್ಪಂಡ ಯಾನ್ 6 ದಾಲಕ್ಕೇನು ಜಿ ಏಜ್ ಬರ ನೈಸ್ ಪಂಡ ಮೇರ ಮದ್ಮೆ ಆಪುಂಡು ಅರ್ ಉಲ್ಲೇರ್ ಆಪ್ಟಿಮಿಸ್ಟಿಕ್ ಉಲ್ಲೇರ್ ಅಂದ. ಇಫ್ ಯು ಥಿಂಕ್ ಸೊ ತುಕ ಎಂಕಲ್ ನಮ್ಮ ಚಾನಲ್ ಪಾಡ್ಗಾರ ಮದ್ಮೆ ಇಂದಿನ ಲೈವ್ ಟೆಲಿಕಾಸ್ಟ್ ದಾದಲ್ಲ ಮಲ್ಪುಗ ಬ್ಲಾಗ್. ಎಸ್ ಓಕೆ. ಓವರ್ ಥಿಂಕಿಂಗ್ ದ ಬಗ್ಗೆ ಪನ್ಲೆ ಇರ್ದಾಯ್ ಅವನ್ ಬಯೋಡೆ ಓವರ್ ಥಿಂಕಿಂಗ್ ಅಂದು ಪಾಡ್ದರ್ ಪಂಡ ಈರು ಆತು ಕ್ಲಿಯರ್ಲಿ ಗೊತ್ತುಂಡ ಈರು ಆತು ಓವರ್ ಥಿಂಕ್ ಮನ್ಪರು ಈರು ಓವರ್ ಥಿಂಕ್ ಮನ್ಪುನ ಪಂಡ ಮಾತ ವಿಷಯ ಓವರ್ ಥಿಂಕ್ ಮನ್ಪುನಾರ ಅತ್ತು ಇನ್ನು ಕೆಲವು ಸ್ಪೆಸಿಫಿಕ್ ಉಂಡ ಇರು ಕುಲು ಒಂದು ಏಪಲ್ ಐತ ಬಗ್ಗೆನೆ ಓವರ್ ಥಿಂಕ್ ಮಂತು ಒಂದು ಎಂಚಿನ ಮಲ್ತಿನ. ಬಿಕಾಸ್ ಆಫ್ ಮೈ ಚೈಲ್ಡ್ಹುಡ್ ಅಗೇನ್ ಸಾರಿ ಐ ಆಮ್ ಗೋಯಿಂಗ್ ಬ್ಯಾಕ್ ಟು ಇಟ್. ಐ ಆಮ್ ಅನ್ ಓವರ್ ಥಿಂಕರ್. ಎಲ್ಲೆಡ್ದು ಅಂತೆ ಆಲೋಚನೆ ಮನ್ಪುಂಜ ಸೈಕೆ ಬರೆಪುನ ಅಂತೆ ಬೊಕ್ಕ ಬರೆಪುನ ಉಂತಾಯ ದಾಯಪಣ ಉಂತುನೇ ಇಜ್ಜನ ದಿನೋಲ ಉದ್ದು ಡೈರಿ ಬರೆಯೊಂದೇ ಪೋಪಿನ್ ಬೊಕ್ಕ ಹೆಂಗೆ ಕಾಣು ಒಂದು ಇಂಚನೆ ಅಂಡ ಐ ಡೋಂಟ್ ನೋ ಇಫ್ ಇಟ್ಸ್ ಗುಡ್ ಅಂದ. Then I started, like I said, in close friends now, close to guys sometimes share, but aklegla gottund that I mean yan die overthinker and then bio to specific adu part then panda that a person who's approaching me perhaps knows very clearly that molda paathe naga yan pokkada dada paatenda it may not be healthy. It's like a warning signal ಅಂತ ನಮ್ಮ ಪನ್ಪದೆ ಸಟಲ್ ಅದು ಏನು ಪಾಣಿ ದಾಯ ಪಣ್ಣಗ ಇತ್ತೆ ಅವು ತೂದು ಪೂರಲ್ಲಿ ಅರ್ಥ ಒಂದು ಇತ್ತೆ ಕೆಲವು ಫ್ಯಾನ್ಸ್ ನಂಜಿನಾಗ್ಲಿಕ್ಕೆ ಅವು ಲಗಾವೆ ಇಜ್ಜಿ ಇರ್ ದಾದೆಲ್ಲ ಪಂಡ ಇರ್ 150 ಸಲ ಡೋಂಟ್ ಸೆಂಡ್ ಮೀ ಫಾರ್ವರ್ಡ್ಸ್ ಪಂಡಲ್ಲ ದಿನೋಲ ಕಡಪುಡುವೇರೆ ಆರ್ ಡೋಂಟ್ ಸೆಂಡ್ ಮೀ ಡರ್ಟಿ ವಿಡಿಯೋಸ್ ಮಂಡ ಆಕಳು ಕಡಪುಡುವೇರೆ ಅವು ಆಕಳು ಹಣೆ ಬರ ಚೇಂಜ್ ಮನ್ಪರ ಆಪುಜಿ. ಬಟ್ ಮೈ ಥಿಂಗ್ ಇಸ್ if I'm connecting to genuine people on Instagram,
ಫಾರ್ ಎಕ್ಸಾಂಪಲ್ ಇದು ಈರ್ನಲ್ಲ ನಮ್ಮ ಇಂಚೆ ಪಾತೇರ್ನಾಗ ಇನ್ನು ಪವರ್ ಹೌಸ್ ಅಂತ ತೂದೆ ಐ ಮೀನ್ ಯಾನ್ ಆಫ್ ಕೋರ್ಸ್ ರೆಸ್ಪಾಂಡ್ ಮಂತಾನೆ ಈರೆಗತ್ತಿ ಈರೆನ್ನ ಇನ್ಕ ತೂದು ದಾದನ ರೆಸ್ಪಾಂಡ್ ಮಂತಾರ ಈರ್ನಂಚಿನ ಆಂಡಲ ಒಂಜಿ ಸಿಲೆಕ್ಟೆಡ್ ಒಂಜಿ ಸಾರಡ್ ಒಂಜಿ ಇರುವ ಜನ ಆಂಡಲ ಜೆನ್ವಿನ್ಲಿ ಕನೆಕ್ಟ್ ಆಯ್ರ ಮೆಸೇಜ್ ಮನ್ಪೇರು ಹೇ ಐ ಲೈಕ್ ಯುವರ್ ವರ್ಕ್ ವಾಟ್ ಐ ಲೈಕ್ ಟು ಗೆಟ್ ಟು ನೋ ಯು ದಲ್ಲ ಪರ್ಸನಲ್ ಅಂಚದು ಇಂದು ಐ ಆಮ್ ನಾಟ್ ಸೇಯಿಂಗ್ ಹಿಟ್ಟಿಂಗ್ ಆನ್ ಮೀ ಆರ್ ವಾಟ್ ಎವರ್ somebody would just want to ir a positive vibe. I felt a positive vibe in you. Can we be friends? Ancha pura ken naklu pirata. So my thing is irward maybe 10 of them will move on to be friends, like not close friends, Instagram friends, so that akle gottu pod that you know molig inchinu onji trait undu yan pokkade dada paatena it may either stop the friendship then and there or it may affect her mentally. So which is why like I said, I don't hide my weaknesses. I want to be very clear saying engine undu so ipokkade makkar patadi jana limited jaasti dada alla paatena adage untala anchav. So I overthink a lot. I mean if somebody says something I will think about it. I ancha dai panni andala maltena ancha pura or if my friend is upset I die upset mare what can I do to make him feel better. But is it my role yanda yane noda and die better manpunondu yan etond inchina responsibility dai detun yan yada incha it's a chain, you know. relate on It's a chain, yeah. So I can't stop my, of course a lot of my friends and akkala panpal like try therapy and all that, but it helps meditation, but it's just that I know this is how I am and I have to deal with it. I don't want to seek an outsider's help to solve my undu because it's not gone to a harm, self harm the level gu potuji. So e tapuna yana when I'm trying at least and overthink mantondu at least na close friends and yatare baltondu dada saika ondulla and na close friends but they at least try dada pidai poya ijara dala honest dala atil manpugana you will feel better dada manpodu they try to help me. So I seek help from people I know or people I like because iregonji professional therapist korpuna value or a onji input important and but end of the day a person you know, a person you trust aklerdu barpuna comfort aklerdu barpuna onji dhairya undate aw betene it doesn't come from a professional person, right? So I'm trying to deal with that overthinking bit as much as possible. Kelapure toxic relationships ire nancha convert manpundu you know you start fearing undu mantana ava ndijja undu mantana enkudu betene erade tikondittundu so so all of that ಇಷ್ಟೆಲ್ಲ ತೆಲ್ಪೊತ್ತಿಯೇ ಅರೆಗೆ ಟಾಕ್ಸಿಕ್ ಪ್ರವನ್ನಾಗ ಅಪ್ಪ ಗೊತ್ತಾಣ ಈ ಜನ ಎಲ್ಲ ಪೋತುಂಡು ಅಂಚಿನೇಕು ಕಂಟಿನ್ಯೂ. So I think ಆ ಒಂಜಿ ಮನಸ್ಸಡು ಎನ್ನರ ಅವು ಬೇತಕ್ಲೆಡ್ದಾದ್ಲ ಫಿಯರ್ ಬರ್ಪುಂಡಿರೆಗ್ ಮನಸ್ಸಡು ದುಂಬ್ಯಾನ್ ಫಾರ್ ಎಕ್ಸಾಂಪಲ್ ಆಯನ ಒಂಜಿ ಈಗ ದುಂಬು ಮಸ್ತ್ ಇಷ್ಟ ಇತ್ತಂದೇನಿಲ್ಲ ದಾದ ಹೈಕಿಂಗ್ ಮನ್ಪುನ ಟ್ರೆಕ್ ಪೋಪುನ ಪಂಡ ಭಾರಿ ಇಷ್ಟ ಬಟ್ ಇರ್ನ ಇಲ್ಲಡಿ ಇರನ್ ಬಿಡೋದೇ ಇಜ್ಜಾಂಡ ಅವ್ರ ವಾಟ್ ಎವರ್ ಅವ್ರನ್ನ ಗರ್ಲ್ ಫ್ರೆಂಡ್ ಇರನ್ ಬಿಡೋದೇ ಇಜ್ಜಾಂಡ ಎನ್ನಿಲ್ಲ ಅರೆಗೋಸ್ಕರ ಇರ್ ಬಿಡ್ತಾರ ಹೈಕಿಂಗ್ ಪೂರ ಇತ್ತ ಆ ಗರ್ಲ್ ಫ್ರೆಂಡ್ ಇಜ್ಜಿರ್ನ ಲೈಫ್ ಇಡು ಪೋತುಂಡು ಮುರುಕುದನ್ ಪಂಡ ಕೆಟ್ಟದು ಮುರುಕುದು ನಂದೇನಿಲ್ಲ ದೆನ್ ಆಫ್ಟರ್ ಅ ಪಾಯಿಂಟ್ ಟುಡೇ ಮೇ ಬಿ ವಿಲ್ ಬಿ ಲೈಕ್ ಅನ್ ಪೊಕ್ಕಡೆ ಹೈಕಿಂಗ್ ಬಿಡಿಯತ್ತ ಮಾರೆ ಆತ್ ಇಷ್ಟ ಇತ್ತು ನಂಗೆ ಹೈಕಿಂಗ್ ಬಟ್ ಅಪ್ಪಾಗ ಅವು ದ್ಯಾಟ್ ವಾಸ್ ಮೋರ್ ಇಂಪಾರ್ಟೆಂಟ್ ಯುವರ್ ಲವ್ ವಾಸ್ ಮೋರ್ ಇಂಪಾರ್ಟೆಂಟ್ ಸೊ ನೌ ಬಿಫೋರ್ ಶುಡ್ ಐ ಸ್ಟಾರ್ಟ್ ಹೈಕಿಂಗ್ ಅಗೇನ್ ಬಟ್ ಅನಿತ್ ಹೈಕಿಂಗ್ ಮಂತನ ಈಸ್ ಇಟ್ ಲೈಕ್ ഞാൻ ആ റിലേഷൻഷിപ്പ് കാണിച്ചിട്ട് വാല്യൂ കൊടുത്തു ചെന്നാണ്ട് ഓർ വാസ് ഇറ്റ് എ വേസ്റ്റ് ഡിഡ് ഐ സ്പെൻഡ് സോ മച്ച് ഓൺ വേസ്റ്റ് ആൻഡ് യു സ്റ്റാർട്ട് ഹൈക്കിംഗ് അഞ്ചപൂര യു നോ ಕ್ರಿಶ್ಚಿಯನ್ ಅದು ಆಕ್ಚುಲಿ ಕರೆಕ್ಟ್. Your overthinking always starts after bitter experiences. Mainly I'm saying it starts after bitter experiences and why because if you find happiness again slowly it fades but appaga neerege nanandi tappa the setback tikkanandennile then you don't get out of it. ಇರೋಂಜಿ ದಾದನ ಯಾನಿತ್ತ ಪ್ರತಿಯೊಂದು ಐ ಡು ನಾಟ್ ಲೈಕ್ ಟು ಅಸೋಸಿಯೇಟ್ ರಿಲೇಷನ್ಶಿಪ್ಸ್ ಆಸ್ ಇನ್ ಅ ಕಪಲ್ ರಿಲೇಷನ್ಶಿಪ್ ಬಿಕಾಸ್ ಕೆಲವರಿನ ಏತ ಎಡ್ಡೆ ಫ್ರೆಂಡ್ ನೋಟ್ರಲ್ಲ ಇರೋ ಗಲಾಟೆ ಆಪುಜ ಫ್ರೆಂಡ್ಶಿಪ್ಸ್ ಬ್ರೇಕ್ ಆಪುಜ ಹೋಗಿಲ್ಲ ವಿಷಯ ಇರೋಂಜಿ ಕಾಸು ಕೊಡ್ತಾರ ಅವು ಪೀರ ಬರೋಂದೇ ಅಜ್ಜಿ ಇರ್ ನಟು ನಕ್ಲೆಗ ಕೇನು ಅವು ಕಾಸು ಬರ್ಪುನಿ ಜನ ಲಾಸ್ಟ್ಗೆ ಈ ಸೈತೆ ಪಡೋದು ಆ ಫ್ರೆಂಡ್ಶಿಪ್ನ ಬುಡ್ದು ಬಿಡ್ಪಾರ ಅವಳ ಒಂಜಿ ಸೆಟ್ ಬ್ಯಾಕ್ ಇರೇಗ್ ಲೈಫ್ ದೆನ್ ಯು ಸ್ಟಾರ್ಟ್ ಥಿಂಕಿಂಗ್ ದಾದ ಗೊತ್ತನೆ ಅವೇ ಕಾಸು ಎಣ್ಣನೆ ಕಾಸು ಯಾನ್ ಇಂಕೆದಿದ್ದಲ್ಲ ಮಂತು ಯಾನ್ ಉಲಾಂಡಲ್ಲ ಎತ್ತುದೆ ಯಾನ ಈಗ ಆತ್ ಮೋಕೆ ಮಂತೆ ದೋಸ್ತಿ ಲೆಕ್ಕ ಆ ಅವೆಲ್ಲ ದಿಯೊಂದಿಜ್ಜೆ ಕಾಸು ಕೊರ್ಜೆ ಮಲ್ಲೆಜ್ಜಿ ಯಾನ್ ಮಂತಿನೈಕ್ಲ ಐ ವ್ಯಾಲ್ಯೂ ಕೊರ್ಜೆ ದಟ್ ಈಸ್ ಆಲ್ಸೋ ಓವರ್ ಥಿಂಕಿಂಗ್. ಸೊ ಅಂಚಪೋರ್ ಒಪ್ಪುನಾಗ ಇರೆಗ್ ಇಟ್ ಇಸ್ ನಾಟ್ ಜಸ್ಟ್ ಒಂಜಿ ಲವ್ ದ ಫೇಲಿಯರ್ ಆವಾಡು ಒಂಜಿ ಲವ್ ದಾದ ಮಾತ್ರ ಇನ್ನ ಲೈಫ್ ಡಿಪ್ರೆಷನ್ ಒಂದು ಬರ್ಪಿನ ಅತ್ತೆ ಅತ್ತು a lot of aspects ಇದು ಬೇಲೆ ಒಂಜಿ ಬಾಸ್ ಏಪತ್ತುಂಡಲ ಇರೆಗ್ ನೇರೊಂದು ಉಪ್ಪೆ ಇರೆಗ್ ರೆಸ್ಪೆಕ್ಟ್ ಕೊರ್ಪುಜಿ ಇರು ಏತ್ ಎಡ್ಡೆ ಮಂತ್ರನಲ್ಲ ಇರೆಗ್ ಪುಗಾರ್ಜೆ ಬರಿತಾಯದ
ಎಡ್ಡೆ ಮೇ ಬಿ ಮಸ್ಕ ಪಾಡೊಂದು ಉಪ್ಪೆ ಐ ಲಾಟ್ ಬೋಟ್ ಬೇಲೆ ಮಂತನ ಆಯಗ್ ನೇರ್ಪುಜೆ ಈ ರೆಡ್ ಆವರೇಜ್ ಬೇಲೆ ಮಂತನ ಈರೆಗ್ ನೇರ್ಪೆ ದ್ಯಾಟ್ ಆಲ್ಸೋ ಲೀಡ್ಸ್ ಟು ಓವರ್ ಥಿಂಕಿಂಗ್. ಸೊ ಇಟ್ಸ್ ಅ ಲಾಟ್ ಆಫ್ ಥಿಂಗ್ಸ್ ಎಲ್ಲೆಲ್ಲೇ ವಿಷಯ ನಮಕ್ ಗೊತ್ತಾಪುಜಿ ಒಂಜಿ ಐನಾಜು ವಿಷಯ ಅಂಚನೆ ಹೊರನೇ ಇರ್ನೊಟ್ಟು ಆನಾಗೊಂಡತೆ ದಟ್ ಇಸ್ ವೆನ್ ಯು ಗೋ ಟು ದಟ್ ಲೋ ಅಂಡ್ ಹೌ ಯು ಕಮ್ ಔಟ್ ಆಫ್ ದಟ್ ಇಸ್ ದ ಸ್ಟ್ರಗಲ್. ಸೊ ಏರೆಗಾಂಡ ಈ ಪಾರ್ಟ್ ರಿಲೇಟ್ ಆದ್ ಇರೆಗ್ ನಿಕ್ಲೆಗ್ ರಿಲೇಟ್ ಆಂಡ ಒಂಜಿ ಕಮೆಂಟೆಡ್ ಪಾಡ್ಡೆ ಓವರ್ ಥಿಂಕರ್ ನಿಂಚ ಇಮೋಜಿದೊಟ್ಟಿಗೆ ಓವರ್ ಥಿಂಕರ್ ಅದು ಕಮೆಂಟ್ ಪಾಡ್ಲಿ ಏರೆಗ್ ಬರ ರಿಲೇಟ್ ಆಂಡ್ ಓಪನ್ಲಿ ತುಕ ಅಮ್ಮ ಅಂಚಿನಕ್ಲೆ ಎಜ್ಜನ ಇರಂತುಗ ಎಂಗಲ್ ನಾನು ಒಂಜಿ ಸಂಘ ಕಟ್ಟುಗ ಅಂದ್ ನೈಸ್. ಓಕೆ ಇದು ಆಂಡ್ ಇಂಟ್ರೆಸ್ಟಿಂಗ್ ಎಂಕ್ ಯಾನ್ ಒಂದು ಪೂರ ದಾಯಗೇನ್ ಇತ್ತ ಕೆಲವು ಜನಕ್ಲೆಲ್ಲ ಒಂದು ಪೂರ ಕ್ವಶನ್ಸ್ ಕೇಂದೆ ಬಟ್ ಈರ್ನ ಪರ್ಸನಾಲಿಟಿ ಇಸ್ ವೆರಿ ಇಂಟ್ರೆಸ್ಟಿಂಗ್. ಈರ್ನ ಥಾಟ್ ಇಸ್ ಲಿಟಲ್ ಡಿಫ್ರೆಂಟ್. ಎಂಕ್ ಪಾಡ್ಕಾಸ್ಟ್ ಸ್ಟಾರ್ಟಿಂಗ್ ಒಂಚೂರು ಗೊತ್ತಾನ್ ಈ ಮೇ ಬಿ ಈರ್ನ ಜರ್ನಿ ಎಂಚೆತ್ತು ನಿನ್ನ ಲೈಫ್ ಎಂಚೆತ್ತು ಒಂಚೂರು ಈರ್ ತೂತಿನ ಲೈಫ್ ಒಂಚೂರು ಬೇತೆ ನಂಕಲ ಹೊರಕು ಇಡ ಕುಲೊಂದು ಲೈವ್ ಹೊರ ಕುಲೊಂದು ನನಗೆ ಓ ಡಿಫ್ರೆಂಟ್ ಥಾಟ್ ಅಂದ್ ಐಕೆ ಅನ್ಗೇನಿ ಒಂದು ನೆಟ್ ಇಂಚ ಇಂಟ್ರೆಸ್ಟಿಂಗ್ ದಾಲ ಉಪ್ಪ ಐಕೇನು. ಓಕೆ ಇತ್ತೆ ಪರ್ಸನಲ್ ಲೈಫ್ ದಾಂಡ್ ಚೂರ್ ಇಟ್ ಆರ್ ಸೇಫ್ ಏರ್ಲ ಬ್ಯಾಕ್ ಫೈರ್ ರೋಲ್ ಆಫ್ ನಾನೈತೆ ವರ್ಕ್ ದಾಗ ಇನ್ನ ಇದು ಸ್ಟಾರ್ ಸ್ಪೋರ್ಟ್ಸ್ ದ ಪ್ರೆಸೆಂಟರ್ ವಿ ಸ್ಟಾರ್ಟೆಡ್ ಲೈಕ್ ದಟ್ ಆಕ್ಚುಲಿ ಇಡೆ ಮುಟ್ಟೆ ಎಂಚ ಎತ್ತಿಯಾರಂದು ಬ್ಯಾಕ್ ಟ್ರ್ಯಾಕ್ ಅಂತ ಪೋಯ್ನಿ ಪೋಯ ಎಂಗಲ್ ಪರ್ಸನಲ್ ಲೈಫ್ ಕವರ್ ಅಂತ ಇತ್ತೆ ಇಡೆ ಬಂದಾಗ ಇನ್ನ ಜಾಬ್ ಎಂಚೊಪ್ಪುಣು ಎಂಕಲ್ ಇತ್ತೆ ತೂಪ ಟಿವಿ ಕಮ್ಮಿ ತೂಪುಂಡು ಬಟ್ ಹೌ ಮಚ್ ವಿ ಅಂಡರ್ಸ್ಟ್ಯಾಂಡ್ ಎಂಕಲ್ ಇತ್ತ ಒಂಜಿ ಲೈವ್ ಮ್ಯಾಚ್ ಉಪ್ಪುಂಡು ಐತ ದುಂಬು ನಿಕಲ್ ಮ್ಯಾಚ್ ದಾಲ ಪ್ರೀ ಕವರ್ ಮಲ್ಪರ್ ಇಂಚೆಂಚೋ IPL ಇತ್ತು RCB ವರ್ಸಸ್ ಚೆನ್ನೈ ಸೂಪರ್ ಕಿಂಗ್ಸ್ ಮ್ಯಾಚ್ ಉಪ್ಪುಂಡು ಇವತ್ತು ವಿರಾಟ್ ಕೊಹ್ಲಿ ಆಡ್ತಾರ ಧೋನಿ ಆಡ್ತಾರ ಇಂಚ ಅಂಚ ನಿಕಲ್ ಒಂಚೂರು ಹೈಪ್ ಪೂರ ಮಲ್ಪರ್ ಮ್ಯಾಚ್ ಐಟ್ ಬೊಕ್ಕ ಟಾಸ್ ಉಪ್ಪುಂಡು ಐಕ್ ಪುಷ್ ಮಾಡ್ಕೊಂಡು ಆಣ ಎಂಚ ವರ್ಕ್ ಅಪ್ ಸ್ಟುಡಿಯೋಡು ಎಂಚ ನಿಕಲ ಬೇಲೆ ಎಂಚಿನ ಆಕ್ಚುಲಿ. ವೆಲ್ ಫಸ್ಟ್ ಥಿಂಗ್ ಸ್ಪೋರ್ಟ್ಸ್ ಪ್ರೆಸೆಂಟ್ ಪನ್ಲಕನೆ ಆ ದಿನದ ಓ ಸ್ಪೋರ್ಟ್ ಉಂಡು ಆ ದಿನದ ದಾದ ಮ್ಯಾಚ್ ಉಂಡು ಅವೇನು ಕವರ್ ಮನ್ಪುನ ಬೇಲೆ ಎಕ್ಸಾಂಪಲ್ ದೊಟ್ಟಿಗೆ ಪನ್ಲೆ ಐತೆ RCB CSK ಪನ್ಲೆ RCB CSK ದಾಯಿ ಒಂದು ಕ್ವೆಶ್ಚನ್ ಯಾನೊಂಜಿ ಟಿವಿ ಡಾತ್ RCB ಪಂದ್ ಈತ ವರ್ಷ ಈತ ಸಮಯ ಒಂಜಿ ಚೊಂಬುಲ ತಿಕ್ಕಿಜಿ ನಮಗೆ ಅವು ಎತ್ತೆ ಬಿಡ್ಲೆ CSK ಒಂಜಿ ದಿನ ಧೋನಿ ದಾಯ ಗೊಬ್ಬಿಜೆ ಅಂತ ಕೇನೆ ಅಪ್ಪೆ ಅಮ್ಮೆ ಇಜ್ಜಂದಿನ ಬಾಲ ಇತ್ತಿನಾಕ್ಲೆ ಪೂರಾ ಫ್ಯಾನ್ ಹಾಕ್ಲು ನೆರ್ದು ಕಾಮೆಂಟ್ಸ್ ಪಾರ್ದ ಆತೀನಿ ಅಂಚೆ ನಮ್ಮ ಈ RCB CSK ಯಾನ್ ಏರೇನ್ ಸಪೋರ್ಟ್ ದಾದ ಬೊಚ್ಚೆ ನಮಕ್ ಇರು ಕೆಂಪತ್ತಂದೆ ಪಾರ್ದು ಕುಲ್ದಾರ RCB ಜೈ RCB ಡೆ ಕುಲ್ಗ 5 ವರ್ಷದ RCB ದ ವಿಡಿಯೋ ಮಾಡೋದಿಲ್ಲ ವಿನ್ ಆಡ್ ಸೋಪಡ್ ಯಾನ್ RCB ಈ ಸಲ ಕಪ್ಪು ನಮ್ದೆ ಪಂದ್ ಈ ಸಲ ಅವೇ ಪನ್ಪಿನಿ ನಮ್ಮ ಅವು ತುಕ ಸೊ RCB of course RCB CSK match ಅಂಚ ಬಂದು ಖಾಲಿ ಇನಿತ RCB CSK ಮಾತ್ರ ಯಾನ್ ರೆಡಿ ಆಪಿನತ್ RCB ಈ ಸೀಸನ್ ಎಂಚ ಗೊಬ್ಬೊಂದು ಬೈದನು CSK ಈ ಸೀಸನ್ ಎಂಚ ಗೊಬ್ಬೊಂದು ಬೈದನು ಅವು ಪೂರ ಅಂತೆ ಅಂತ ತೆರಿಯೋ ನೋಡು ರಿಸರ್ಚ್ ರಿಸರ್ಚ್ ಮಾಡ್ಬೇಡ ಎಂಕ್ಲೆಗ ಅವು ಡಾಕೆಟ್ಸ್ ಕೊಟ್ಪೇರ್ ಆಯ್ತಾ ಆಯ್ತು ಅವು ಐಟ್ ಮಾತ್ರ ಎನ್ನ ಪರ್ಸನಾಲಿಟಿ ಎಂಚ ಬಣ್ಣ ಯಾನು ಅಂತೆ ಎನ್ನನೇ ಪರ್ಸನಲ್ ಅಂತ ಯಾನ್ ಪನ್ಲೆಕ ನ್ಯೂಸ್ ಓದುವೆ ವೆಬ್ಸೈಟ್ಸ್ ತೂಪೆ ಸೊ ದಟ್ ಎಕ್ಸ್ಟ್ರಾ ಇನ್ಫಾರ್ಮೇಶನ್ ಕೈಟ್ ರೆಡಿ ಉಪ್ಪುಂಡು ಇತ್ತೆ ಇನಿತ ಓಕೆ ಲಾಸ್ಟ್ RCB ಮ್ಯಾಚ್ ಸೋತುಂಡ ಗೆಂದುಂಡ ಏರ್ ಎಡ್ಡೆ ಗೊಬ್ಬಿಯರು ಈ ಸೀಸನ್ ಏರ್ ನನ್ನಲ ಪರ್ಫಾರ್ಮೇ ಮಂತಿದ್ದೀರು ಅಂಚ ಪೂರ ಆತ ಪೂರ ರಿಸರ್ಚ್ ಮಂತದ್ದು ಇನ್ನಿತ ಮ್ಯಾಚ್ ಒಂಜರೆ ಗಂಟೆದ ಶೋ ಉಂಡು ಅಂದ್ ಎನ್ನಲೆ ಎಂಕ್ಲ ಪ್ರೊಡ್ಯೂಸರ್ ರೆಡಿ ದೀಪೇರು ದಾದ ಪೂರ ಟಾಪಿಕ್ ಪಾತಿರೋಡು ಅಕ್ಲೆ ಕೊರ್ಪೇರು ನಮಕ್ ಡಿಸ್ಕಸ್ ಮಾಡ್ಬೇರು ಮಧು ಸುರು ಶೋಕು ವೆಲ್ಕಮ್ ಪೂರ ಮನ್ಪ್ಲೆ ಅವ ಇವಾಗ ಒಂಜಿ RCB ದ ವಿಡಿಯೋ ಉಂಡು ಐಕ್ ತ್ರೋ ಕೊರೋಡು ಪಂಡ ಓಕೆ ಲೀಡ್ ಕೊರೋಡು ಅಂದೆ ಫಾರ್ ಎಕ್ಸಾಂಪಲ್ ಹಿಂದಿನ ಮ್ಯಾಚ್ RCB ಅಂತೂ ಗೆದ್ದಿಲ್ಲ ಬಟ್ ಖಂಡಿತ ನಮಗ್ ಭರವಸೆ ಇದೆ ಫ್ಯಾನ್ಸ್ ನೋಡೋಣ ಏನ್ ಹೇಳ್ತಾರೆ RCB ಬಗ್ಗೆ ಅಂಚತ್ರ ಸೊ ಐಕ್ ಲೈನ್ಸ್ ಪೂರ ಯಾನೇ ಏನ್ ನೋಡು ಎಂಚಿನ ಕೊರೋಡು ಲೈವ್ ಸೊ ಈ ಒಂಜರೆ ಗಂಟೆದ ನಮ್ಮ ಏನ್ ಪಂಡತೆ ಇದು ಡಿಸ್ಕಸ್ ಮಾಡ್ಪ ಮದು ಒಂಜಿ ಫಸ್ಟ್ ಪಾಯಿಂಟ್ ಒಂದು ಪುಂಡು ಅವು ಆಯ್ಬೇಕಂದು ಬಕ್ಕ ವಿಜಯ್ ಭರದ್ವಾಜ್ ಇರವು 6 ಕೋಚ್ ಅನ್ನಾಗ ದಾದಾತ್ ನಾವು ಪೂರಕ್ಕೆ ನೋಡು ಅಂಚೆ ಪೂರ ಬುಲೆಟ್ ಪಾಯಿಂಟ್ಸ್ ಕೊರ್ದು ಪೇರು ಒಂಜಿ 40 ಪಾಯಿಂಟ್ ಪುಂಡು ಅವನ್ ಡಿಸ್ಕಸ್ ಮನ್ಪ ಶೋಕ್ ಪೋಪನೆಗ್ದು ನಮ್ಮ ಕೆಬಿ ಕೊಂಚ ಎಲ್ಲಿ ಕೆಬಿ ಕೊಂಚ ಇಯರ್ ಪೀಸ್ ಕೊರ್ಪೇರು ಸೊ ಎಂಕ ಇಟ್ಟಿತ್ತೆ 10 9 8 7 ಅಂತ ಬರೋಂದುಂಡು ಅಪ್ಪಾಗ 1 ಅಂದ ಅನಾಗ ಯಾನ್ ಶುರು ಮಾಡ್ಬೋಡು ಪಾತೆರ್ರೆ ಆ ತನಗಿದ್ದೇನೆ ಯಾನ್ ಥ್ರೋಗ್ಲ ಅಂಚನೆ ಮಧು ಸ್ಟಾಪ್ ಸ್ಪೀಕಿಂಗ್ ಯು ಟು ಥ್ರೋ ಇನ್ 10 9 8 ಅಂತ ಪನ್ನಾಗ ಯಾನ್ ಮೂಲ್ ಪಾತೆರ ಒಂದು ಪುನಃ ಉಂತಾವಡು 1ಗೆ ಸೊ ಇಟ್ಸ್ ಲೈಕ್ ಯು ಆರ್ ಟಾಕಿಂಗ್ ಸೈಮಲ್ಟೇನಿಯಸ್ಲಿ ಐ ಆಮ್ ಆಲ್ಸೋ ಟಾಕಿಂಗ್ ಇನ್ನ ಕೆಬಿಟ್ ಬರೋದು ಪುನಃ ಯಾನ್ ಪಾತೆರ ಒಂದು ಡಿಸ್ಟ್ರಾಕ್ಟ್ ಆಗುಜ ಸಡನ್ಲಿ ಇಟ್ ಇಸ್ ಅ ಚಾಲೆಂಜ್ ವಿಚ್ ಇಸ್ ವೈ ಇಟ್ಸ್ ನಾಟ್ ಅನ್ ಈಸಿ ಜಾಬ್ I'll tell you why I said it's not an easy job. ಒಂದು ಕುಡ್ಲಾಡ್ ಮಸ್ತ್ ಯಾನು ಕುಡ್ಲಾಡ್ ಮಸ್ತ್ ಜನಕ್ಕೆ ನಾನು ಕುಡ್ಲಾಡ್ ಗುರ್ತಂದು ಅಪ್ಪನ ಕುಡ್ಲಾಡ್ ಆತ ಇವೆಂಟ್ ಯಾನು ಹೋಸ್ಟ್ ಮಂತೆ ಕೆಲವ್ರು ತಿನ್ನೋ ಇರು ರೈಸ್ ಯಾರು ಮಾರೆ ಸ್ಟಾರ್ಸ್ ಬೋಸ್ ಎಡ್ಡೆ ಕಾಸತ ಧರ್ಮಗ ಕಾಸು ಕೊಡ್ಪಿನ ಅತ್ತನ್ನ ಯಾನು ಮನ್ಪುನ ಬೇಲೆ ಕಾಸು ಕೊಡ್ಪು ಆ ಬೇಲೆ ಸುಲಭ ಮೂಲ ನಾರ್ಮಲ್ ಇವೆಂಟ್ ಮಂತಿಲಕ್ಕ ಅತ್ತಲ್ಪ ಮಾತಿರ್ನ ಇಟ್ಸ್ ಅ ಡಿಫ್ರೆಂಟ್ ಬಾಲ್ ಗೇಮ್ ಆಲ್ ಟುಗೆದರ್
ರಡ್ಡು ಜನ 3 ಜನ ಪಾತಿರು ಕೆಲವರು ಪಂಡ ಡೈರೆಕ್ಟರ್ ಪಾತಿರೋ ಪ್ರೊಡ್ಯೂಸರ್ಲ ಪಾತಿರು. ಪ್ರೊಡ್ಯೂಸರ್ ವಿಲ್ ಟೆಲ್ ಯು ಮಧು ನೆಕ್ಸ್ಟ್ ವಿರಾಟ್ ಕೊಹ್ಲಿ ಮಾತಾಡ್ತಾ ಇರಿ ಪನ್ನಾಗ ಆಮೇಲೆ 10-9-8 ಕೊಡೋರೆ ಪನ್ನೊಂದುಲ್ಲೆ. ಸೊ ಯು ಹ್ಯಾವ್ ಟು ಫೋಕಸ್ ಆನ್ 2 ವಾಯ್ಸಸ್ ಎಟ್ ದ ಸೇಮ್ ಟೈಮ್. ಆಯಲ ಪಾತಿರೊಂದುಲ್ಲೆ ಎನ್ನ ಎದುರು ಇತ್ತಿನ ಗೆಸ್ಟ್ ಉಲ್ಲತೆ ಆಯ್ದಾದನ ವಿರಾಟ್ ಕೊಹ್ಲಿನ ಬಗ್ಗೆ ಪನ್ನೊಂದುಲ್ಲ ಅಪ್ಪಗೆ ಮಧು ದೇರ್ ಇಸ್ ನೋ ಟೈಮ್ ಕಟ್ ಹಿಮ್ ಗೋ ಟು ದ ನೆಕ್ಸ್ಟ್ ಟಾಪಿಕ್. ಸೊ ಐ ಹ್ಯಾವ್ ಟು ಲಿಸನ್ ಟು ಯು ಬಟ್ ಐ ಹ್ಯಾವ್ ಟು ಕಟ್ ಯು ಆಸ್ ವೆಲ್. ಸೊ ಇಟ್ಸ್ ಮಲ್ಟಿ ಟಾಸ್ಕಿಂಗ್ ಆಲ್ ಟುಗೆದರ್. ಗೆಸ್ಟ್ ಗೊತ್ತುಪುಂಡ ಇಂಚ ಕಟ್ ಮನ್ಪೇರು ನಡುಟು ಮೇಲೆ ಕೆಬಿಟ್ ಪನೊಂದು ಉಪ್ಪೇರು ಕೆಲವು ಗೆಸ್ಟ್ ನಾಕ್ಲೆಗ ಇತ್ತೆ ನಮ್ಮ ಆಂಕರ್ಸ್ ನಾತ್ ಪ್ರೊಫೆಷನಲ್ ಅತ್ತಕ್ಲ ಅಕ್ಲು ಕ್ರಿಕೆಟರ್ ನಾಕ್ಲು ಇತ್ತೆ ಕನ್ವರ್ಟ್ ಐನಿ ಟು ಕಾಮೆಂಟೇಟರ್ಸ್ ಅಕ್ಲೆಗ್ ಬಂಗ್ ಆಪುಂಡು ಕೆಲವರೆಗೆ ಪನ್ಪೇರು ಎಂಕ್ಲೇನ್ ಆಫ್ ದಿಲ್ಲ ಎಂಕ್ಲೆ ಡಿಸ್ಟರ್ಬ್ ಆಪುಂಡು ದೇ ಗೆಟ್ ಡಿಸ್ಟ್ರಾಕ್ಟೆಡ್. ಸೊ ಅಂಚುಪ್ಪುನಾಗ ಅಕ್ಲೇನ್ ಆಫ್ ದಿದ್ದಾನೆ ಎನ್ನ ಬೇಲವು ಕಟ್ ಮನ್ಪುನ ಅಕ್ಲೇನೆ ಸರ್ ಕಂಟಿನ್ಯೂ ಇನ್ನೂ ಮಾತಾಡಕ್ಕಿದೆ ಸರ್ ಬಟ್ ಅದಕ್ಕಿಂತ ಮುಂಚೆ ಒಂದು ಬ್ರೇಕ್ ತಗೊಳ್ಳೋಣ ಅಂತ. ಇಟ್ಸ್ ಮೈ ಡ್ಯೂಟಿ ಟು ಕಟ್ ದೆಮ್ ಗೊತ್ತಾಂಡೆ. ಕೆಲವರು ಅಕ್ಲೆ ಗೊತ್ತೇ ಉಪ್ಪುಜಿ ಅಕ್ಲೆಗೆ ಒಂದು 10-9-8 ಪೂರ ಕಮ್ಮಿ ಕೊರ್ಪುನ ಇಜ್ಜರ್ ಆಕ್ಚುಲಿ. ಸೊ ದಟ್ಸ್ ಹೌ ದ ವರ್ಕ್ ಫ್ಲೋಸ್. ಬೊಕ್ಕ ಮ್ಯಾಚ್ ಅನ್ನಾಗ ಮ್ಯಾಚ್ ತೂವೋಡು ತಾಯ್ಪಣ್ಣ ಮ್ಯಾಚ್ ದ ನಡು ಮಿಡ್ ಇನ್ನಿಂಗ್ಸ್ ಪಾತಿರೋಡತ್ತ ಅವೇ ಮ್ಯಾಚ್ ದ ಬಗ್ಗೆ ಮಿಸ್ ಫೀಲ್ಡ್ ದಾಲ ಆದಿತ್ತ ನೈತ ಬಗ್ಗೆ ಪಾತಿರೋಡು ಈ ಜನ ಕ್ಯಾಚ್ ಬುಡಿ ದಾದ ಮಾರೆ ಈ ಜನ ಒಂದು ಎಕ್ಸ್ಪೆನ್ಸಿವ್ ಆಯ್ ಈ ಓವರ್ಡ್ ದಾಯಗವ್ ಅವು ಪೂರ ಡಿಸ್ಕಸ್ ಮಾಡಿ. ಸೊ ಯು ಹ್ಯಾವ್ ಟು ವಾಚ್ ದ ಫುಲ್ ಮ್ಯಾಚ್, ಯು ಹ್ಯಾವ್ ಟು ಅಂಡರ್ಸ್ಟ್ಯಾಂಡ್ ದ ಸ್ಪೋರ್ಟ್ ಆ್ಯಂಡ್ ಯು ಹ್ಯಾವ್ ಟು ಕೀಪ್ ಲರ್ನಿಂಗ್. ಇತ್ತೆ ಇನಿ RCB ಒಂಜಿ ಥ್ರೋ ಕೊರ್ಯಾರು ಎಲ್ಲೆಲ್ಲ ಅವೇ ಥ್ರೋ ಕೊರ್ರ ಹಾಪುಂಡ ಒಂತೆ ಡಿಫ್ರೆಂಟ್ ಅದು ಕೊರೋಡತ್ತ ಅಂಚ. ಸೊ ಇಟ್ಸ್ ಸಾರ್ಟ್ ಆಫ್ ಗೆಟಿಂಗ್ ಬೆಟರ್. ಆ ಸ್ಕ್ರಿಪ್ಟ್ ಪೂರ ಇರ್ನಾನಿ ಅಂದ ದೇ ಟೆಲ್ ಯು ಮದು ಒಂದು ಸ್ವಲ್ಪ ಏನಾದ್ರು ಯೋಚನೆ ಮಾಡಿ ಒಂದು ಒಳ್ಳೆ ಥ್ರೋ ಕೊಡಿ. ಇದರಲ್ಲಿ RCB ಒಂದು ಒಳ್ಳೆ ಫ್ಯಾನ್ ಸ್ಟೋರಿ ಇದೆ. ಅವ್ನು ತುಂಬ ಬಡವ ಬಟ್ ಯುನೋ ಆರ್ಥಿಕ ಪರಿಸ್ಥಿತಿ ಒಳ್ಳೆದಿಲ್ಲದಿದ್ರು ಸ್ವಲ್ಪ ಆರ್ಟ್ ಪೂರ ಮಂತದ RCBಗೆ ಡೆಡಿಕೇಟ್ ಮಂತಂದ್ರು ಒಂದು ಎಡ್ಡೆ ಥ್ರೋ ಕೊರ್ಲೆ ಆತೆ ಪನ್ಪುನು ಅವನ್ ಎಂಚ ಥ್ರೋ ಪನ್ಪ ಅವ ಎನ್ನ ಸ್ಕಿಲ್. So there's a lot of difference between reality showed script kordu line by line word by word korpuna ikla yan alpa manpuna ikla. There's a lot of difference bro, it's not the same. So yan epala pan benikulu pokkadanje ma rice yar atama rancha panochya script kordu by heart mantad acting manpuna onji skill. It actors nakle word by word line by line nakle panper dadan enkle kancha panpujir ಎಂಕ್ಲ ದಾದ ನಾಲೆಜ್ ಉಂಡು ಎಂಕ್ಲ ದಾದ ದೇವರು ಕೊಡ್ತಿನ ಕೃಪೆ ಉಂಡು ಐಟ್ ಎಂಕ್ಲು ಶೋ ಕೊನಪುನು ಗೊತ್ತಾಂಡೆ. ಸೊ ಅಂಚೊಪ್ಪುನಾಗ ಎವ್ರಿ ಸ್ಕಿಲ್ ಇಸ್ ಡಿಫ್ರೆಂಟ್. ಇತ್ತಲ್ಪ ಡೈರೆಕ್ಟರ್ ಮನ್ಪುನ ಡೈರೆಕ್ಟರ್ಗೆ ಇರುವ ಫೀಡ್ ಬರೋಂದುಪ್ಪುಂಡಿ ಇರುವ ಕ್ಯಾಮ್ರಾದ ಫೀಡ್ ಬರೋಂದುಪ್ಪುನ ಈಗ ಐಟ್ ಹಿ ಹ್ಯಾಸ್ ಟು ಸಿಲೆಕ್ಟ್ ವಾಟ್ ಗೋಸ್ ಆನ್ ಏರ್. ದಟ್ ಈಸ್ ಎ ಸ್ಕಿಲ್. ಸೊ ಧರ್ಮಗೇರ್ಲ ಮಲ್ಲಾಪಿನತ್ ಎವ್ರಿಬಡಿ ಹಸ್ ವರ್ಕ್ಡ್ ಹಾರ್ಡ್ ಆರ್ ಹ್ಯಾಸ್ ದೇರ್ potential and which is why they're where they are today. So it's not an easy task to be a sports person. I'm speaking from my perspective. So yes, I've worked hard or I try to keep getting better. ಐಟ್ ದಾಲ ಇಂಚಿನ ಒಪ್ಪುಂಡ ಕಾಂಟ್ರವರ್ಷಿಯಲ್ ದಾಲ ಕೇನ್ಲೆ ಆಗಲ TRPಗೋಸ್ಕರ ಇಂಚ ಬರ. As a sports channel, especially at Star Sports, enna network na ಬಗ್ಗೆ ಪಾತೀನಿ ನಾನು, we try to avoid ಈ unnecessary controversy ಪೂರ. ಇದು ಫಾರ್ ಎಕ್ಸಾಂಪಲ್ ಇದು ಕೆಲವರು ಅಂಪೈರಿಂಗ್ ಡಿಸಿಷನ್ ನಮ್ಮ ಪನ್ಪ ಅವೇನು ಕೂಡ ನಮ್ಮ ಪಾತೆ ಅಂಚನ ನಮ್ಮ ಬ್ರಾಡ್ಕಾಸ್ಟರ್ ಆದ ನಮ್ಮ ಅಂಚನದ ಅಂಪೈರ್ ಸರಿ ಜನ ನಮ್ಮನೆ ಪಂಡ್ರಾಪುಂಡ. We can cover that topic of course and say avantu controversial ittundu rule book incha panpundu but end of the day umpire decision ancha we try to be as diplomatic as we can. But kelavu pura topics itte ಮಸ್ತ್ ಜನಕ್ಕೆ ಅವ್ರು ಏತ್ ಮಾರ ವಿರಾಟ್ ಕೊಹ್ಲಿನೇ ಪಾತೇನೆ ಇತ್ತೆ ಯಾನೇ ಕೆಲವರ ಪನ್ಪೆ ಇಂಚಿನೇ ಕೂಡ ವಿರಾಟ್ ಕೊಹ್ಲಿ ಬಣ ಒಂದಿ ದಿನ RCB ಮ್ಯಾಚ್ 4 ಸಲ ವಿರಾಟ್ ಕೊಹ್ಲಿನ ಪಾತಿರೋಡು. ಬಟ್ ದಾದ ಮನ್ಪುನ್ ದಟ್ಸ್ ದ ಡಿಮಾಂಡ್ ಆಫ್ ದ ಬಿಸ್ನೆಸ್. ವಿರಾಟ್ ಕೊಹ್ಲಿ ಸೆಲ್ಸ್ ವೀರೇ ಪಂಡಾರ್ ಪೊನ್ನು ಲೆಕ್ಕ ಕ್ರಿಕೆಟ್ ಗೊತ್ತೇ ಜನ ವಿರಾಟ್ ಕೊಹ್ಲಿ ಯಾರು ಗೊತ್ತುನ್. ಸೊ ಇತ್ತೆ ಆಜರಕ್ಕೆ ಟಿವಿ ತೂಯಿನಾಯೇ ಕ್ರಿಕೆಟ್ ದ ಮೇಲೆ ಇಂಟ್ರೆಸ್ಟ್ ಇತ್ತು ನಾವು 8 ಗಂಟೆ ಮುಟ್ಟಲ್ಲ ಟಿವಿ ತೂಪೆ ಓಕೆ. ಬಟ್ ಕೆಲವರಿಗೆ ಆಜರಿಗೆ ಟ್ಯೂನಿನ ಆಯರ ಆಪುಜಿ ಕರೆಕ್ಟಾ ಎಲ್ಲರಿಗೆ ಬರ್ಪೇರು ಅಕ್ಲಾಂಚನದ ಮೇರು ವಿರಾಟ್ ಕೊಹ್ಲಿ ಬಗ್ಗೆ ಪಾತಿರ್ದಿನ ಹೆಜ್ಜೆ ಪನ್ಪೇರು. ಸೊ ನಮ್ಮ ಏತೈತೆ ಸ್ಲಾಟೆಡ್ ಅಲ್ಪ ಒಂಜಿ ಡ್ಯೂರೇಷನ್ ನಮ್ಮ ಆಯ್ನಾತ ವಿರಾಟ್ ಕೊಹ್ಲಿನ ಫಿಟ್ ಮನ್ಪೇರು ತೂಪ ಬಿಕಾಸ್ ಪೀಪಲ್ ವಾಂಟ್ ಟು ನೋ ಅಬೌಟ್ ವಿರಾಟ್ ಕೊಹ್ಲಿ. ಸೊ ಆ ಒಂಜಿ ಆಸ್ಪೆಕ್ಟ್ ಉಂಡು ಬಿಕಾಸ್ ಒಂತೆ ಡಿಮಾಂಡು ಸಬ್ಜೆಕ್ಟ್ ದ ಮಿತ್ತುಂಡು ಆ ಜನತ ಬಗ್ಗೆ ನಮ್ಮ ಅಂತ ಜಾಸ್ತಿ ಪಾತಿರುವ ಯಾ ನಿಜ ಅಂದು ಪನ್ಪುಜಿ. ಬಟ್ ಅಂಚೆ ಬಂದು ಪೊಕ್ಕಡೆ ಸೆನ್ಸೇಷನಲೈಸ್ ಮನ್ಪುನ್ಬೇಕು ಅಕ್ಲ ಪರ್ಸನಲ್ ಲೈಫ್ ದ ಬಗ್ಗೆ ಪಾತಿರ್ನು ಅವು ಪೂರ ನಮ್ಮ ಬಿಸ್ನೆಸ್ ಇಜ್ಜಿ ಅಕ್ಲ ಪರ್ಸನಲ್ ಲೈಫ್ ಅಕ್ಲಿಗೆ ನಮ್ಮ ಶೋಟ್ ಅವು ಪಾತಿರ್ದು ದಾಲ ನಮ್ಮ ಕಾಯರ್ನ ಇಜ್ಜಿ ಅಕ್ಲ ಪರ್ಸನಲ್ ಸ್ಟೋರೀಸ್ ಗೊತ್ತಿತ್ತಿನ ಶೇರ್ ಮನ್ಪಾವ ಆಯ್ತಾ. ಫಾರ್ ಎಕ್ಸಾಂಪಲ್ RCB ಇತ್ತಿನ ದುಂಬುದ ಕೋಚ್ ವಿಜಯ್ ಭಾರದ್ವಾಜ್ ನಮ್ಮ ಸ್ಟಾರ್ ಸ್ಪೋರ್ಟ್ಸ್ ಕ್ಯಾಂಪ್ ಉಳ್ಳೇರು ಅಕ್ಕಡೆ ನಮ್ಮ ಒಂದು ತಿಂಚಕೇನು ಹೌ ಇಸ್ ವಿರಾಟ್ ಕೊಹ್ಲಿ ಆಫ್ ದ ಫೀಲ್ಡ್ ಅರೆಂಚ ಅಪ್ಪಾಗ ಅಕ್ಕಲ ಎಕ್ಸ್ಪೀರಿಯನ್ಸ್ ಶೇರ್ ಮನ್ಪೇರು ಆ ಎಂಚ ಮಸ್ತ್ ಕಾಮ್ ಅಗ್ರೆಸಿವ್ ಫೀಲ್ಡ್ ಮಾತ್ರ ಅಂಚಿನ ಪೂರ ಇನ್ಫೋ ನಮ್ಮ ಪ್ಲೆಸೆಂಟ್ಲಿ ದೆಪ್ಪರ ತೂಪತ್ತಂದು ಒಕ್ಕುದು ಪೂರ ಕೇನು ನಾ ನ್ಯೂಸ್ ಚಾನಲ್ ಅವು ಪೂರ ಇಜ್ಜೆ ಅಂಕಲ್ ಆಯ್ತು.
ಬೊಕ್ಕ ಇತ್ತ ಈರ್ ಪಂಡರ್ ಇತ್ತ ಇಂಚಿನ ಕಾಂಟ್ರವರ್ಷಿಯಲ್ ಪೂರ ಒಕ್ಕುಜಾರ ಇತ್ತೆ ಅವು ಈರ್ನ ಕಂಟ್ರೋಲ್ಡ್ ಉಪ್ಪು ಕೇನುನ ಇತ್ತೆ ಗೆಸ್ಟ್ ಪನ್ಪುನ ಏನ ಇಜ್ಜಿ ಅಕಲ್ ತತ್ತದಲ್ಲ ಪಂಡ ಅಕ್ಕಲ್ನ ತತ್ತದ ಪಂಡ ದಾನಿಸೇರ ಆಲ್ರೆಡಿ ಓ ಅಂಡ್ ಆತನ ಅಂಚಿನ ಇನ್ಸಿಡೆಂಟ್ಸ್ ಉಂಡ ಅದು ಇನ್ಸಿಡೆಂಟ್ ಅನ್ನೋದು ಬಟ್ ಮೆನ್ಷನಿಂಗ್ ನೇಮ್ಸ್ ಅವಾಗ ದಾದಾಪನ್ ಗೊತ್ತನೆ ಅಕ್ಕಲ್ನ ಫ್ಲೋಟ್ ಉಪ್ಪೇರು ಗೊತ್ತಾನ ಅಕ್ಲೆಗೆ ರಪ್ಪ ತರೆಟ್ ಪೋಪುಜಿ ಅವು ಪಂಡ್ರೆ ಬಲ್ಲಿ ಅಂಚ ಪಂಡ ಐಟ್ ರಡ್ಡೆ ಆಪ್ಷನ್ ಒಂಜಿ ಈರವ ಯಾನ್ ಆಸ್ ಅನ್ ಆಂಕರ್ ಅವನ್ ಮಲ್ಲ ವಿಷಯನ ತಡೆಗೇನೆ ಬುಡ್ದು ಬಿಡೋಡು ಅಂಚ ತಿಂಚ ಅಂದ್ ಪಂಡ್ರೆ ಪೋಂಡತ್ತ ಕುಡಿಯರೆ ಗೊತ್ತ ದಾದನ ಪಂಡೆ ನಾ ದಾದ ಬನ್ನಿ ಐ ಕ್ಯಾನ್ ಡೂ ದ್ಯಾಟ್ ಆಸ್ ಅನ್ ಆಂಕರ್. ಇಟ್ ಇಸ್ ಮೈ ಪರ್ಸನಲ್ ಸ್ಕಿಲ್ ದಟ್ ಟೈಮ್. ಆರ್ ಸಮ್ಟೈಮ್ಸ್ ಮಧು ಸ್ಕಿಪ್ ಮಾಡಿ ಅಂದ್ ಅಂಚದಲ್ಲ ಪಂಡೆ ಎಣ್ಣ ಹಿಂಗೆ ಗೊತ್ತಾಪುಂಡು ಈಜಿ ನಾವು ಎಣ್ಣೆ ಒಂದು ಅಲ್ಲ ವಿಜಯ್ ಅದು ಹಾಗಲ್ಲ ಅದು ಹೀಗಾಗಿರ್ಬೋದಲ್ಲ ಯಾರು ಅವನ್ ಪೊಲೈಟ್ಲಿ ಐ ಕ್ಯಾನ್ ಸಾರ್ಟ್ ಆಫ್ ಹಿಂಟ್ ದಮ್ ಸೇಯಿಂಗ್ ದಾದನ ಕೆಟ್ಟದನ್ನು ಮೂಲ ಒಂದೊಂದನ್ನು ಪ್ಯಾಚ್ ಮಾಡ್ತಿಲ್ಲ ಅಡೆಗೆ ತೇಪ್ ಹಾಕಿಲ್ಲ. ಸೊ ಇಟ್ ಇಸ್ ದ ರ್ಯಾಪೋ ದಟ್ ಯು ಶೇರ್ ವಿತ್ ಯುವರ್ ಎಕ್ಸ್ಪರ್ಟ್. And this is happening live ಓಲ ರೀಟೇಕ್ ಇಜ್ಜಿ ಪೋಂಡೆ ಅಡೆಗೆ ಬಾರಿ ಕಷ್ಟ ಈಗ ಲೈವ್. ಸೊ ಮಿಸ್ಟೇಕ್ಸ್ ಕೆಲವರು ಯು ಕ್ಯಾನ್ ಡೈರೆಕ್ಟ್ಲಿ ಸೇ ಅದು ಸೊ ಸಾರಿ ಹಾಗಾಯ್ತು ಒಂದು ಕೆಲವು ಆ್ಯಂಕರ್ನ ಕ್ಲಂಚೋಲ್ಲ ಕ್ಷಮಿಸಿ ಅಂದ್ ಪಂದ್ ಅವೇನು ಕಂಟಿನ್ಯೂ ಮನ್ಪುನ ಹಾಕಲು. ಮೈ ವೇ ಆಫ್ ಇಟ್ ಇಸ್ ಐ ಟ್ರೈ ಟು ಮೇಕ್ ಇಟ್ ಲುಕ್ ವೆರಿ ನ್ಯಾಚುರಲ್ ಸೊ ದಟ್ ತಪ್ಪ ಆಪುಣತೆ ನರಮನಿ ದ ಬೋರ್ಡ್ ಒಂದೇ ಮಂತಿನ ಆಗ್ತದ ಫ್ಲೋಡ್ ಬರ್ತನೆ ಅಂಡ್ ಇಫ್ ಇಟ್ ಇಸ್ ಸಮಥಿಂಗ್ ದಟ್ ಕ್ಯಾನ್ ಬಿ ಕರೆಕ್ಟೆಡ್ ಇನ್ ದ ಕಾನ್ವರ್ಸೇಷನ್ ದೆನ್ ವಿ ಡೂ ಇಟ್. ಬಿಗ್ ಡೀಲ್. ಹೆಂಗ ಅಂಚಿನ ದಾಲ್ ಇನ್ಸಿಡೆಂಟ್ ಉಂಡ ಓಂಡೆ ಇತ್ತ ಈರ್ನ ಸೈಡ್ ಒಂಜಿ ಮಲ್ಲ ಮೆಸ್ಸಪ್ ಆತೀನಿ ಟೈಮಿಂಗ್ ಅಂಚಿಂಚಾತೀನಿ ಟೈಮಿಂಗ್ ಆತು ಹೆಂಗೆ ಕೆಲವು ಪುದರ್ ಹೆಂಗೆ ಏಪಲ ಕನ್ಫ್ಯೂಸ್ ಆಪುಂಡು. ಈ ದಿನೇಶ್ ಕಾರ್ತಿಕ್ ಮುರಳಿ ಕಾರ್ತಿಕ್ ಒಂದು ಎಕ್ಸಾಂಪಲ್ ಗೊತ್ತಾನೆ ಈ ಟಾಸ್ ದಿನೇಶ್ ಕಾರ್ತಿಕ್ ಗೊಬ್ಬೊಂದ್ರೆ ಮುರಳಿ ಕಾರ್ತಿಕ್ ಇನ್ನು ಆರ್ಸಿಬಿ ಗೊಬ್ಬೊಂದಿಲ್ಲ ಟಾಸ್ ಬಗ್ಗೆ ಮೇ ಬರ್ರೆ ಮುರಳಿ ಕಾರ್ತಿಕ್ ಬರ್ರೆ ಹೆಂಗ್ ಹೊರ ಹಂಚ ಆತನ ಅಂಡ್ ಇದೀಗ ಮುರಳಿ ಕಾರ್ತಿಕ್ ಸಾರಿ ಯಾರು ಬಣ್ಣ ಅಂಡ್ ಇದೀಗ ಟಾಸ್ಗೆ ರೆಡಿ ಆಗಿದೆ ದಿನೇಶ್ ಕಾರ್ತಿಕ್ ಅಲ್ಲ ಮುರಳಿ ಕಾರ್ತಿಕ್ ಅಂತ ಬಿಕಾಸ್ ಐ ರಿಯಲೈಸ್ ಆಫ್ ದಿನೇಶ್ ಬಂದಾಗ ತರೆಟ್ ಫೋನ್ಸ್ ಕೆಟ್ಟ ಐ ನೋ ಚಾಯ್ಸ್. ಸೊ ಅಡೆಗೆ ಒರಿಜಿನಲ್ ಪುದಾರ್ ಪಂದ್ಬಿಡಿ. ಸೊ ಇಟ್ ಸಾರ್ಟ್ ಆಫ್ ಲುಕ್ ನ್ಯಾಚುರಲ್, ಇಟ್ ಲುಕ್ ಬಬ್ಲಿ ರೈಟ್. ಸೊ ಯಾ ಇದಂಗ್ಲೆ ಕ್ರಿಕೆಟ್ ವರ್ಲ್ಡ್ ಒಂಚೂರು ಇನ್ಸೈಟ್ಸ್ ಕೊರ್ಲೆ ಈರ ನನ್ನ ಮುಟ್ಟಡ್ದು ಫಾಲೋ ಮನ್ಪೋರ್ ಕ್ರಿಕೆಟ್ ವರ್ಲ್ಡ್ ಈರ ಅಕಲ್ನೊಟ್ಟಿಗೆ ತಿರ್ಕೋರ್ ಪೂರ ಇತ್ತೆ IPL ಎಂಕಲ್ ದೆತ್ತಂಡ ಬಿಕಾಸ್ ಜನಕ್ಲೆಗಿಡೆ IPL ಇತ್ತೆ ಯಾನ್ IPL ವೀಡಿಯೋಸ್ ಪೂರ ಮನ್ಪೇನ್ IPL ವೀಡಿಯೋಸ್ ರನ್ ಆಪುನು ಅವೆ ವರ್ಲ್ಡ್ ಕಪ್ ವೀಡಿಯೋ ಮಂದನ ಆತ ರನ್ ಆಪುಜಿ IPL ಗೂ ಜಾಸ್ತಿ ಹೈಪ್ ಜಾಸ್ತಿ ಜನ ಇನ್ವಾಲ್ವ್ ಆಪೇರ IPL ದ ಪನ್ಲೆ ಎಂಚೊಂಡು IPL ಆಕ್ಚುಲಿ ಎಂಕಲೆ ತೂಪುನ ಐಕಲ ನಿಕಲ್ ಆಕ್ಚುಲಿ ಆಡೆ ಆಪುನ ಐಕಲ ಡಿಫರೆನ್ಸ್ ದಾಲ ಉಂಡ ಎಂಕ್ಲೆಗ್ ಪನ್ಪುನಂಚಿನದಾಲ ಇನ್ಸೈಟ್ಸ್ ಒಂಜಿ IPL ಪರ್ಬಲ ಕಾವೆ ದಾಪನ ಇರ ಪೂರ ಕ್ರಿಕೆಟರ್ಸ್ ನಮ್ಮ ಆಫೀಸ್ ಡುಪ್ಪೇರ್ ನಮ್ಮ ಸ್ಟಾರ್ ಸ್ಪೋರ್ಟ್ಸ್ ಕನ್ನಡ ತಮಿಳ್ ತೆಲುಗು ಇಂಗ್ಲಿಷ್ ಹಿಂದಿ ಪೂರ ಒಂಜೇ ಬಿಲ್ಡಿಂಗ್ ಇಡ್. ಸೊ ಇರಾಗ ಕೆವಿನ್ ಪೀಟರ್ಸನ್ ಪಡ್ತದ ಕ್ರಿಸ್ ಗೇಲ್ ಅವಾರ್ಡ್ ಪೂರ ನಮ್ಮ ಒಟ್ಟಿಗೆ ಒಂಜೇ ಇಂಚಿನ ನಮ್ಮ ಚಿಲ್ ಮನ್ಪ ಮ್ಯಾಚ್ ತೂ ಒಂದು ನಮ್ಮ ಶೋಕ್ ನಮ್ಮ ಸ್ಟುಡಿಯೋ ಪೋಪ ಬಟ್ ಅವು ಆಯ್ಬಕೈತೆ ಮ್ಯಾಚ್ ತೂನಾಗ ನಮ್ಮ ಗಮ್ಮತ್ ಮಲ್ಪ ಫ್ರೆಂಡ್ಸ್ ಆಪೇರು ನಮ್ಮೊಟ್ಟಿಗೂ ಇತ್ತೆ ಕೆಲವ್ರಿಗೂ ಪುಣದೆ ಮೀನ್ ಕ್ರಿಸ್ ಗೆಲ್ ಹೆಂಗ್ ಗುರ್ತೊಂಟ್ಯಾ ಬಟ್ ಹೆಂಕಂಚ ಪನ್ಪುನ ಅಭ್ಯಾಸ ಲಿಜೆ ಫೋಟೋ ದೆಪ್ಪುನ ಅಭ್ಯಾಸ ಲಿಜೆ ಅವು ಬೇತೆ ವಿಷಯ. ಬಟ್ ಪರ್ಸನಲಿ ಇಟ್ಸ್ ಅ ಗುಡ್ ಬಾಂಡ್ ಯಾ ಮೀನ್ ಲೆಜೆಂಡ್ಸ್ ಆಫ್ ದ ಗೇಮ್ ಅಕಲ್ನೊಟ್ಟಿಗೂ ಇತ್ತ ಗೌತಮ್ ಗಂಭೀರ್ ನಂಚಿನಕ್ಲು ಇರು ಯು ಆರ್ ಶೇರಿಂಗ್ ದ ಸೇಮ್ ಸ್ಪೇಸ್ ವಿತ್ ದೆಮ್ ಒಟ್ಟು ಒನಸ್ ಮಂತೊಂದುಲ್ಲಾರು. ಸೊ ಪರ್ಸನಲಿ ದಟ್ ಈಸ್ ಅ ಗ್ರೇಟ್ ಎಕ್ಸ್ಪೀರಿಯನ್ಸ್ ಪರ್ ಬಂಚ ಇಂಕ್ಲೆಗ್ ನಾನೊಂಜಿ ದಾದಪ್ಪನಾಗ RCB ದ ಜೋಶ್ CSK ಬಕ ಸ್ಟಾರ್ ಸ್ಪೋರ್ಟ್ಸ್ ಸಮಯ ನೇಪು ತೊಂಡ CSK ನಮ್ಮ ಮೂಲ RCB ಪನ್ಪುರು. ಸೊ ಆ ಒಂಜಿ ಬ್ಯಾಂಟರ್ ಉಪ್ಪುಣತೆ ಅವ್ರ ಆಫೀಸ್ ಉಲ್ಲ ಇಲ್ಲ ನಮಕ್ ಆ ಒಂದು ಉಪ್ಪುಡು ಬಕ ಸ್ಟೇಡಿಯಂ ಮ್ಯಾಚ್ ನಮ್ಮ ತೂಪ ಅಲ್ತಲ ಹೋಸ್ಟ್ ಮನ್ಪುವ ಐತೊಂಜಿ ಜೋಶೆ ಬೇತೆ ದಾಪನ ಇರಗ ಸ್ಟುಡಿಯೋ ಅಣ್ಣಲ್ಲಿ ಇರಗ ನಾಯ್ಸ್ ಕಂಟ್ರೋಲ್ ಉಪ್ಪುಣತೆ ಕೆಬಿಟ್ ಪಾತೆರ್ನ 3 ಜನ ಬುಂಡ ಬೇತೆರ್ಲ ಪಾತೆರು ಜೇರು ಸ್ಟೇಡಿಯಂ ನಂಚತ್ತ 35,000 ಜನ ಕಲ್ಕೊಂದು ಪೇರು ಈ ಕೆಬಿಟ್ ದಾದಪ್ಪನ ಪೇರು ಕೇನು ನೆಚ್ಚಿ ಕೆಲವರು ದಾದನ್ ಗೊತ್ತಾಪ ಕಲ್ಕೊಂಡು ರಿಪೀಟ್ ಅಂದೆ. ಸೊ ಅವು ಅಂಚಿನ ಚಾಲೆಂಜ್ ಬರ್ಪಿನಿ ಬೊಕ್ಕ ಬಾಟಮ್ ದ ಟೇಬಲ್ ಕೆಲವರು ನಮ್ಮ RCB ದಾಗ್ಲು ಉಪ್ಪುನಾಗ ನಮ್ಮೊಂಜಿ ಲಾಸ್ಟ್ ತಾನೆ ಮೀರೆ ಗೊತ್ತುಂಟು ಕಂಟಿನ್ಯೂಸ್ ಆಜೆಲ್ ಮ್ಯಾಚ್ ಸೋಪ್ನಾಗ ನಮ್ಮ ಲಾಸ್ಟ್ಗೆ ಇಂಚಿನಾದೀರ್ ಜೋಶ್ ಪರ್ಪಾತೇರು ಅರ್ ಶೋಟ್ ಪನ್ಲೆಂಕ್ ಟೀಮ್ ಎನ್ಮ ಮ್ಯಾಚ್ 7 ಮ್ಯಾಚ್ ಸೋತಿ ಬೊಕ್ ಈರ್ ಕುಡಲ ದಾದ ಕಲ್ಕುವರ್. ಸೊ ದ್ಯಾಟ್ ಈಸ್ ಆಲ್ಸೋ ಎಂಚಿನ ಕುಡ ಬೋರ್ಡ್ ಇತ್ತನ ನಮಗೆ CSK ಆಡಲ್ಲ ಮಲ್ಲ ಇತ್ತಾನ ಮಾರ ಅಂತ ಪಾತೇನೆ ಇತ್ತಾನೆ ಅಂಚ ನಮ್ಮ ಮಕ್ಕಳ ಪಾತೇರುವ ಎಕ್ಸ್ಪರ್ಟ್ ನಾಕಲ್ಲ ಯಾಕಮ್ಮ ಮತ್ತೆ RCB ಕೇಳ್ತೀಯಾ ಬೇರೆ ಕೇಳಮ್ಮ ಇಂಚ ಬರೋ ಸ್ಟುಡಿಯೋದ ಪಿರಾಡು ನಮ್ಮ ಗಮ್ಮತ್ ಮಲ್ಪ ಅಂಡ್ ಆ ಸ್ಟ್ರೆಸ್ ಎಲ್ಲ ಉಪ್ಪುಂಡು ದಾಪಣ ಮಲ್ಲ ಮ್ಯಾಚಿಗೆ ನಮ್ಮಲ್ಲ ಪ್ರಿಪೇರ್ ಜಾಸ್ತಿ ಆಯ್ರು ಉಪ್ಪುಂಡು ಬೊಕ್ಕ ಕೆಲವು ಮ್ಯಾಚಿಗೆ ನಮ್ಮ ಶಿವರಾಜ್ ಕುಮಾರ್ ಬರ್ಪೇರು ಸುದೀಪ್ ಪೂರ ಬರ್ಪೇರು ಆ ದಿನ ಮೂವಿ ಇಂಟಗ್ರೇಷನ್ ಎಲ್ಲ ಒಟ್ಟಿಗೆ ಉಪ್ಪುಂಡು ನಮಕ್. ಸೊ IPL ಪನ್ನಾಗ ಡಬಲ್ ದ ವರ್ಕ್ ಡಬಲ್ ದ ಸ್ಟ್ರೆಸ್
ఒక నాన్ స్టాప్ ದಿನೋಲ ಮ್ಯಾಚ್ ಇರುತ್ತೆ ఒక 10 ದಿನ అయిపోక ಈರೆಗ್ಲು ಅಂತೆ ಬಾಪ ಭಯ ಅವರ ಮುಗಿಂಡ ಯಾವ ರಂಚಪುರ ಕೆಲವು ದಿನ ಫೀಲ್ ಹಾಕೊಂಡು ನಿಂಗಳ ವರ್ಕ್ ಏತುಪ್ಪುಂಡು ಮಂತ್ ಐ ಮೀನ್ ವಿ ಆರ್ ಆಲ್ ಆನ್ ಕಾಂಟ್ರಾಕ್ಟ್ ಬೇಸಿಸ್ ಸೊ ನಮಕ್ ಏತು ದಿನ ಹಾಕ್ಲು ಬೇಲೆ ಕೊರ್ಪರೆ ಆತೆ ದಿನ ಸೊ ಆ ಲೆಕ್ಕಡು ಒಂಜಿ ನಮಕೆಡ್ಡೆ ಫ್ರೀಲಾನ್ಸರ್ಸ್ ನಾಕ್ಲಿಗೆ 10 ದಿನ ಆಯ್ಬೇಕು ರಜೆ ತಿಕ್ಕೊಂಡು ಅಂಡ್ ಈ ಪ್ರೊಡ್ಯೂಸರ್ ಡೈರೆಕ್ಟರ್ ನಾಕ್ಲಿ ಪೂರ ದಿನೋಲ ಆಲ್ ಮೋರ್ ಆರ್ ಲೆಸ್ ಡಿಪೆಂಡ್ಸ್ ಇದೆ 8 ಜನ ಆಂಕರ್ಸ್ ನಾಕ್ಲು ಯೂಸ್ ಮನ್ಪೇರು ಆತ ದಿನ ತಮಿತ್ ಡಿಪೆಂಡ್ ಉಪ್ಪುಂಡು ಓವರ್ ಆಲ್ ಎಂಕ್ ಒಂಜಿ ವರ್ಷಗೆ ಈತ ದಿನ ಅಂದ್ ಕೊರ್ಪೇರು ಕಬಡ್ಡಿಲ ಉಂಡತೆ ಸೊ ದೇ ಸ್ಪ್ಲಿಟ್ ಇಟ್ ಅಂಡ್ ಗಿವ್ ಮಿ ಅಕಾರ್ಡಿಂಗ್ಲಿ. ನೈಸ್ ಅಂಡ್ ಇಂಚ IPL ಇಂಚ ಪುರ ಇಡ ಪನ್ಪೇರತೆ ಫಿಕ್ಸಿಂಗ್ ಯಾ ಉಂದಿ ಯಾವ ಯಾ ಅಂದ್ ಇರ್ನದ ಟೇಕ್ ಓ ಎಂಕ್ ಒಂಜಿ ಏತ ಮೆಸೇಜ್ ಬೊಕ ಮೇಡಮ್ ಇವತ್ತು ಯಾವ ಟೀಮ್ ವಿನ್ ಆಗ್ತದೆ ಮೇಡಮ್ ಅಂಚ ದಿನೋಲಕ್ಕೇನೋ ಯಾನ್ ಹಿಂದಿನ ಯಾನು ಆಸ್ಟ್ರಾಲಜರ ಮಾರೆ ಪತ್ತೊಂದು ಅಲ್ಲ ಮೇಡಮ್ ನಿಮ್ಗೆ ಗೊತ್ತಿರ್ತದಲ್ಲ ಯಾನ್ ಪಂಡೆ ನಿಮ್ಗೆ ಗೊತ್ತಾಗು 10 ಸೆಕೆಂಡ್ ಮೊದಲೇ ಗೊತ್ತಾಗುದಲ್ಲಿ ಅಂದ್ರೆ ಲೈಫ್ ಇಡೀ ಒಂಜಿ 8 ಸೆಕೆಂಡ್ ದುಂಬು ಗೊತ್ತಾಪುಣ ಅತ್ತಾನ ಎಂಕ್ಲೆಗ್ ದಾಲ ದುಂಬೆ ದಾಲ ಎಂಕ್ಲೆಗ್ಲ ಗೊತ್ತು 8 seconds ಡಿಫರೆನ್ಸ್ ಅಲ್ಲ ಈ ವರ್ಡ್ದಲ್ಲ ಒಂಜಿ 8 ಲ ಇಜ್ಜಿ ಆಕ್ಚುಲಿ 4 to 5 seconds ಪತ್ತಿಲ್ಲ ಎಂಕ್ ಎಕ್ಸಾಕ್ಟ್ ಟೈಮ್ ಗೊತ್ತು ಐ ಶುಡಂಟ್ ಗಿವ್ ದ ರಾಂಗ್ ಇನ್ಫೋ ನಾ ಲೆಟ್ ದ 5 ಸೆಕೆಂಡ್ ಮುಟ್ಟ ಮ್ಯಾಕ್ಸ್ ಟು ಮ್ಯಾಕ್ಸ್ ಐಟ್ ದಾದ ಅನ್ಪೇರ ಆಪುಣಿರೆ ಇದು ತೂದು ಇಂಚಾನ ಅಲ್ಪ ಟಿವಿ ಬತ್ತ ಅದುಪ್ಪುಂಡು ಸೊ ಎಂಕ್ಲೆಗ್ ಆಕ್ಚುಲಿ ವಿ ಆರ್ ದ ಮೋಸ್ಟ್ ರಿಸ್ಟ್ರಿಕ್ಟೆಡ್ ಟು ಆಕ್ಸೆಸ್ ದ್ಯಾಟ್ ಅಂತ ಪಂಡ ದಾಯ್ ಪಂಡ ನಮಕ್ ಕ್ಲಾಸ್ ಪೂರ ಉಂಡು ನಮ್ಮ ದಾಲ ಕಾನ್ಫಿಡೆನ್ಷಿಯಲ್ ಬುಡ್ದು ಕೊರ್ರೆಜ್ಜಿ ನಮ್ಮ ಪಾಡ್ನಾಗಲ್ಲ ನಮ್ಮ ಕೆಲವು ಪೂರ ಪಾಡ್ರೆಜ್ಜಿ ಸೋಷಿಯಲ್ ಮೀಡಿಯಾ ಇತ್ತೆ ಮ್ಯಾಚ್ ದ ಲೈವ್ ಫೀಡ್ ಪೂರ ಎಂಕುಲ ಮೊಬೈಲ್ ಅಪ್ಲೋಡ್ ಮನ್ಪು ಲೆಕ್ಕ ಇಜ್ಜಿ ಫ್ಯಾನ್ ನಕ್ಲು ಪೋದಲ್ಪ ಸ್ಟೇಡಿಯಂದ ವಿಡಿಯೋ ಪಾಡೋಲಿ ಎಂಕುಲು ಪಾಡ್ಲಕ್ಕ ಇಜ್ಜಿ ಇಟ್ಸ್ ಬ್ರೀಚ್ ಆಫ್ ಕಾಂಟ್ರಾಕ್ಟ್ ಫಾರ್ ಅಸ್. ಸೊ ಅಂಚಪುರ ಕೆಲವು ಎಲಿಮೆಂಟ್ ಉಪ್ಪುಂಡು ಗೊತ್ತಾಂಡೆ ಆತ ಇತ್ತದ್ಲ ಎಂಕ್ಲೆಗ್ ಕೆಲವು ಪೂರ ಎಂಕ್ಲೆ ಸ್ಟೇಟ್ ಪ್ಲೇಯರ್ ನಕ್ಲು ತೋಜುನ ವಿಡಿಯೋಸ್ ಅಪ್ಲೋಡ್ ಮಲ್ಪೆರೆ ಇಜ್ಜಿ ಸೊ ಎಂಕ್ಲೆಗ್ಲ ಕೆಲವು ರೂಲ್ಸ್ ಉಂಡು ಎಂಕ್ಲ ಸೊ ಇದು ಎಂಕ್ಲೆಗ್ ದಾಲ ಬೇಗ ಗೊತ್ತಾಪನಿ ದಾಲಜಿ ಪ್ರೊಫೆಷನಲಿ ವಿ ಆರ್ ಆಸ್ ಗುಡ್ ಆಸ್ ಅ ವ್ಯೂವರ್ ಅತ್ತೆ ಸೊ ಒಂದು ಫಿಕ್ಸಿಂಗ್ ಲೈಕ್ ಪುರದಾದ ಪನ್ಪರ್ ಐ ವಿ ಬ್ರೀಚ್ ಆಫ್ ಕಾಂಟ್ರಾಕ್ಟ್ ಆಪಣ ಪಂಡ ಆತ ಫಿಕ್ಸಿಂಗ್ ಅದೇ ಈತ ಫಿಕ್ಸಿಂಗ್ ಮಂತದೊಂದು RCB ಈತ ಫಿಕ್ಸಿಂಗ್ ಯಾನ್ ಒಂಜೇಕೇನು ಆತ ಫಿಕ್ಸಿಂಗ್ ಇದನ್ನ ಒಂಜಿ ಫ್ರಾಂಚೈಸಿ ಈತ ವರ್ಷ ಒಂಜಿ ಕಪ್ ಗೆಲ್ಲರ ರಿಚೆಸ್ಟ್ ಫ್ರಾಂಚೈಸಿ ಪನ್ಪೇರು RCB ಬಿಕಾಸ್ ಆಫ್ ವಿರಾಟ್ ಕೊಹ್ಲಿ ಆತ ಇತನ ಒಂಜಿ ಪ್ರೆಸ್ಟೀಜ್ಗೋಸ್ಕರ ಫಿಕ್ಸಿಂಗ್ ಮಂತದ ಒಂಜಿ RCB ಕಪ್ ವಿನ್ ಆತು ಅಂದ ದಟ್ ಇಟ್ ಸೆಲ್ಫ್ ಗಿವ್ಸ್ ಯು ದಿ ಆನ್ಸರ್. ಅಂಡ್ ಇರೇಗ ಅಲ್ಪ ಉಂತಲ್ಲ ಫಿಶ್ ಇಲಕ ತೋಜ ದಾಯ್ ಮನ್ಪಂಡ ಕೆಲವು ಮ್ಯಾಚ್ ಪೂರ ಇತ್ತೆ ಕೆಲವೇರ್ನ ಇಂಚ ಉಪ್ಪುಂಡು ದೇ ಹ್ಯಾವ್ ಸ್ಟಡಿಡ್ ದ ಮ್ಯಾಚ್ ಒರ ಒಂಜಿ ಬ್ಯಾಟಿಂಗ್ ಟೀಮ್ ಇತ್ತೆ ಮಂತನ ಇತ್ತೆ 120 ಆಲ್ ಔಟ್ ಆಂಡ್ ನೆನ್ಲೆ ಇತ್ತೆ ಆಡಿಯನ್ಸ್ ವಿಲ್ ಥಿಂಕ್ ದಟ್ ಒಂದು ಆರಾಮ್ಸೆ ಚೇಸ್ ಮನ್ಪೇರು ಅಂಚ ಚೇಸ್ ಲ ಸ್ಟಾರ್ಟ್ ಆಪುಂಡು 64 ನೋ ಲಾಸ್ ಬೊಕ್ಕ ಫ್ಲಿಪ್ 110 ಆಲ್ ಔಟ್ ಕರೆಕ್ಟ್ ಜನಕ್ಲಿಗೆ ಆಪುಂಡು ಫಿಕ್ಸಿಂಗ್ ಅಂಚ ಇರೇ ಕೆಲವು ಸಲ ಅಂಚ ಫಿಶ್ ಇಂದ ಆಪುಂಡ ಅತ್ ದಾಯ್ ಗೊತ್ತುನೆ ಎಂಕ ವಾತು initially maybe enkla manasidu ancha battuppu but irege when you actually observe the sport so much day in and day out ate irege gottapundu you can't script it ye daay gottune an panpini itte iru confident you may be the best fielder but on a given day dadana irege kannige paante dadana pass on catch budiyar it is not intent that's just vidana car slip on mare alpa spikes ge dadana 10 ನೀರ್ನ ಇರು budiyar ಎಂಚಿನ ಆತಡೆ ಫೀಲ್ಡರ್ ಮಾರ ಕ್ಯಾಚ್ ಬಿಡ್ರೆ ಚಾನ್ಸ್ ಇಜ್ಜಿ ಅಂಜನ ಒಂಜಿ ಎಡ್ಡೆ ಡ್ರೈವರ್ ಆಗ ಅಂಜನ ಆಕ್ಸಿಡೆಂಟ್ ಆಪುನೇಜ ಲೈಫ್ ಯು ಗೆಟ್ ಮೈ ಪಾಯಿಂಟ್ ಇಟ್ಸ್ ವೆರಿ ಈಸಿ ನಮಗೊಂಜಿ ಏಪಲ ಪನ್ಪೇದೆ ಒಂಜಿ ಕಪ್ಪು ಚುಕ್ಕಿ ತೋಜನ ನಮ್ಮ ಕಪ್ಪು ಅವೇನೆ ನಾಡು ಬೇತ ಕಪ್ಪು ಹೋಲು ಇಂಜ ನಾಡೋಂದೆ ಪೋಪ ನಮ್ಮ ಕಪ್ಪು ಚುಕ್ಕಿ ಒಂದು ಪಿಜಿನ್ ಬೂರ್ದಲ ದಾಲ ಕಪ್ಪು ಚುಕ್ಕಿ ಬತ್ತು ಪೋತ ಸೊ ಅಂಚೊಪ್ಪುನಾಗ ಇಫ್ ಯು ಲುಕ್ ಎವ್ರಿಥಿಂಗ್ ಫ್ರಮ್ ದಟ್ ದೃಷ್ಟಿ ಆಫ್ ಒಂದು ಎವ್ರಿಥಿಂಗ್ ಲುಕ್ಸ್ ಲೈಕ್ ದಟ್ ಟು ಯು ಇತ್ತೆ ಪನ್ಪೇನ್ ಕೆಲವು ಸಲ ಒಂಜಿ ಬೌಲರ್ನ ದಿನ ಎಡ್ಡೆ ಉಂಡು ಮಾರೆ ಒಂಜಿ ಓವರ್ 3 ವಿಕೆಟ್ ದೆತ್ತೆ ಟರ್ನಿಂಗ್ ಪಾಯಿಂಟ್ ಇಟ್ ಟರ್ನ್ಸ್ ದ ಮ್ಯಾಚ್ ಆಲ್ ಟುಗೆದರ್ ಆರ್ ಇಜನ ಒಂತೆ ಡ್ಯೂ ಬತ್ತದ ಗ್ರಿಪ್ ಅಂಡ್ ಇಟ್ ವರ್ಕ್ಸ್ ಇನ್ ಇಜನ ಬ್ಯಾಟರ್ ಪಾಪ ಆಯನ ದೆಸೆಗೆ ದಾದ ನಾದಿ ನಾಯಕ ದಾದ ಮಂತ್ರನಲ್ಲ ಕನೆಕ್ಟ್ ಆವಂದೆ ಇಜ್ಜಿ ವಿರಾಟ್ ಕೊಹ್ಲಿಗೆ ಸ್ಲಂಪ್ 2 ವರ್ಷ ಇತ್ತನ್ ರನ್ನೇ ಬರೋಂದಿಜ್ಜಾನ್ ದಾದ ಪನ್ಪರ ಏಕಂಜ ಬೋರ್ಡ್ ಒಂದೆ ಗೊಬ್ಬದಿಜ ಪನ್ಪರ ಇಜ್ಜತ ಸೊ ಇಟ್ಸ್ ಆಲ್ ಇನ್ ಯೋರ್ ಮೆಂಟಾಲಿಟಿ ಅಂಡ್ ಆಫ್ ಕೋರ್ಸ್ ನ್ಯೂಸ್ ದ ರಿಪೋರ್ಟ್ಸ್ ಫ್ಯೂ ಇನ್ಸಿಡೆಂಟ್ಸ್ ಮೇ ಹ್ಯಾವ್ ಹ್ಯಾಪೆಂಡ್ ಆತ ಜನ ನಮ್ಮ ಪನ್ಪೂಜ ಬಟ್ ಇಂಚನೆ ತೂನಾಗ ಫ್ರಮ್ ಅ ಸ್ಪೋರ್ಟ್ಸ್ಮನ್ ಪರ್ಸ್ಪೆಕ್ಟಿವ್ ಆರ್ ಫ್ರಮ್ ಅ ಬ್ರಾಡ್ಕಾಸ್ಟರ್ ಪರ್ಸ್ಪೆಕ್ಟಿವ್ ಇಂಕ ದಾನಂಚ ಡೌಟ್ ತೋಜುಲ ಕಾಪುಜೆ ಎಂಕ್ ಗೊತ್ತಾಪುಡು ಇಂಚ ಆಪುಂಡು ಮಾರೆ ಸ್ಪೋರ್ಟ್ ಪಂಡ ಇಂಚನೆ ನಮ್ಮ ಲೋಕಲ್ ಗಲಿ ಟೂರ್ನಮೆಂಟ್ ಇಲ್ಲ ಅಂಚನೆ ಕೆಲವರು ಎಂಚ ಸೋಪೇರು ಅಂದಿಜಿ ಮಾರೆ ವಿನ್ ಆಪಿನ ಟೀಮ್ ಸೊ ಇಟ್ಸ್ ಜಸ್ಟ್ ಐ ಥಿಂಕ್ ನಮ್ಮ ತೂಪಿನ ದೃಷ್ಟಿ. ನೈಸ್ ಇತ್ತೆ ಲಾಸ್ಟ್ ಪಾರ್ಟ್ ಒಂದು ಐಜಿ ಆಲ್ಮೋಸ್ಟ್ ಇದು ಸೂಪರ್ ಇಡಗ ಕ್ವಶನ್ ಕೇನೆ ಈರ್ಲ RCB ಫ್ಯಾನ್ ಅಂದ್ ಪಂಡರೆ ಯಾನ್ಲ RCB ಫ್ಯಾನ್ ಎಂಕಲ ಲಾಸ್ಟ್ ಒಂಜಿ RCB ಫ್ಯಾನ್ಸ್ ಗೋಸ್ಕರ ಮನ್ಪುನ ಒಂಜಿ ಸೆಗ್ಮೆಂಟ್ ಇತ್ತೆ ಪನೊಂದುಲೆ ನೆಕ್ಸ್ಟ್ ಮೆಗಾ ಆಕ್ಷನ್ಸ್ ಪೂರ ಆಯರಂಡ್ ಇಂಚಾನ್ ಈನ ಪ್ರಕಾರ RCB ಏರೇನ್ ರಿಟೇನ್ ಮನ್ಪು ಏರೇನ್ ಬುಡ್ಪೇರ್ ಓ ದೇವರೇ
ಓ ದೇವರೇ ನೆಕ್ ಆ್ಯಕ್ಚುಲಿ ಉನ್ನತೈತೆ ಮೆಗಾ ಆಕ್ಷನ್ದ ನಾನೆಲ್ಲ ರೂಲ್ಸ್ ಬೈ ಇಜ್ಜಿ ಪನ್ನಗ 4 players ರಿಟೈನ್ ಮನ್ಪೋಲ್ಯ ಐಟ್ಲದಲ್ಲ ಒಂಜೆ ಫಾರಿನ್ ಪ್ಲೇಯರ್ನ ಮಾತ್ರ ಏತ್ ರಿಟೆನ್ಷನ್ ಏತ್ ಫಾರಿನ್ ಏತ್ ಇಂಡಿಯನ್ ಅವಲ ಗೊತ್ತುಜಿ ಬೊಕ್ಕ ಇತ್ತ ಪೊಸತ್ ಪನೊಂದುಲ್ಲೇರು ಈ ಅನ್ಕ್ಯಾಪ್ಡ್ ಇಂಡಿಯನ್ ಪ್ಲೇಯರ್ ರಿಟೈನ್ ಮನ್ಪುನ ಒಂಜಿ ಆಪ್ಷನ್ ಲ ಬಣ ದಿ ಒಂದು ಬೇರೆ ಅಂಚದಿಂದ ಎಕ್ಸಾಂಪಲ್ ಧೋನಿ ಇಸ್ ನೋ ಮೋರ್ ಅ ಪ್ಲೇಯರ್ ಇಂಡಿಯನ್ he is retired. So CSK can retain him in that category. Uncapped. Imagine the sort of power that CSK gets because of it, right? So auction numbers nanala gotti jandine idadra I definitely cannot vouch and say ki muklene retain manperande, but Virat Kohli no doubt are kuddat panteri anbete o franchise ila popujend. So Virat Kohli is one option that I'm considering retain manper pand. Faf la age factor undu, so I am personally, but anchana captain material anchana auction ನಮಗೆ ಎಪ್ಪೋಡು ಆಕ್ಷನ್ ಅಂಚಿನ ಇರಲ್ಲ ಕ್ಯಾಪ್ಟನ್ ಕೆಲವು ಬನಂದಲೆ ರಜತ್ ಪಾಟಿದಾರ್ ಕ್ಯಾಪ್ಟನ್ ರಜತ್ ಪಾಟಿದಾರ್ ಇಂಕ ಕ್ಯಾಪ್ಟನ್ ಮೆಟೀರಿಯಲ್ ಇಂಕ ಐ ಮೀನ್ ಅಗೇನ್ ನಾಟ್ ವೆರಿ ಕನ್ವಿನ್ಸಿಂಗ್ ಯಾ ನಾಟ್ ಕನ್ವಿನ್ಸಿಂಗ್ ಆ ಎಕ್ಸ್ಪೀರಿಯನ್ಸ್ ಆಫ್ ಕ್ಯಾಪ್ಟನ್ಸಿ ಒಯ್ಟ್ಲ ಇಜ್ಜತಾರೆಗ್ ಗುಡ್ ಬ್ಯಾಟರ್ ನೋ ಡೌಟ್. ಸೊ ಇಂಡಿಯನ್ ಪೂಲ್ ಆಫ್ ಟ್ಯಾಲೆಂಟ್ ದೊಟ್ಟಿಗೂ ಎಂಕ್ ಗೊತ್ತು ವಿರಾಟ್ ಕೊಹ್ಲಿ ದೊಟ್ಟಿಗೆ ಮೊಹಮ್ಮದ್ ಸಿರಾಜ್ ಆಲ್ಸೋ not at the best that he used to be somehow ಐತೆ ಲಾಸ್ಟ್ IPL ಆತದಲ್ಲ ಇಂಪ್ರೆಸಿವ್ ಆದ ಇಜ್ಜಾಂಡ್ ಕರ್ನಾಟಕದ ವೈಶಾಖ್ ವಿಜಯ್ ಕುಮಾರ್ ಉಲ್ಲೆ ಬಟ್ ఆయన ಅಂಚಿತ್ತಿನಟ್ ఆయన ರಿಟೈನ್ ಮನ್ಪೇರ ಕರ್ನಾಟಕದ ಫ್ಲೇವರ್ ಬೋರ್ಡ್ ಒಂದು ರಿಟೈನ್ ಮನ್ಪೇರ ಗೊತ್ತುಜಿ. ಮನೋಜ್ ಬಾಂಡ್ಗೆ ಐತೆ ರೀಸೆಂಟ್ಲಿ ಮಹಾರಾಜ ಟ್ರೋಫಿ ಅಬ್ಸಲ್ಯೂಟ್ಲಿ ಫ್ಯಾಂಟಾಸ್ಟಿಕ್ ಪರ್ಫಾರ್ಮೆನ್ಸ್, ಬಟ್ ಇಡೀ ಲಾಸ್ಟ್ ಸೀಸನ್ ಒಂದೇ ಮ್ಯಾಚ್ ಕೊಡ್ತಿದ್ದೀರ ಆಯ್ತು ಪಾಪ. ಈ ಸೀಸನ್ ಮಿನಿ ಅಂಚ ಎನ್ನದ ఆయన ರಿಟೈನ್ ಮನ್ಪೇರ that also is a big question. Glenn Maxwell ಪಾಪ IPL ಅನಗದಾಲ ಜಾಸ್ತಿ ಕೊಬ್ಬಿಜಾರ ಆಸ್ಟ್ರೇಲಿಯಾಗೆ ಇಟ್ಟೆ ಕೊಬ್ಬೇರ. ಮ್ಯಾಕ್ಸ್ವೆಲ್ ಇನ್ನ ಪ್ರಕಾರ ಈ ಸಲ ರಿಟೈನ್ ಆಪುಜಾರ. I personally don't think that he will be come. ದಾಯಪಣ್ಣ ನಮಗೆ ಲಾಸ್ಟ್ ಸೀಸನ್ ಆಯ್ತಾ ಬದಲು ಒಂದು ಎಡ್ಡೆ ರಿಪ್ಲೇಸ್ಮೆಂಟ್ ನಮ್ಮ ನಾನೊಂದು ಫಾರಿನ್ ಪ್ಲೇಯರ್ ನ್ಯೂಸ್ ಮಂತ ವಿಲ್ ಜಾಕ್ಸ್ ಇಸ್ ಐ ಥಿಂಕ್ way ahead in terms of futuristic panpune andu mega auction and aibaka nama future team na continue manpere er balishtoller antu helutte. So I think Will Jacks, Virat Kohli for sure, maybe Rajat Patidar because he also has been good. So maybe Rajat Patidar nambaka Maipal Lomro Raklen pura I don't see them ಇಂಚೊಂಜಿ 4th ಜನ ಒಂಜಿ ರಿಟೈನ್ ಆಪೇರ್ ಪಂಡೇರ ಸಿರಾಜನ ಇಟಂ ಪ್ರಕಾರ. Maybe I think given ಬೇತ ಇಂಡಿಯನ್ ಪೇಸರ್ ಅಂಚ ಮಯಾಂಕ್ ಯಾದವ್ ಅಂಚಿನಕ್ಲು ಆಕ್ಷನ್ಗೆ ಬರ್ಪೇರ ದಾದ ನಮಗೆ ಗೊತ್ತು ಜಾಲೆಕರು ಟು ಬಿ ಸೇಫ್ ಮೇ ಬಿ ಎಸ್ ಮೊಹಮ್ಮದ್ ಸಿರಾಜ್ನೆ ಕಂಟಿನ್ಯೂ ಮನ್ಪೇರ ಅಂದ ಆಪುನೆಂಕ್ ಎಸ್ ಎಂಕಲೊಂಜಿ 4 names ಈ ಸೈಡ್ ಹಿಡಿದು 4 names ಬಕ್ಕ ತೂಕ ನಿಖಲ್ ರೇನ್ ರಿಟೈನ್ ಅನ್ಬರ್ ನಿಖಲ್ ಬನ್ಲೆ ಕಾಮೆಂಟ್ಸ್ ಇಡು ಮಾತ್ರ ಇರೆಗು ಒಂದುಲ ಫೀಲ್ ಆಪುನ RCB ದಕಲೆ ಮಸ್ತ್ ಕರ್ನಾಟಕದ ಪ್ಲೇಯರ್ಸ್ ಅಂದೆ ತೊಂದು ಜೇರಂದ ಆಪುನ ಐತ ಒಂಜಿ ದಾದನ್ಲ ಅಡೆ ಟಾಪ್ ಸುಪ್ಪುಂಡ. ಡೆಫಿನೆಟ್ಲಿ ಎಸ್ ದಾಯಪನ್ನಾಗ ಇರು ಕೆಲವು ಟಾಪ್ ಕರ್ನಾಟಕದ ಪ್ಲೇಯರ್ಸ್ ದ ಪುದಾರ್ ದೆಪ್ಲೆ ಬೇತೆ ಟೀಮ್ ಉಡ್ಲೆ ನಮ್ಮ ಟೀಮ್ ಇಡ್ದ ಇಜ್ಜೆ ಒರ್ಯಂದೆ ತೊಂದ್ರೆ ಆಪು ಜನಿಕ್ಲಿ ಸಿಂಪಲ್ ನಮ್ಮದಲ್ಲ ಪೂರ ಕರ್ನಾಟಕದ ಪ್ಲೇಯರ್ ನಾಕ್ಲೇನೆ ಪಾಡ್ದು ನಿಕ್ಲು ಟೀಮ್ ಮನ್ಪ್ಲೆ ಪನ್ಪುಜ ಒಂಜಿ ರಡ್ಡೆಟ್ಟೆ ಪ್ಲೇಯರ್ ನಾಕ್ಲೇನ್ ದೀಲೆ ಸ್ಕ್ವಾಡ್ ಐಟ್ ಒರ್ಯನ ಪ್ಲೇಯಿಂಗ್ 11 ಗೊಬ್ಬಾಲೆ ಪನ್ಪುನ್ ಇದು ಲಾಸ್ಟ್ ಹೇಳಿದ ವೈಶಾಖನು ಗೊಬ್ಬ ಇದು KL ರಾಹುಲ್ ಪೋದಾಯ ಬಕ್ಕ ಈತ್ ವರ್ಷ ನಿಕ್ಲು ಬೇತೆ ಪೂರಾ ಪ್ಲೇಯರ್ ನಾಕ್ಲೆ ಚಾನ್ಸ್ ಕೊಡ್ಯಾರ ಬೇತೆ ಸ್ಟೇಟ್ ಹಾ Padikal, I mean, of course, he had his dips and downs. What is it? Prasidh Krishna Ulle. We have Devdutt Padikal, Mayank Agarwal, Manish Pandey. Manish Pandey is a brilliant gun fielder. Air like zero. It's a cake ad panpenny. Last season, Manish Pandey Gambhir deto near. ಜಾಸ್ತಿ ಮ್ಯಾಚ್ ಗೊಬ್ಬುದಿಜ ಮನೀಶ್ ಪಡ ಬತ್ತಿನ ಮ್ಯಾಚ್ ಎಂಚ ಚೇಂಜ್ ಮಂತೆ ತೂಲೆ ನಮ್ಮಕ್ಲೆ ಅಂಚನ ಬರ್ಪುಜಿ ಧೈರ್ಯನೇ ಇಜ್ಜ ಅಂಚನ ನಿಕ್ಲೆ ಕರ್ನಾಟಕದ ಪ್ಲೇಯರ್ ನಕ್ಲ ಮಿತ್ತು ಹೊಸ ಬೇತೆ ಸ್ಟೇಟ್ ದ ಪ್ಲೇಯರ್ ನಕ್ಲೇನ್ ಕಂತು ದಾಕ್ಲೆಗೆ ಚಾನ್ಸ್ ಕೊಡ್ದಾಕ್ಲೇನ್ ಮಲ್ಲ ಮನ್ಪುವಾರ್ ಆಲ್ರೆಡಿ ಎಸ್ಟಾಬ್ಲಿಷ್ ಆತಿನ ಕರ್ನಾಟಕದ ಪ್ಲೇಯರ್ ನಕ್ಲೇನ ಮಿತ್ತೇನಿಕ್ಲೆ ಧೈರ್ಯ ಅಂಚಂಡ. ದಟ್ ಇಸ್ ಮೈ ಕ್ವೆಶ್ಚನ್ ಆಸ್ ಅ RCB ಫ್ಯಾನ್. ನಮಗೆ ಕೆಲವರು ಪಂಡ್ಬೇರೆ ನೀವು RCBಗೆ ಕ್ರಿಟಿಸೈಸ್ ಮಾಡುದು ಇತ್ತಿನೇನು ಪಂಡ್ರ ಬಲ್ಲಿ ಅಂತ ಪಡ ಅಂಚನ ಬ್ಲೈಂಡ್ ಫ್ಯಾನ್ ಓಡಾತೆ. ಯು ಕಾಂಟ್ ಬಿ ಅ ಬ್ಲೈಂಡ್ ಫ್ಯಾನ್ ಆಸ್ ಅ ಸ್ಪೋರ್ಟ್ಸ್ ಫ್ಯಾನ್. ಇದು ಫುಟ್ಬಾಲ್ದ ಇರ್ತೂಲೆ BFC ಬೆಂಗಳೂರು FC ಉಂಟು ಎಂಚ ಕ್ರಿಟಿಸೈಸ್ ಮಾಡ್ಬೇರು ಗೊತ್ತು ಟೀಮ್ ಎಡ್ಡೆ ಪರ್ಫಾರ್ಮ್ ಅಂತಿಜಿನ ಫ್ಯಾನ್ಸ್ ನಕುಲು ಓವ ಮ್ಯಾಂಚೆಸ್ಟರ್ ಯುನೈಟೆಡ್ ಓಲ ದೆಪ್ಲೆ ಟೀಮ್ ಎಡ್ಡೆ ಗೊಬ್ಬಿಜಿ ಅಂತ ಪನ್ಪುನ ಫ್ಯಾನ್ ಅಂಡ ಮಾತ್ರ ಯು ವಾಂಟ್ ದ ಟೀಮ್ ಟು ವಿನ್. ಸೋತನಲ್ಲ RCB ಅಂದಮ್ಮ ಅಂಡ ಗೆಂದರೆ ನಮ್ಮ ದಾದ ಮನ್ಪೋಡೊಂದಿಲ್ಲ ತೂವಚ ಸೋತೊಂಡೆ ಅಂಚ ಸೋತೊಂದೆ ಕುಲ್ಲುನಾ ವಿ ಹ್ಯಾವ್ ಟು ಗೆಟ್ ಬೆಟರ್ ಆಸ್ ಅ ಟೀಮ್ ರೈಟ್. ಸೊ ಐ ಥಿಂಕ್ RCBದ ಫ್ಯಾನ್ಸ್ ಒಂಜಿ ದಾದ ಪನ್ನಾಗ ಸೋದ್ರು RCB ಗೆದ್ರು RCB ಪನ್ಲೆ ಅಂಡ್ ಒಂತ ಟೀಮ್ದ ಮ್ಯಾನೇಜ್ಮೆಂಟ್ಗೆಲ್ಲ ತೆರೆಯೂರ್ಲಕ ಪನ್ಲತ್ತ ಓಪನ್ಲಿ ವಿ ನೀಡ್ ಚೇಂಜಸ್ ಇನ್ ದ ಟೀಮ್. ವಿ ನೀಡ್ ಅ ಫ್ಯೂ ಗುಡ್ ಪ್ಲೇಯರ್ಸ್. ವಿ ನೀಡ್ ಅಟ್ ಲೀಸ್ಟ್ 1 or 2 ಗುಡ್ ಪ್ಲೇಯರ್ಸ್ ಫ್ರಮ್ ಕರ್ನಾಟಕ. ದಟ್ಸ್ ಆಲ್ ವಿ ಆರ್ ಆಸ್ಕಿಂಗ್. Even if you don't win the trophy, we have supported you from so many years, man.
ಅಟ್ಲೀಸ್ಟ್ ಫಾರ್ ದ್ಯಾಟ್ ಯು ಗಿವ್ ಬ್ಯಾಕ್ ಸಮಥಿಂಗ್ ಟು ಕರ್ನಾಟಕನೋ ಆ ಪುದ್ದಾರ್ಗೋಸ್ಕರ ಆಂಡಲ ಒಂಜಿ ದಾದಾಂಡಲ ಒಂಜಿ ಲೋಕಲ್ ಫ್ಲೇವರ್ ಕಣ್ಲೆ ಎಂದು ಪನ್ಪುಂಡು ಇತ್ತ ಅವು ಮಂತಂಡ ಫ್ಯಾನ್ಸ್ ಜಾಸ್ತಿ ಆಪಿನತ್ತ RCB ಕಮ್ಮಿ ಆಪುಂಡ ಇಜ್ಜಾತ ನಮಕ್ ನನಲ ಮೋಕೆ ಬರ್ಪುಂಡು ನಮ್ಮ ಟೀಮ್ ದ ಮಿತ್ತು ನಮ್ಮ ಮಕ್ಳೆನ್ಗೆ ತೋನಿ ಇರ್ಪಂದ್ ಸೊ ಐ ಥಿಂಕ್ ದಟ್ ಒನ್ ಥಿಂಗ್ ಐ ರಿಯಲಿ ವಿಶ್ RCB ಡಸ್ ಎನ್ನ ಪ್ರಕಾರ ಅಕ್ಲನ ಟೀಮ್ ಹೊಡಿತೆ ಒಂಜಿ ಕನ್ನಡಿಗನ್ ರಡ್ಡ್ ಕನ್ನಡಿಗನ್ ದೀಪೇರ್ ಕಾಲಿಂಚ ಯುಗಾದಿ ಪುರ ವಿಶ್ ಮಲ್ಪೆರೆ ಕನ್ನಡ ಯುಗಾದಿ ವಿಶ್ ಮಲ್ಪೆರೆ ಐಕ್ ಮಾತ್ರ ತೋಜುರು. ಬಟ್ ಎಸ್ ಎಂಕ ಲೈಕ್ IPL ದ ನನಂಜಿ ಎಪಾಂಡ್ಲ ಎಪಿಸೋಡ್ ಮನ್ಪೊಲಿ ಇರ್ ಮೀರಿ ಫ್ರೀ ಇತ್ತಂಡ ಮೇ ಬಿ ಆಕ್ಷನ್ ಮೀರಿ ಆಯ್ ಬೊಕ್ಕ ಇರ್ ಮೀರಿ ಊರುಡಿತ್ತಂಡ ಇರಂಗೆ ಒಂಜಿ ಮೆಸೇಜ್ ಪಂಡ ವೀಕೆಂಡ್ ಆಕ್ಷನ್ ಸ್ಪೆಷಲ್ ನಮ್ಮ ತುಳುಟು ಮನ್ಪೊಲಿ ಇರೆಗ್ ಮಸ್ತ್ ನಾಲೆಜ್ ಉಪ್ಪು ಅನ್ನ ಸ್ಕೆಡ್ಯೂಲ್ ಅನ್ನ ಟೈಮ್ ತಿಕ್ಕೊಡ್ದ ಆಯ್ ಪಂಡ್ಲ ಈ ಪಾಡ್ಕಾಸ್ಟ್ ಗ್ಲಾ ನಮ್ಮ 2 ತಿಂಗಳ ಹಿಡ್ದು ಟ್ರೈ ಮಲ್ತಾ ಆಯ್ಜಿ ಮೇಡಮ್ ಬಾರಿ ಬಿಸಿ ಬತ್ತನೆಲ್ಲ ಪನ್ಪೆರ್ ಎಂಕುಲ್ ಕ್ಯಾಚ್ ಅಪ್ ಮಲ್ಪಕ ಪಾಡ್ಕಾಸ್ಟ್ ದೂರ ಪಾಡ್ಕಾಸ್ಟ್ ರೆಡಿ ಪುರ ಅದು ಬರೋದು ಇಂಚ ಮುರಾಡಿ ಮೆಸೇಜ್ ಬಂತೇರು ಫ್ರೈಡೇ ಆರ್ ಯು ಫ್ರೀ ಲೆಟ್ಸ್ ಕ್ಯಾಚ್ ಅಪ್ ಬಂದು ಬಕಾರ್ ಬತ್ತದ ತಿರ್ಗುನ ಪುರ ಸ್ಟೋರಿ ಬಾಡ್ದೇರಿ ಎಂಕೊಂಜ್ ಮೆಸೇಜ್ ಲ ಬೈಜಿ ಬಕಾನು ಪಡ್ಮಲ್ಲ ಇಜ್ಜಪ್ಪ ಅದೇ ಬನ್ನದ ನಾಟ್ ಫ್ರೀ ಓನ್ಲಿ ವೀಕೆಂಡ್ಸ್ ಫ್ರೀ ಅಂದು ಇನ್ ಮುರಾಡಿ ಫ್ರೈಡೇ ತಿಕ್ಕೋರ್ ಪುರ ಬಂದಿತ್ತಾರು ಬತ್ತದ ಬಕ ಅದು ಬಕ ಮೇರ್ ಮೂಸನೆ ಇಜ್ಜ ಈರ್ ಬನ್ನಿ ಬಾರಿ ಶೋಕದ ಅವೆ ಇರೋ ವರ್ಷದ ಪುರ ಆಂಚಿನ ಐ ವಿಲ್ ಡ್ರಾಪ್ ಅ ಮೆಸೇಜ್ ಒಂಡೆ ರಪ್ಪ ಉತ್ತರ ಬೈದು ನಮ್ಮಂಚಿನಾಕ್ಲೆ ದಾದ ಅನ್ಪುಡು ಆರೆಂಗ್ ಮೆಸೇಜ್ ಮಂತ್ ಲಾಸ್ಟ್ ಟೈಮ್ ಲ ಪಂತೇರಿ ಹಾನ್ ಮಸ್ತ್ ಆಕ್ಟಿವ್ ಉಪ್ಪುಜಿ ಸೋಶಿಯಲ್ ಮೀಡಿಯಾ ಇಂಚ ವಾಟ್ಸ್ಆಪ್ ಇಡ್ಲ ಮೆಸೇಜ್ ಪೂರ ಮಲ್ಪುಜಿ ಇಂಚ ಅಂಚ ಪಂತಿಜಾರೆ ಯಾನ್ ಪನ್ ಇನ್ಸ್ಟಾಗ್ರಾಮ್ ಒಂದು ಸಾರ್ವಜನಿಕ ಒಂದು ಲಿಸ್ಟ್ ಬರೋಚಿ ಇರ್ ವಾಟ್ಸ್ಆಪ್ ಮನ್ಪ್ಲ ಐ ಆಮ್ ಆಕ್ಟಿವ್ ದೇರ್ ಅಂದ್ ಪನ್ ಈರ್ ವಾಟ್ಸ್ಆಪ್ ಮಲ್ತಿಜಾರ ಅವು ಪನ್ వచ్చాತ ಯಾ ಮಲ್ದೆ ವಾಟ್ಸ್ಆಪ್ ಇತ್ತ ಅವು ಪೂರ ಕಂಪ್ಲೇಂಟ್ ಅನ್ಪೋಚಿ ಯಾ ನೀನು ಹಿಡ್ದಿರ ಮೆಸೇಜ್ ಅನ್ಪೆ ಬಟ್ ಐ ಫೀಲ್ ಇತ್ತೆ ಯಾ ನೇತು ಪಾತೇರೆ ಮುಲ್ಪಾಡ್ದ ಐ ಫೀಲ್ ಲೈಕ್ ಇರ್ ಮಸ್ತ್ ಜೆನ್ವಿನ್ ಫ್ರೆಂಡ್ ಹೀರೋಜಿ ಮಸ್ತ್ ಇರ ಬಡಿ ವಲ ಪರ್ಸಾದ ಆಪುಂಡು ಅಂಚ ಅವು ತೋಜುಂಡು ವೆರಿ ಜೆನ್ವಿನ್ ಇರ್ ಪೋಪನ ಹಿಡಿದು ಇರೆಗೋಸ್ಕರ ದಾದನ ಎಲ್ಲದ ಮಲ್ತದ ಹಿಂಗಲ್ಲ ಶಾರ್ಟ್ ನೋಟಿಸ್ ರೇಂಜ್ ಮಂತೀನಿ ಅವೇ ಶಾರ್ಟ್ ನೋಟಿಸ್ ಡಾರಿತ ದಾದನ ಶಾರ್ಟ್ ದಾರಿ ಮಲ್ತೋಡು ಇಜಿನ ಮಸ್ತ್ ಮಂಡೆ ಖರ್ಚು ಮಲ್ತು ಮನ್ಪೇರೆ ಎಂಗನ ಫೈನಲ್ ಐನಿ ಮೇ ಬಿ ಲೈಕ್ ಎಸ್ಟರ್ಡೇ ಆರ್ ಡೇ ಬಿಫೋರ್ ಎಸ್ಟರ್ಡೇ ಅವಲ ಎಸ್ಟರ್ಡೇ ಐನಿ ಅಲ್ಲ ಕಂತೇರಿ ಎಲ್ಲೋ ಕತ್ತೆರಿಜ್ಜ ಪಚ್ಚೆ ರೀತಿ ಸೊ ಒಂಜಿ ದಾದನ ಆರ್ ಆಂಡಲ ಅಟ್ ಪಂಡ ವೆರಿ ಶಾರ್ಟ್ ನೋಟಿಸ್ ಡಾರೆಕ್ ಬೇಲ್ ಎತ್ತನಲ್ಲ ಅನ್ವಿತ ಆಚಾರ್ಯ ಕ್ರಾಫ್ಟ್ ಸೈಂಟಿಸ್ಟ್ ಇತ್ತ ಇಜ್ಜೆರಾರು ಯಾರು ಇಪ್ಪೈನ ಅನ್ವಿತ ಜಾಯ್ಪಣ ಪೂರೆಲ್ಲ ಅನ್ವಿತನ ಆಡ್ದ ಬಗ್ಗೆ ಆತ್ ಪಾಡೊಂದು ಉಪ್ಪೇರು ಎಸ್ ಈ ಅನ್ಬಾಕ್ಸ್ ಅದು ಅನ್ಪ್ಯಾಕ್ ಮಾಡ್ಲಿ ತೂಲಿ ದಾದ ಮಲ್ದೇರಂದು ಆಂಡ ಆರು ಒಂದು ಪನ್ಪುಜೇರಿ ಎಂಕ ಆಪುಜಿನ್ ಪನ್ಪುಜೇರು ದಾದಾನ ಮಂತ್ ಕೊರ್ಪೆ ಅನ್ವಿತಾತ ಅವು ಡೆಡಿಕೇಶನ್ ಪನ್ಪಿನ್ ಗೊತ್ತಾಣತ ಇರ್ಲಕತ್ತು ವಾಟ್ಸ್ಆಪ್ ಮನ್ಪೆ ಬಂದ್ ಮಾಯ ಆಪಿನ ಅಂಚ ಬರತ್ತು ಡೆಡಿಕೇಶನ್ ಉಪ್ಪೊಡೆದು ಉಂತಲೇ ಓಪನ್ ಮನ್ಪೋಡಾ ಥ್ಯಾಂಕ್ ಯು ಇವನ್ ಮಸ್ತ್ ಶೋಕುಂಡು ಅವು ಈರ್ನ ದಾಲ ರೂಮ್ ಇತ್ತಂದ ಸ್ಪೇಸ್ ಇತ್ತಂದ ಇಜ್ಜಾನನ ರೂಮ್ ದೀಪ ಇಟ್ಸ್ ಡ್ಯಾಮ್ ನೈಸ್ ಈರ್ನ ಇನ್ನೊಂದು ಮಲ್ಲ ವೆಪನ್ ಅದೇ ಮೈಕ್ ಪಂಡ ಇನ್ನ ಲೈಫ್ ಮೈಕ್ and it's got yellow lights yes ಅನ್ವಿತ ಪಾಸ್ ಆಯ್ರಲ್ಪ ಎಲ್ಲ ಲೈಟ್ my heart ನನ್ನ ಫೇವ್ರೆಟ್ ಕಲರ್ ಗೆ ಎಲ್ಲೋ yep ನಮ್ಮ ಲೋಗೋಡ್ಲ ಎಲ್ಲೋ ಉಂಡು ಜಸ್ಟ್ ಪನ್ಪಿಂಗ್ ನಾನು ಜಸ್ಟ್ ಇನ್ಫಾರ್ಮೇಶನ್ ಫ್ರೀ own yellow ಅಂದ್ರೆ ಏನಡ ಇಜ್ಜಾಂಡಿ ಎಲ್ಲೋ ಅನ್ಫಾರ್ಚುನೇಟ್ಲಿ ನಾನು ಫಸ್ಟ್ ಅವು ಎನ್ನಿನ ಎಲ್ಲೋ ಪಾಡ್ದೋಡು ಏನಡ ಇಜ್ಜಾಂಡಿ ಎಲ್ಲೋ ಪಾಡ್ದೋಣ ಇರೆಗ್ ನಾನೊಲ್ಲಂತೆ ಪಾಯಿಂಟ್ಸ್ ಜಾಸ್ತಿ ನಾನನ್ನ ಮೋಕೆ ಜಾಸ್ತಿ ತಿಕ್ಕುದು ಇರೆಗ್ ಮಲ್ಲೇಜಿ ವಾಟ್ಸ್ಆಪ್ ಪುಂಡಿ ಪೇಪರ್ಗೆ ತೇವೆ ಮಲ್ಲೇಜಿ ನೆಕ್ಸ್ಟ್ ಟೈಮ್ ನಮ್ಮ ಕ್ಯಾಚ್ ಅಪ್ ಮಾಡ್ಬಂಗ ಎಲ್ಲೋ ಪಾಡೋ ಬಲಿ ಡೆಫಿನೆಟ್ಲಿ ಕ್ಯಾಚ್ ಅಪ್ ಆರ್ ಪನ್ಪುಜರ್ ಊರಿಗೆ ಬನ್ನ ಬಟ್ ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಕಮಿಂಗ್ ಆನ್ ಅ ಶೋ ಥ್ಯಾಂಕ್ ಯು ಫಾರ್ ಮೇಕಿಂಗ್ ಇಟ್ ಹ್ಯಾಪನ್ 2 months ಇಡ್ದು ನಮ್ಮ ಟ್ರೈ ಮಲ್ತೊಂದಿತ್ತ ಈ ರಿಕ್ವೆಸ್ಟ್ ಏರ ಕಮೆಂಟ್ಲ ಪಾಡ್ದಿತ್ತೇರಿ ಇರನ್ ಲೆಪ್ಪೊಡುಂದು ಅಂಡ ಇಂಚ ಫ್ಯಾನ್ಸ್ ಲಾದು ಪಿನ ಚಾಟ್ ಜಿಪಿಟಿ ಚಾಟ್ ಜಿಪಿಟಿ ಬರೆದು ಪಾಡು ತುಳು ಗೊತ್ತು ಶಾಂತಿ ಅಂದಿ ಮಲ್ಲೇಚಿ ಅಂಡ ನೆಕ್ಕಾಂಡ್ಲ ಬತ್ತು ತೂವೇರು ಈರ್ ಪಾತೇರ್ನೆ ಏನಕ್ಕೆ ಕೆಲವರು ಪನ್ಪೇರ್ ಮ್ಯಾಮ್ ಅರ್ಥ ಆಗಲ್ಲ ಬಟ್ ನಿಮ್ಮನ್ನ ನೋಡಕ್ಕೆ ನೋಡ್ತೀವಿ ಪನ್ಪೇರ್ ಕೆಲವರು ಜೆನ್ವಿನ್ಲಿ ಸೊ ಅಂಚೈತನ ಈರಾಗ್ಲ ವ್ಯೂವರ್ಸ್ ಅಂಚೂರು ಜಾಸ್ತಿ ಅಂಡ್ ಬಟ್ ಇನ್ನ ಫೈನಲ್ ಮೆಸೇಜ್ ದಾದೆ ನಮ್ಮ ಊರ್ದಕ್ಲೆಗ್ ತುಳುಟು ದಾದೆ ಇನ್ನ ಫೈನಲ್ ಮೆಸೇಜ್ ದಾದೆ
ಹೇ ಮೆಸೇಜ್ ದಾದ ಕೊರ್ಪಿನಿ ಮೆಸೇಜ್ ಕೊರ್ಪಿನ ಅದ್ದಾಲ ಮಲ್ಲಲ್ದಾಲ ಯಾನ್ ಅಂತು ಅತ್ತು ಅಂಡ ಯಾನೆನ್ನ ಕರಿಯರ್ ಸ್ಟಾರ್ಟ್ ಮಂತಿನೇ ಕುಡ್ಲಾಡ್ ತುಳುನಾಡು ಎನ್ನ ನಿರೂಪಕಿ ಆದ ಯಾನೆನ್ನ ಜರ್ನಿ ಸ್ಟಾರ್ಟ್ ಮಲ್ತೀನಿ ಅವು ಲೋಕಲ್ ಚಾನಲ್ V4 ಸ್ಟಾರ್ಟ್ ಆದಿತ್ತೆ ಯಾನು ಸ್ಟಾರ್ ಸ್ಪೋರ್ಟ್ಸ್ ಉಳ್ಳೆ ಅಂದು ಬಟ್ ಎಂಕ್ ಕುಡ್ಲ ಪಂದ ಮಸ್ತ್ ಮೋಕೆ ಕುಡ್ಲದ ಎನ್ನ ಮೋಕೆದ ಕಾರಣ ಎನ್ನ ಪೂರ ದೋಸ್ತಿನಾಕ್ಲು ಸೊ ಅಕ್ಲಿ ಜಿನ ಯಾನ್ ಈ ಲೆವೆಲ್ಗೆ ಬೈದು ಆಯೆ ಎನ್ನ ಗುರ್ತೈತಿನಾಕ್ಲು ಪೂರ ಎಲ್ಲ ಈವೆಂಟ್ಸ್ ದ ಫ್ರೆಂಡ್ಸ್ ಅವಾರ್ಡ್ ಇಂಡಸ್ಟ್ರಿದಾಕ್ಲು ಅವಾರ್ಡ್ ಮಸ್ತ್ ಹಿರಿಯರ್ನಾಕ್ಲು ಎಂಕ್ ಆಶೀರ್ವಾದ ಕೊಡ್ತಿನಾಕ್ಲು ಲೇರು ಸೊ ಎಂಕ್ ತುಳುನಾಡು ಏಪಲ ಯಾನೆನ್ನ ಕರ್ಮಭೂಮಿ ಅಂದ ಯಾನ್ ಸ್ಟಾರ್ಟ್ ಮಾಡ್ಪಾಗ ಎನ್ನ ಪುದಾರ್ ಯಾನ್ ಕುಡ್ಲಗೆ ಪನ್ಪಿನಿ ಸೊ ಕುಡ್ಲದಾಕ್ಲು ಮನಸ್ಲ ವಿಶಾಲ ನಮ್ಮ ಮಸ್ತ್ ಜಾಲಿ ಜನ ಬೊಕ್ಕ ಮಸ್ತ್ ಇರಂಗ ಜಾಸ್ತಿ ಗೆನ್ಪು ಜನ ಮೈತ್ ಮಲ್ಲ ಸೆಲೆಬ್ರಿಟಿ ಆಂಡಲ ಸೊ ಅಂಚಪೂರ್ ಉಪ್ಪುನಂಚಿನ ತುಳುನಾಡ್ದಾಲಿ ಅಲ್ಲ ಸೊ ಯಾಂದಲ್ಲ ಮಲ್ಲಲ ಅತಿಜಿ ಯಾನ್ ಏಪಲ ತುಳುನಾಡ್ದ ಅಲ್ಲದ ಉಪ್ಪೆ ಸೊ ನಮ್ಮ ಇಂಚನೆ ಮೋಕೆ ಮಂತೊಂದು ತೆಲ್ತೊಂದು ಗಮ್ಮತ್ ಮಲ್ತೊಂದು ಉಪ್ಪುಗ ಎಡ್ಡೆ ಒನಸ್ ಪೂರ ಮಲ್ತೊಂದು ಎಕ್ಸ್ಪ್ಲೋರ್ ಪೂರ ಮಲ್ತೊಂದು ನಿಕುಲ ಎಡ್ಡೆ ಖುಷಿ ಖುಷಿ ಡುಪ್ಪುಲೆ ಆಯ್ನಾತು ಬೇತಕ್ಲೇನ್ ತೆಲಿಪ ಇರತೂಲೆ ಬೊಕ್ಕ ಮನಸ್ಸು ದ್ವೇಷ ದೀಪುನು ನೆರೊಂದು ಐಟ್ ಜಾಸ್ತಿ ನಮಕ್ಲ ಸುಖೈಜಿ ಅಕ್ಲೆಗ್ಲ ಸುಖೈಜಿ ಸೊ ಐನಾತು ತುಕ ಲೆಟ್ಸ್ ಟ್ರೈ ಟು ಬಿ ಹ್ಯಾಪಿ ಅಂಡ್ ನಮ್ಮದಾದೊಂಜಿ 4-5 ಜನಲ ತೆಲ್ತನ ಅವೇ ಬೆಸ್ಟ್ ಆಸೆಟ್ ಐಟ್ ಒಂಜಿ ಫೀಲೇ ಬೇತ ಐತ ಕಿಕ್ಕೇ ಬೇತೆ ಸೊ ಐ ವುಡ್ ಜಸ್ಟ್ ಸೇ ಟ್ರೈ ಟು ಬಿ ದ್ಯಾಟ್ Yes. I mean the rate is? I mean the rate is on board.